ಆನಿ ನೈಟ್ ಮಾತ್ರ ಕಾನ್ಫರೆನ್ಸ್ ಕಾಲ್ ದೇತ್ಕೊಂಡೆ ಸಾಮಾರಟ್ಟು ದಿಕ್ಕಿ ಮಲ್ಪೋರ ಇಜ್ಜಾರ ನಾನು ತುಳು ಬಿಚ್ಚಾರ ಪ್ರತಿಯೊರಿಯಕ್ಕೂ ಒಂದು ಸಿನಿಮಾ ತೂನಾಗ ಎನ್ನ ಫ್ಯಾಮಿಲಿ ಇಂಚೆನೆ ಇತ್ತುದು ಪನ್ಪಿನ ಡೆಫಿನೆಟ್ಲಿ ನಿಕ್ಲೆಗೆ ಆವುಡು ಕಮ್ಮಿ ಪಂಡಲ್ಲ ಒಂಜಿ ಸೆಟ್ ಏಪರ್ ಒಂಜಿ ಅಲ್ಪ ಜನ ಮಿನಿಮಮ್ ಇತ್ತು ಅಂತೆ ಕೆಲವು ಸರ್ತಿ ಒಂಜಿ 500-600 ಮುಟ್ಟಲ್ಲ ಪೋತಿನ ಫುಲ್ ಸಿನಿಮಾಡ ರೂಪಕ್ಕಂತೂ ನಾವು ತೋಜು ಅರೆಗೆ ದಾಯ ರೋಲ್ ಇಷ್ಟ ಆಯ್ನಿ ಪನ್ಪಿನ ಗೊತ್ತಾಗ್ಬಂದು ನವೀನ್ ಮಾಮ ಆಕ್ಟ್ ಮಲ್ತೊಂದು ಉಪ್ಪುನ ಕೊಡತೆ ಇರಿಗೆ ಪೂರ ಟೆಕ್ನಿಕಾಲಿಟಿ ಮರತ್ಬೋದು ಖಾಲಿ ತೂಂದು ಪರ್ಫಾರ್ಮೆನ್ಸ್ ಪಿಕ್ಚರ್ ಎಡ್ಡೆ ಉಂಡು ಅಂಡ್ ರಾಜ್ ಸೌಂಡ್ಸ್ ಎಲ್ಲ ಎಡ್ಡೆ ಎತ್ತುನೆಂದು ಬಿಂಡಿ ಪಂಡೆರಡಲ್ಲ ಪೂನ್ ಲಾಸ್ಟ್ ಟೈಮ್ ನಂಗೆ 11 ಲಕ್ಷ ಮುಟ್ಟ ಲಾಸ್ ಅಂಡ್ ಈ ಸರ್ತಿ ಕೈತಲ್ 20 ಲಕ್ಷ ಲಾಸ್ ಮಲ್ತು ಕೊರ್ಡು ಬರ್ಸ ನಂಗೆ ಕರೆಕ್ಟ್ ಏಪ ನಮ್ಮ ಪಿದೈಡ್ ಶೂಟ್ ಮಲ್ಪ ಅಪ್ಪಗನೆ ವರ್ಷ ಬೈದು ಸ್ಕ್ರಿಪ್ಟ್ ಎನ್ನ ಪನೊಂದು ನಮ್ಮ ಉಂಡತೆ ಗಟ್ಟಿಡುಕುಲು ಉಂಡಡ ಅದು ಎನ್ನ ಸ್ವಾಭಿಮಾನ ಎನ್ನ ಸ್ಕ್ರಿಪ್ಟ್ ನಿಕ್ ನನರಿಯಾಗ ಬಿದ್ದು ಪಂಡು ಆ ಪಿಕ್ಚರ್ ನ್ಯಾನ್ ಮಂತ್ ಎನ್ನ ಇಲ್ಲಡೆ ಟಿವಿ ಇಡಬಾರ್ದು ಕುಲ್ಲು ಇದೇ ಬೇರೆ ಹೊರ ತುಯ್ಯರೆ ಬಲೆ ಒಕ್ಕ ಜಡ್ಜ್ಮೆಂಟ್ ಹೊರ ತುಯ್ಯರೆ ಬಲೆ ಬೊಂಬಾಟ್ ಸಿನಿಮಾ ದೋಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರ್ಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ನಮ್ಮ ಒಂಜಿ ಬೊಂಬಾಟ್ ಸಿನಿಮಾ ಚಾನಲ್ ತುಳು ಕಲಾವಿದರ್ನ ನಿರ್ದೇಶಕರ್ನ ಮಸ್ತ್ ಜನದ ಸಂದರ್ಶನ ಮಂತದ ಬಹುಶಃ ಎಂಗ್ಲು ಮಸ್ತ್ ಸಂದರ್ಶನ ಮಂತಿತ್ತಂಡಲ್ಲ ಈ ಕಲಾವಿದನ ಆತನ ಈ ನಿರ್ದೇಶಕನ ಸಂದರ್ಶನ ನಮ್ಮ ಚಾನಲ್ ಒಂಜಿ 2 ವರ್ಷ ದುಂಬೆ ಬೈದೋಡು ದಾಯಗ ಮಂತ್ ದಿಜ ಪಂಡ ಐಕ ಕಾರಣ ಇಜ್ಜಿ ಆ ಒಂಜಿ ಸಂದರ್ಭ ಕೂಡುದು ಬರೋಡು ಒಂದು ಪ್ರತಿಯೊಂದು ಎಕ್ಲ ಪನ್ಪೇರ್ದೇವೆ ಅಂಚೆನದ ಹತ್ರ ಒಂಜಿ ಸಂದರ್ಭ ಇನಿ ಕೂಡುದು ಬೈದಂಡು ನಮ್ಮ ಇನಿತ ಅತಿಥಿ ಏರುಂದಿಗೆ ಅನ್ನಗ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪನ್ಪುನಂಚಿನ ಸೂಪರ್ ಡೂಪರ್ ಹಿಟ್ ಸಿನಿಮಾ ಕೊರ್ನಂಚಿನ ನಿರ್ದೇಶಕೆ ಇತ್ತ ಕುಡೊಂಜಿ ಸಲ ನಿರ್ದೇಶನದ ಕ್ಯಾಪ್ ಉಂಪಾರ್ದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪುನ ಸಿನಿಮಾದ ಮುಖಾಂತರ ಕೂಡ ನಮ್ಮ ಎದುರುಗು ಬೈದರು ಅವು ಏರ್ಲತ್ ನಮ್ಮ ತುಳುನಾಡು ತುಯಿನಂಚಿನ ಪುಗರ್ತದ ಬರಹಗಾರೆ ನಿರ್ದೇಶಕೆ ಅಂಚೆನೆ ತುಳುಟು ಸೂಂಬೆ ಅಂಚೆನೆ ಸೂಪರ್ ಡೂಪರ್ ಹಿಟ್ ಏಸ ಸಿನಿಮಾದ ನಾಯಕ ನಟ ಏನಂಚಿನ ರಾಹುಲ್ ಅಮೀನ್ ನಮ್ಮೊಟ್ಟಿಗೆ ರಾಹುಲ್ ಅಣ್ಣ ನಮಸ್ತೆ. ಥ್ಯಾಂಕ್ ಯು ಎಂಚೊಲ್ಲರು ಒಳ್ಳೆ ಒಂಚೂರು ನಿದ್ರೆ ಜಾತೆ ಇತ್ತ ರಿಲೀಸ್ ಆಯ್ತ ನಾವು ಎಸ್ ಮಿಡಲ್ ಕ್ಲಾಸ್ ನಮ್ಮ ಐತ 31 ರಿಲೀಸ್ ಪೂರ ರೆಡಿ ಉಂಟು ಫಸ್ಟ್ ಕೇನು ಬಂದಂಡ 2 ಸಲ ನಮ್ಮ ಡೇಟ್ ಎದುರು ಬರ್ತಾನೆ ಆಯ್ತಾ ಒಂಜಿ ಕ್ಲಾರಿಟಿ ದಾಲ ಎಲ್ಲಿ ಅಡು ಕೊರ್ಪಾರ ಒಂಜಿದಾದ ಪನ್ನಂಡ ಅವು ನಮ್ಮನೆ ಮಿಸ್ಟೇಕ್ ಆಯ್ತು ಇಂಕುಲು ಒಂತ ಎಮೆಚೂರ್ ಲೆಕ್ಕ ಬಿಹೇವ್ ಮಲ್ತು ಸುರುಕೆ ಡೇಟ್ ಅನೌನ್ಸ್ ಮಲ್ತದು ಬೇಲೆ ಏತ್ ಮಲ್ಲೊಂಡು ಪನ್ಪಿನ ಗೇಜ್ ಮಲ್ಪರ ನಂಗೆ ಬಂಗಾಂಡು ಬೊಕ್ಕೊಂಜಿದಾದ ಪಂಡ ಬೇಲೆ ನಮ್ಮ ಏತ್ ಹರಿಯಪ್ ಮಲ್ತೊಂದು ಪೋಂಡಲ್ಲ ಕೆಲವು ಸರ್ತಿ ಟೈಮ್ ಇರೇನು ಬಿಡೊಂದು ಎಜ್ಜಿ ಅವು ಆಲಾಪುಂಡು ಆಲಾಪುಂಡು ಮಲ್ತು ದಿನ ಬೇಲೆ ಆತಲ ಪೋಪುಂಡು ಅಂಚಿನ ಪೂರ ಮಸ್ತು ಉಪದ್ರಲಾಂಡು ಆ ಬೇಲೆ ಮಲ್ತದ ರೆಡಿ ಉಂಡು ಪನ್ನಗ ದಾದನ ಟೆಕ್ನಿಕಲ್ ಎರಡು ನಂಗೆ ಸೊ ಮಲ್ಲೆಜ್ಜಿ ಅಂಡ್ ಅರ್ಜೆಂಟ್ ನಮ್ಮ ಡೇಟ್ ಒತ್ತೊಂದ ಆಯ್ತ ಕಾಟಾಚಾರಕ್ಕೆ ನಂಗೆ ರಿಲೀಸ್ ಮನ್ಪುನಂಚಿನ ಪರಿಸ್ಥಿತಿ ಬೊರ್ಚಿನ ಸಿನಿಮಾ ಎಡ್ಡೆ ಕೊರುಂಡ ಜನಕ್ಕುಲು ಬರ್ಪೇರ ಆ ನಂಬಿಕೆನ ಉರಿಪಾವುಡು ನಮ್ಮ ನಂಗೆ ಅರ್ಜೆಂಟ್ ಆಂಡ ಬಂದು ನಮ್ಮ ಪಿಕ್ಚರ್ ಕೊಡ್ದು ಜನಕ್ಕಲ ನಂಬಿಕೆ ಕಳಿ ಉಂಡ ಅವು ಖಾಲಿ ನಂಕಂದತ್ತು ಬರ್ಪಿನ ಉವೇ ನಕ್ಷದ ತುಳು ಸಿನಿಮಾಗ್ಲ ಅವು ಪೆಟ್ಟೆವು ಖಂಡಿತ ಖಂಡಿತ ಐಕ್ ಬೋಡದು ಇಜ್ಜಿ ಟೈಮ್ ದೇತೊಂಡ ಟೈಮ್ ದೇತೊಂದು ಎದುರು ಫೋನಾಗ ಮಾತಾಡಕ್ಲ ಮಾಪ್ನಟ್ಟುಗ ಸಾರಿ ಆ ಡೇಟ್ ಕೊರ್ನಿಕ್ ನಾನೊಂದು ಡೇಟ್ ನಮ್ಮ ಕೊರೊಂದಿಲ್ಲ ಬಟ್ ಕೊರ್ನಾಗ ಎಡ್ಡೆಡೆ ಬರ್ಪ ನಮ್ಮ ಬರ್ಪಿನ ಸೊ ಫೈನಲಿ ನಮ್ಮ ಔಟ್ಪುಟ್ ಅಂಚನೆ ಕಂಟೆಂಟ್ 31 ಬರಿಯರೆ ಸಂಪೂರ್ಣವಾದ ತಯಾರಾದ ರಾಹುಲ್ ಅಮೀನರನ್ನು ಎಂಕುಲು ತೂನಗ ಒಂಜಿ ಕಲಾವಿದೆ ಆದಿತ್ಯರು ದೇವದಾಸ್ ಕಾಪಿಘಾಟನ ಟೀಮ್ ಉಂಡು ಬಾಲ್ಯ ನಟೆ ಅದು ಎಂಟ್ರಿ ಕೊರಿಯರ್ ಐನಡ್ದು ಬೊಕ್ಕ ಏಸಮ್ ಅಂತಾರ ಇರ್ದಕ್ಕ ಸೋಂಬೇಡ್ ಹೀರೋ ಅದು ಮಂತಾರ ನಿರ್ದೇಶನದ ಆಲೋಚನೆ ದಾಯಿ ನಿರ್ದೇಶನದ ಆಲೋಚನೆ ದಾಯ ಬರ್ತೀನಿ ಪಂಡ ಮೇಜರ್ಲಿ ಯಾನ್ ಏಸ ಮಲ್ಪನಾಗ ಏಸದ ಡೈರೆಕ್ಟರ್ ಇರುಲ್ಲೇರಿ ಶೋಭನ್ ಏಸದ ಡೈರೆಕ್ಟರ್ ಇರಿಗೆ MN ಜಯಂತ್ ರೈಟರ್ ನಂಗೆ ಶೋಭನ್ ಬಟ್ ಡೈರೆಕ್ಟರ್ MN ಜಯಂತ್ ಅರೆಡ್ದು ಮಸ್ತ್ ಫ್ಯಾಸಿನೇಟ್ ಆಯ್ತು ಯಾನ್ ಒಲ್ಲ ಬೇತೆ ಕಡೆಟ್ ಐದುಮ್ಲ ಪಿಕ್ಚರ್ ಮಲ್ದು ಉಪ್ಪುನಾಗ ಎನ್ನ ಶೂಟ್ ಆಂಡ್ ಯಾನ್ ಪೋಯ ಎನ್ನ ಸ್ಕ್ರಿಪ್ಟ್ ಓದ್ಯ ಅಂಚಿಂಜಿ ತಿರುಗ್ಯ ಬೊಕ್ಕ ಬತ್ತೆ ಕೂಡ ಎನ್ನ ಶಾರ್ಟ್ಗೆ ಬಂದಾಗ ಯಾನ್ ಆಕ್ಟ್ ಮಲ್ತೆ ಪೋಯ ಬಟ್ ಜಯಂತ್ ಸರ್ನೊಟ್ಟಿಗೆ ಮಲ್ತೊಂದು ವರ್ಕ್ ಮಲ್ತೊಂದು ಯಾನ್ ಪಿಕ್ಚರ್ದ ಒಂಜಿ 10 ದಿನ ದುಂಬೆ ನಾನು ಲೆಪಡಾದಿತ್ತೀರ ಇಂಕ 10 ದಿನ ದುಂಬೆ ಅನ್ನೊಟ್ಟಿಗೆ ಬೋಡು ಇಂಕ ಆ ಪ್ರಾಸೆಸ್ ಗೊತ್ತಿಜ್ಜಿ ಪ್ರೀ ಪ್ರೊಡಕ್ಷನ್ 10 ದಿನ ಅರ್ನೊಟ್ಟಿಗೆನೆ 5-6 ಲಕ್ಕದ ಎಂಟೈರ್ ದಿನಚರಿ ಅರ್ನೊಟ್ಟಿಗೆ ಕೆಲವು ವಿಷಯಗಳು ಏನ್ ಕೊರೊಂತೆರೆ ಎಂಚ ಪಂಡ ಒಂಜಿ ದಿನ ಇಂಕ್ ಬೇತದಾಲ ಪಾತ್ರಜ್ಜಿ ಖಾಲಿ ABCD ಪನ್ಪಿನ 4 ಲೆಟರ್ಸ್ ಇಡೀ ದಿನ ಇಂಕ ಆತೆ ಪಾತ್ರ ಬೇತದಾಲ ABCD ಕೆಲವು ದಿನ ಖಾಲಿ 1 2 3 4 ಇಂಕ ಇಂಚಿನ ಕೇನುಡು ಪಂಡ ಅತ್ತತ್ತು ಖಾಲಿ ಪಾತ್ರ ಆತೆ 1 2 3 4 ಇಂಕ ಇಡ ಇರ್ ಕುಲ್ಲೆ ಪಂಡಗ 1 2 3 4 ಪನ್ನೋಡ್ಯಾನ್
ಯಾನ್ ಪೋದು ಬರ್ಪೆ 1 2 3 4 ಎಕ್ಸ್ಪ್ರೆಷನ್ ಮಾತ್ರ ಆ ಟೂನ್ ಇರ್ನ ಟೂನ್ ಅವು ಮಾತ್ರ ಈಗ ವರ್ಡ್ ಪನ್ರಪ್ಪು 1 2 3 4 ನಾಲ್ ಮಾತ್ರ 5 6 ಲೆಜ್ಜಿರೆ ಪನ್ನೆ ಎಂಟೈರ್ ಡೇ ಇಂಚೆನೆ ಪಾತರ ಓಕೆ ಆ ಎಂಟೈರ್ ಡೇ ABCD ಮಾತ್ರ ನೀರ್ ಬೋರ್ಡ್ ಪನ್ನಗೆ ABCD ಅಂಚನೆ ಕೇ ನೋಡಿ ಎಕ್ಸ್ಪ್ರೆಷನ್ ಅವು ಎప్పుడు ಲ್ಯಾಂಗ್ವೇಜ್ ಮ್ಯಾಟರ್ ಆರ ಬಲ್ಲಿ ಜಾವು ಬೊಕೊಂಜ ಎನಾತಿಗೋಲ ಇತ್ತುಂಡತೆ ರಾಹುಲ್ ಬಂದು ಪುದರ್ಲೆ ಪೇರ್ ದಾದಾನೊಂಜಿ ದಕ್ವೇರ್ ಅವ್ ಮಿಡ್ಡೆ ಏರ್ಡು ಉಪ್ಪುನಗೊಂಡತೆ ಅವ್ ದಾದ ದಕ್ಕಿನಿ ಇಂದ ಪನ್ಪೇರ್ ಯಾನೈಕ್ ರಿಯಾಕ್ಟ್ ಮನ್ಪುಡು ದಾದ ದಕ್ಕುನ್ ಪಂಡ ಆರ್ಲದಲ್ಲ ಐಟಮ್ ಕಾಫಿ ಕಪ್ಪುದಲ್ಲ ದಕ್ಕುಜೆ ಇಂಚೆನೆ ಕೈಟ್ ಇಂಚೆ ಇನ್ವಿಸಿಬಲ್ ನಂಗೆ ದಕ್ಕೆ ನಿಕ್ಕಂದೆ ಯಾನ್ ಪತ್ತೆರ ನನಗಲ್ಲ ಉಚ್ಚು ಪನ್ಪೇರ್ ಅವೇನ್ ಯಾನ್ ರಿಯಾಕ್ಟ್ ಮನ್ಪುಡು ಒಂಜಿ ವೇಳೆ ಉಚ್ಚು ಬತ್ತಿತ್ತು ನೆನ್ನ ಮೀಕಿ ಯಾನ್ ದಾದ ಮನ್ಪುಡು ಅವು ಸೊ ಮಿಡ್ ಏರ್ ಬನ್ನಾಗ ಆರ್ ಪನ್ಪಿನಿ ಯಾನ್ ದಾದ ದಕ್ಕದೆ ನಿಕ್ಕಂದ ಐಕ್ ರಿಯಾಕ್ಟ್ ಮಲ್ಪಲ್ಪ ಅಂದು ಅತ್ ವಾಟರ್ ಬಲೂನ್ ದಕ್ಕೆ ನಿಕ್ಕ ಹೊಸ ವಿಷಯ ಮಾರೆ ಸೊ ಅರ್ನ ಅವು ಪ್ರಾಸೆಸ್ ದಾದುಂಡು ಬಾರಿ ಫ್ಯಾಸಿನೇಟ್ ಮಲ್ತೊಂದ್ರೆ ನನಗೆ ಇಂಚಿನ ಮಾರೆ ಇಂಚಲೊಂಜಿ ಡೈರೆಕ್ಟರ್ ಉಪ್ಪೇರ ಅಂತ ಅಂಡ್ ಎತ್ತು ಜೋವಿಯಲ್ ಪಂಡ ಅರ್ನ ಪರ್ಸನಾಲಿಟಿಯೇ ಮಸ್ತ್ ಇಂಪ್ರೆಸ್ ಮಲ್ತ ನಿಂಗೆ ಇರ್ ದೂರಡ್ ಮಿನಿ ಸೆಟ್ ಉಂದು ತೂಯಾಡ ನಂಗೆ ಏಸದ ಸೆಟ್ಟನ್ ಮಿನಿ ಇರ್ ತೂ ಅಂತಡ ಐಟ್ ಜಾಸ್ತಿ ಮೂಮೆಂಟ್ ಆಪಿನ ನರಮನೆ ಪಂಡ MN ಜಯಂತ್ ಡೈರೆಕ್ಟ್ರಿ ಚೇರ್ ಮಾನಿಟರ್ ಎದ್ದು ಚೇರ್ ಪಾಡ್ದು ಕುಲ್ಲು ಜರ್ಪ ಇಂಚ ನಿಲ್ಕುವೆರ್ ಇನ್ನ ಕ್ಯಾಮರಾದ ಪಿರಾಡ್ ಐತ ಒಂದು ಸ್ಕ್ರೀನ್ ದಾದುಂಟುಲೆ ಐಟ್ ತೂ ಒಂದು ಪೆರು ಕುಲ್ಲುನ ವಿಷಯ ನಿಜವಾದ ಸಿನಿಮಾ ಸೆಟ್ ಅಸೋಸಿಯೇಟ್ ನ ಜಾಸ್ತಿ ಬಲ್ತೊಂದು ಮೇಯರ್ ತಿರುಗುವೇರ್ ಫುಲ್ ಬೊಕ್ಕ ಹೇಗೆ ಆರೊಂಜಿ ಎನರ್ಜಿ ಬೂಸ್ಟರ್ ಇಡೀ ಸೆಟ್ ಎನರ್ಜಿ ಬೂಸ್ಟರ್ ಆರ್ ಮುಲ್ಪೈತೆ ಎರ್ನೊಟ್ಟಿಗೆ ಶೂಟ್ ಮಲ್ತೊಂದುಲ್ಲೆರೇನ್ಲೆ ಆರ್ನ ಅಸಿಸ್ಟೆಂಟ್ಸ್ ಅವಡ ಆರ್ನ ಆಕ್ಟರ್ಸ್ ಅವಡ ಅಲ್ಪೋಲ್ಲರ್ ಮುಲ್ಪೋಲ್ಲರ್ ಇತ್ತು ನೋಡತ್ತೆ ಆರ್ನ ಕಣ್ಣು ಅವಳುಂಡು ಒಂಜಿ ಒಬ್ಸರ್ವೇಷನ್ ಅವಳುಂಡು ಏರೇರು ನಾಡೊಂದು ಪೆರ್ ಅಸೋಸಿಯೇಟ್ಸ್ ನಕುಲು ಆ ಆರ್ಟಿಸ್ಟ್ ಓಲ್ಲರ್ ಇತ್ತೆ ಮುಂದು ಶೂಟ್ ಮಲ್ತೊಂದಿತ್ತು ರಪ್ಪ ಕಡೆ ಪನ್ ಬೇರೆ ಆ ರೌಲುಲ್ಲೇರ್ ಪೋತುಲ್ಲ ಅಂತ ಸೊ ಆತ್ ಕ್ಲಾರಿಟಿ ಉಪ್ಪು ನಾನು ಆರಾಮನಿ ಅರ್ನ ಎನರ್ಜಿ ಆದಿತ್ತು ಮನೆಗೆ ಮಧ್ಯಾಹ್ನ ಮನಸ್ಸಾದ ಬೊಕ್ಕಲ ಉಂಡದೆ ಮಧ್ಯಾಹ್ನ ಮನಸ್ಸಾಯಿ ಬೊಕ್ಕ ಪೂರ ಜೇತುಪ್ಪೇರು ಒಂಜಿ ಅರ್ಧ ಗಂಟೆದ ಬ್ರೇಕ್ ಪೂರ ಉಂಡು ಮಾತಾರೆಲ್ಲ ಪೋದು ಲಕ್ಕ ಅವನು ಯೂಶುವಲಿ ಪ್ರೊಡಕ್ಷನ್ ಮ್ಯಾನೇಜರ್ ಲಕ್ಕವೇರ್ ದಾಲೇಜ್ ಖುದ್ದು ಡೈರೆಕ್ಟರ್ ಬೋದು ಇವನ್ ಲೈಟ್ ಬಾಯ್ ಲಕ್ಕ ಬಂದ್ರೆ ತಾಕತ್ತಿದ್ರೆ ಶೂಟ್ ಮಾಡೋಣ ಬನ್ರ ತಾಕತ್ತಿದೆ ಬಂದ್ರ ಶೂಟ್ ಮಾಡೋಣ ಆ ಲೆವೆಲ್ ಎನರ್ಜಿ ಮನುಷ್ಯ ಸೊ ಏಸಡ್ ಯಾನ್ ಏಪಲ ಎನ್ನ ಶೂಟ್ ಆಣ ಬಂದು ಯಾನ್ ಉಳಾಯ್ಬೋದು ಕುಲ್ದಿನ ಯಾನ್ ಬರಿಟಾರ್ ನೊಟ್ಟಿಗೇನೆ ಉಂಟು ಅಂತೀನಿ ಪ್ರಾಸೆಸ್ ಸೂಪರ್ ಹೀರೋ ಆದಿತ್ಯ ಖಾಲಿ ಅಲ್ಪ ದೊಂಬು ಬನ್ನ ನವೀನ್ ಮಾಮಗ್ ಹೊಡೆ ಬತ್ತೊಂದಿಲ್ಲ ಯಾನು ಪೂರ ಬೇಲೆ ಮಲ್ತು ಅಲ್ಪ ಐಟಮ್ ತುಂಬುನ ಅವಡು ಅಂಚಿ ಶಿಫ್ಟ್ ಮಲ್ಪುನ ಅವಡು ಅರ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಒನ್ ಆಫ್ ದ ಮೆಂಬರ್ ಅದೇ ಇತ್ತೀನಿ ಸೊ ಅರ್ನ ಪ್ರಾಸೆಸ್ ಇಂಕ್ ಲೈಕ್ ಅದು ಖಾಲಿ ಅಲ್ಪರ್ದೆ ಉಂತುದನ್ನ ಮೇ ಬಿ ಅವೆಲ್ಲ ಒಂಚೂರು ಡಿಸ್ಕನೆಕ್ಟ್ ಆತು ಅಂದ್ ಬಟ್ ದೆನ್ ಅರೆಗೊಂದು ಸೀರಿಯಲ್ ತಿಕ್ಕೊಂಡು ಕನ್ನಡಡು ಆ ಸೀರಿಯಲ್ಗೆ ಏನನೇ ಹೀರೋ ಅದು ಸೆಲೆಕ್ಟ್ ಮಾಡ್ತೀರಿ ಅರಮನೆಗ್ಲ ಡೈರೆಕ್ಟರ್ ಆರೆ ರಡ್ಡರೆ ವರ್ಷ ಅರ್ನೊಟ್ಟಿಗೆ ಹುಡ ಬೆಂಡೆ ಯಾನು ಅವ್ಲ ಅಂಚನೆ ಒಂದು ಶಾರ್ಟ್ ಅನ್ನಾಗ ಯಾನ್ ಉಲಾಯ್ಬೋದು ಕುಲ್ಲು ಅಂತು ಏನ ಶಾರ್ಟ್ ಅನ್ ಬತ್ತದ ಅರ್ನೊಟ್ಟಿಗೆನೆ ಕುಲ್ಲು ಅಂತ ಬೊಕ್ಕ ಯಾನ್ ಥಿಯರಿಟಿಕಲಿ ಸಿನಿಮಾನ್ ಕಲ್ದಿನತ್ತು ಯಾನ್ ಮೆರಡನೆ ಬರಿಟಿಕುಲ್ ಒಂದು ಕ್ವಶನ್ ಕೇಂದೆ ಹೌದಾ ಮೂಲ್ ಸರ್ ಹೌದಾದ ಎಕ್ಸ್ ಆಕ್ಸಿಸ್ ಆದ ವೈ ಆಕ್ಸಿಸ್ ಆದ ಪೂರ ಲೆಫ್ಟ್ ಎಂಟ್ರಿ ರೈಟ್ ಎಂಟ್ರಿ ಪೂರ ಕಲ್ತೀನಿ ನಾನು ಅರಡನೆ ಕುಲೊಂದು ಪ್ರಾಕ್ಟಿಕಲಿ ಇಂಚ ಮಲ್ಪಡ ಒಂಚ ಮಲ್ಪಡ ಒಂದು ಬುಕ್ಕ ಕೆಲವು ಸರ್ತಿ ಬೇತೆ ಸೀರಿಯಲ್ದ ಡೈರೆಕ್ಟರ್ ನಕಲು ನಮ್ಮ ಸೆಟ್ಟಿಗೆ ಬರೋಂತಿರ್ ದಯಪಂಡ ಬೇತೆ ಬೇತೆ ಸೀರಿಯಲ್ದ ಸೆಟ್ಟಿಗೆ ಸುದ್ದಿ ಅವಂತು ಇನಿ MN ಜಯಂತಿ ಈ ತರದೊಂದು ಶಾರ್ಟ್ ದಿತ್ತೊಂದುಲ್ಲೆರ್ಗೆ ಪಂಡ ಗ್ರೀನ್ ಸ್ಕ್ರೀನ್ ಯೂಸ್ ಮಲ್ಪಂದೆ ಡಬಲ್ ಆಕ್ಟಿಂಗ್ ಶಾರ್ಟ್ ಮಲ್ತೊಂದುಲ್ಲೆರ್ ಆರ್ ಗ್ರೀನ್ ಸ್ಕ್ರೀನ್ ಯೂಸ್ ಮಲ್ತೊಂದಿದ್ದೇವೆ ಅಂಚ ಅವೇನ್ 2 year ಏರಣ್ಣ ಬರ್ಪೇರು ಬೇತೆ ಸೆಟ್ ದಾದ ಮಲ್ಪೇರು MN ಜಯಂತಿ ಅರ್ನ ಕ್ಯಾರೆಕ್ಟರ್ ಫ್ಯಾಸಿನೇಟ್ ಆದ ಬೊಕ್ಕ ಅರಡದಾದ ಕಲ್ತಿದೆ ಅವೇ ಎದುರು ಕೊನಪಾಯಿನಿ ನೀನು ಬೊಕ್ಕೊಂಜಿ ವಿಷಯ ಆದ ಪಂಡ ಆಕ್ಟರ್ ಆಯ್ನಕುಲು ಅತ್ತು ಹೀರೋನ ರೋಲ್ ಮಲ್ಪುನಕುಲು ಒಂಚೂರು ಬಾಡಿಗೆ ಇಡಿ ಪೂರ ಮೇಂಟೈನ್ ಮಲ್ಪಡ ಒಂದು ಪೂರ ತಿನ್ರಬಲ್ಲಿ ಯಾನ್ ಮಲ್ಲ ಫುಡ್ಡಿ ಈಗ ಪಗೇನ್ ನಿತೆ ಡೈರೆಕ್ಷನ್ ಕಲ್ತಾಡ ಬೋಡ ಆಯ್ನ ತಿಂದ ಆರಾಮಡು ಪೋಲಿ ಡೈರೆಕ್ಷನ್ ದ ವಿಷಯ ಪಂಡರು ರಾಜ್ ಸೌಂಡ್ಸ್ ಮನ್ಪುನ ಸಿನಿಮಾನ್ ಇರು ಬರೆಪರ್ ನಿರ್ದೇಶನ ಮನ್ಪರ್ ಒಂಜಿ ತಂಡ ಕಟ್ಟೊಂದು ಇದು ನಿಖಿಲ್ನ ಎಂಕ್ಲೆಗ್ ಗುರುತು ಬಂದಾಗ ರಾಜ್ ಬಿ ಶೆಟ್ಟರ್ನ ತಂಡ ಒಂದು ಪೂರ ನಿಖಿಲ್ನ ಒಟ್ಟಿಗೆ ಇತ್ತಿನಂಚಿನ ತಂಡ ನಿಖಿಲ್ ಇಂಡಿವಿಜುವಲ್ ಅದು ವೈಭವ್ ಫ್ಲಿಕ್ಸ್ ಮನ್ಪಿನಂಚಿನ ಟೀಮ್ ಶುರು ಮಂತದ್ದು ಐಟ್ ಒಂಜಿ ತುಳು ವೆಂಚರ್ನ ಅನೌನ್ಸ್ಮೆಂಟ್ ಮನ್ಪರ್ ಬಹುಶಃ ಏರ್ಲವರಿ ತುಳು ಕತ್ನ ಒಯೆ ಒಂಜಿ ಲ್ಯಾಂಗ್ವೇಜ್ ಸಿನಿಮಾ ಮನ್ಪುನಾಗ ಸುರುತ ಸಿನಿಮಾ ತಪ್ಪು ಜಾಸ್ತಿ ನಾಡರ ತಿಕ್ಕೊಂಡು ಬಹುಶಃ ಎಂಕ್ಲೆಗ್ ರಾಜ್ ಸೌಂಡ್ಸ್ ತೂನಾಗ ದಾದಾನಂದ್ ಬಂದಾಗ ಮಸ್ತ್ ಪ್ರಿಪರೇಷನ್ ಬತ್ತೊಂದು ಎಡ್ಡೆ ಕಂಟೆಂಟ್ ತೊಟ್ಟಿಗೆ ಜನಕಲ್ನ ಮನಸ್ಥಿತಿನ ಅರಿತು ಒಂಜಿ ತಂಡ ಸಿನಿಮಾ ಮಂತದ ನಂದಿ ಎನ್ನದನ್ನು ಅಂಚೆ ನಡೆದತ್ರ ರಾಜ ಸೌಂಡ್ಸ್ ತೂತಿನ ಅದಕ್ಕೆ ಏನು ಆ ಸಿನಿಮಾರ್ದು
ಮಿಡಲ್ ಕ್ಲಾಸ್ ಗೆ ಬಂದಾಗ ಏತ್ ಬದಲಾವಣೆ ಲಾತ ಏತ್ ಕಲ್ತದ್ ನೆಕ್ ಬೈದಾರ ಈರ್ ಪಂಡಿಲೇಕನೆ ಎಂಚ ಮಿಡಲ್ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬಿಗಿನರ್ಸ್ ನಕ್ಲ ಟೀಮ್ ಆದಿತ್ತು ಎನ್ನೆಲ್ಲ ಡೆಬ್ಯೂಟ್ ಡೈರೆಕ್ಷನ್ ಯಾನ್ ಪ್ರತಿ ಶೆಡ್ಯೂಲ್ಡ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಒಂದು 4 ಶೆಡ್ಯೂಲ್ ಆತನ್ ಬಿಕಾಸ್ ಆಫ್ ದ ರೈನ್ ಬರ್ಸ ಎಂ ಪ್ರತಿ ಶೆಡ್ಯೂಲ್ಡ್ ಉಂಡತೆ ಅದುಂಬುದ ಶೆಡ್ಯೂಲ್ ಹಿಡಿದು ಬೆಟರ್ ಇತ್ತು ಥರ್ಡ್ ಶೆಡ್ಯೂಲ್ ಬಂದಾಗ ಐ ವಾಸ್ ಬೆಟರ್ ದೆನ್ ದ ಸೆಕೆಂಡ್ ಶೆಡ್ಯೂಲ್ ಫೋರ್ತ್ ಶೆಡ್ಯೂಲ್ ಬಂದಾಗ ಥರ್ಡ್ ಶೆಡ್ಯೂಲ್ ಹಿಡಿದ ಬೆಟರ್ ಇತ್ತು ಅವು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಬಂದಾಗ ಆ 4 ಶೆಡ್ಯೂಲ್ ಹಿಡಿದ ಜಾಸ್ತಿ ಬೆಟರ್ ಇತ್ತಲ್ಲ ನೆಟ್ಲ 4 ಶೆಡ್ಯೂಲ್ ಆತ ನೆಟ್ಲ ಪ್ರತಿ ಶೆಡ್ಯೂಲ್ ಬಂದಾಗಲ್ಲ ಏನ್ ದಾದ ಕಲ್ತದೆ ತುಲೆ ಅವು ಪ್ರತಿ ಸಲ ಕಲ್ತೊಂದೇ ಬೈದೆ ಏನ್ ಬೆಟರ್ ಆವಂದೇ ಬೈದೆ ರೈಟಿಂಗ್ ವೈಸ್ ಇಲ್ಲ ಏನ್ ತೂಪಿನ ದೃಷ್ಟಿಕೋನದ ಆದುಂಡು ಅತ್ ಏನ್ ಆಲೋಚನೆ ಮಲ್ಪುನ ವೇದ ಆದುಂಡು ಪೂರ ಚೇಂಜ್ ಆತುಂಡು ದಾದನ ಗುರು ಆವಂದುಲ್ಲ ಹಿಂಗ್ ಮಸ್ತ್ ಕಲ್ಪದ್ ಗುರ್ತುಂಡು ರಡ್ಡು ಸಿನಿಮಾಲ ಅಲ್ಲ ಕಲ್ತೊಂದೆ ರಾಜಿ ಸೌಂಡ್ಸ್ ಮಿಡಲ್ ಕ್ಲಾಸ್ ಗೆ ಬರಿಯರ ನನಗ ಜವಾಬ್ದಾರಿ ಎಷ್ಟು ಜಾಸ್ತಿ ಆತ ಜವಾಬ್ದಾರಿ ಮಾತ್ರ ಎಗ್ಲ ಜಾಸ್ತಿ ಆತನ ವಿಷಯದಾದ ಪಂಡ ನಂಗೆ ಒಂದೇ ಪೋಡಿಗೆ ಇರ್ತೀನಿ ಇತ್ತೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಆದ್ ನೆಕ್ಸ್ಟ್ ಮಲ್ಪುನಗ ನಂಗೆ ಅಪ್ಪಗ ಅವು ಹಿಟ್ಟಾನಗನೇ ಈ ಪೋಡಿಗೆ ಅವರ ಕುಲ್ದುನು ನನ್ನ ನೆಡ್ದು ಮಿತ್ತೆ ಕನ್ನಡ ಪುಣ್ಣಮ್ಮ ಕರೆಕ್ಟ್ ದಾಪಂಡ ಪಿಕ್ಚರ್ ಎಡ್ಡೆ ಉಂಡು ಅಂಡ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಎಡ್ಡೆ ಎತ್ತು ನಂದು ಬಿನ್ನಿ ಪಂಡೆರಡಲ್ಲ ಪೂಣ್ ನಂಗೆ ಅವನೇ ಕಂಪೇರ್ ಮಲ್ಪೇರು ಬೇತದ ಆಲೇಜು ಒಂದು ಪಿಕ್ಚರ್ ಎಡ್ಡೆ ಉಂಡು ಪಂಡ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ಬೆಟರ್ ಉಂಡು ಪಂಡೆರಡಲ್ಲ ಪೂಂಡು ಕರೆಕ್ಟ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಮ್ಮ ಮೋಕೆದ ಬಾಲ ವಿಷಯ ಬೇತಣ್ಣ ನೆಕ್ಸ್ಟ್ ಐದು ಮಿತ್ತು ಅಂತ ಕಲ್ದಾಗ ಕೊಡು ನಮ್ಮ ಇದನ್ನ ಸೋಪು ಖಾಲಿ ನಮ್ಮ ಮಾತ್ರ ಸೋಪು ಮತ್ತು ಪ್ರೊಡ್ಯೂಸರ್ ದಿಂಚಿ ಸೋಪು ಸೊ ಐಕ್ ಬೋರ್ಡ್ ಅದು ಒಂದು ಸಾಧಾರಣ ಗ್ಯಾಪ್ ಆಂಡಿ ಪಂಡ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಲ್ತದು 2 ವರ್ಷ ಮಿತ್ತ ಅಂದ್ ನಮ್ಮ ಬೇತೆ ಬೇತೆ ವಿಷಯ ಮಲ್ಪರೆ ಪೋಯ ಯಾನ್ ಸೀರಿಯಲ್ ಡೇ ಅಂತ ಬಿಸಿ ಆಯ ವಿನೀತ್ ಒಂದು ಜಾತ್ ಕನ್ನಡ ಪ್ರಾಜೆಕ್ಟ್ಸ್ ಅಪ್ರೋಚ್ ಮಲ್ಪಗ ಅಂತ ಪೋಯರು ಸೊ ನಮ್ಮ ಎಂಟೈರ್ ಟೀಮ್ ಒಂಚೂರು ವಿಂಗ್ ಸ್ಪ್ಯಾನ್ ಮಲ್ಲ ಮಲ್ಪರೆ ಟ್ರೈ ಮಲ್ತ ಒಂಜಿ ಮಲ್ಲ ಮಟ್ಟಡ್ ಕನ್ನಡ ಸ್ಕ್ರಿಪ್ಟ್ ಬರೆಂಡು ಸುಹಾನನ್ನ ಎಡ್ಡೆ ಸ್ಕ್ರಿಪ್ಟ್ ರೆಡಿ ಉಂಡು ಐತ ಶೂಟ್ ದ ಪ್ರಿಪರೇಷನ್ ಪೂರ ಮಲ್ತ ಆಂಡಲ ಬಜೆಟ್ ಆಯ್ತು ನಮ್ಗೆ ಕನ್ನಡ ಸಿನಿಮಾ ಮಲ್ಪನ ತುಳು ಸಿನಿಮಾ ಮಲ್ಪನಾಗ 2 ಕೋಟಿ ಕನ್ನಡ ಸಿನಿಮಾ ಮಲ್ಪನಾಗ ನಂಗೆ ಗೊತ್ತುಂಡು ದಾದ ಮಲ್ಪುಡು ಅಟ್ಲೀಸ್ಟ್ ಮೂಲೆ ಈತ ಬಜೆಟ್ ಬೋರ್ಡ್ ಪಂಡ ಅಲ್ಪ ನಮ್ಮ ಎಲ್ಲಿ ಬಜೆಟ್ ಪಿಕ್ಚರ್ ಮಲ್ತಾಡೋಣ ಇಲ್ಲ ನಮ್ಮನೆ ಕನ್ನಡ ರಿಲೀಸ್ ಅಂದಪ್ಪ ಅಂದ್ ನಮ್ಮ ಟೋಟಲ್ ಬಜೆಟ್ ಖಾಲಿ ರಿಲೀಸ್ ಬೋರ್ಡ್ ಕರೆಕ್ಟ್ ಪಾತರು ಬೋರ್ಡ್ ಆಪಿನ ಬಜೆಟ್ ಅಂಚ ಐಕ್ ಪೊಡೆರ್ ಒಂದು ಉಪ್ಪುನಾಗ ಅಂಡ್ 2 ವರ್ಷ ಟೈಮ್ ದಿತ್ತು ಅಪ್ಪಗ ನಮ್ಮ ಪ್ರೊಡ್ಯೂಸರ್ ಉಳ್ಳೇರತ್ತ ಆನಂದ್ ಎನ್ ಗುಂಪಲ ಆರು ಒರ ನಮ್ಮನ್ ಮಾತಾಡಲ್ಲ ಎತ್ತೇರಿ ದಾದ ಮಲ್ತೊಂದುಲ್ಲಾರೆ ನಿಗ್ಲೆ ಗೆಡ್ಡೆ ಆಪುಂಡು ಎಂಚ ಐತೆ ಈತೆಡ್ಡೆ ಪಿಕ್ಚರ್ ಕೊರ್ತಿನಕುಲು ಇಷ್ಟ ಮನಿ ಪಂದೆ ಕುಲೊಂದೇರು ಮುಕುಲು ದಾದ ಮಲ್ತೊಂದುಲ್ಲಾರು ಒರಿಯಾಣ ಪಂಡೆ ಅಂಡ್ ಕನ್ನಡ ಮೂವಿ ಮಲ್ಪರೊಂದು ಪಂಡರು ಉಂಡು ದಾದ ಮಲ್ತಾರ 2 ವರ್ಷ ಅಂಡತ ಮತ್ತೆ ರೆಡಿ ಆವೊಂದುಂಡು ಸರ್ ನಂಕುಲು ಟ್ರೈ ಮಲ್ತೊಂದುಲ್ಲ ಆರು ಒಂಜಿ ಡೆಡ್ ಲೈನ್ ಕೊರಿಯರ್ ಒಂದು 3 months ಇದೇ ಮುಟ್ಟದ ಡೆಡ್ ಲೈನ್ ನಿಕ್ಲೆಗೆ ದಾದ ಮನ್ಪುಲೆ ಆ ಡೆಡ್ ಲೈನ್ ಎಂಡ್ಗೆ ಕೂಡ ಕಾಲ್ ಬರ್ಪುಂಡೆ ನಾನು ಪುಡೇರಿಯಾ ಅವ ಮಲ್ಪುಗ ಅಂದ್ ಬತ್ತು ಡೆಡ್ ಲೈನ್ ಆನಿ ನೈಟ್ ಮಾತ್ರ ಕಾನ್ಫರೆನ್ಸ್ ಕಾಲ್ ದೇತ್ಕೊಂಡೆ ಸಾಮಾರಟ್ಟು ದೆಕ್ಕಿತ್ ಮಲ್ಪೋರ ಎಜ್ಜಾರ ನಾನು ತುಳು ಪಿಕ್ಚರ್ ಹೌದು ಸರ್ ಆರ್ ಕೊರ್ನ ಡೆಡ್ ಲೈನ್ ಪ್ರೊಡ್ಯೂಸರ್ ಗೆ ಆಸೆ ಇತ್ತು ಮಲ್ಪೋರ ಎಜ್ಜಾರ ಕೆಂಡೇರು ಹೌದು ಸರ್ ಸೋತ ಇಂಕಲ್ಲ ಡೆಡ್ ಲೈನ್ ಮುಗಿಂಡು ನನ್ನ ನಮ್ಮ ಕೂಡ ಒಂಜಿ ತುಳು ಎಡ್ಡೆ ಮಲ್ಪುಗ ಅಂಚ ಜತ್ತಿನ ಕುಲು ಫಸ್ಟ್ ವಿನೀತ ನಡಕೇನಿ ಲಾಸ್ಟ್ ಟೈಮ್ಲ ನಾನು ಸ್ಟೋರಿ ಇತ್ತಿನ ದಾಲ ಉಂಡೆ ಈ ಸರ್ತಿ ದಾಲ ಮಂಡೆಡ್ ಉಂಡ ಅವಾಗ ಆರ್ ಬಂಡೇರು ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪಿನ ಒಂಜಿ ನೆತ್ತ ಮಂಡೆಡ್ ಉಂಡಿಂಕ್ ಓರ ಕುಲ್ಲಂಡ ನಮ್ಮ ಬೊಕ ಸಾರ್ಟ್ ಔಟ್ ಮಲ್ಪೊಲೆ ಅವನ ಇಂಚಿನ ಸೊ ಲಾಸ್ಟ್ ಟೈಮ್ ಅಂಚೆನೆ ಮೂವಿದ ಪ್ರಾಸೆಸ್ ನಮ್ಮ ಕಾಂಬಿನೇಷನ್ ರನ್ ಆಪಿನ ಅಂಚೆನೆ ಆಲ್ರೆಡಿ ಒಂಜಿ ಜಿಸ್ಟ್ ಉಪ್ಪುಂಡು ಕತೆತ ಒಂಜಿ ಇಂಚ ಒಂಜಿ ಮಿಡಲ್ ಕ್ಲಾಸ್ ತಕ್ಕ ಇಲ್ಲಾಕ್ಲೆ ಒಂಜಿ ಬೇಕರಿ ಉಪ್ಪುಂಡು ರಾಹುಲ್ ಐಡ್ ಬೊಕ್ಕ ಆಯ್ಗ ಒಂಜಿ ಡ್ರೀಮ್ ಉಪ್ಪುಂಡು ಇಲ್ಲಡ್ ಪೂರ ಇತ್ತು ಜನ ಉಪ್ಪೇರು ಐಟ್ ಅರವಿಂದ್ ಮಮ್ಮಲಾರ್ನ ಫ್ಯಾಮಿಲಿ ಐಡ್ದೊಕ್ಕ ಭೋಜನ್ಕುಲು ಒಂಜಿ ಬರಿತಿಲ್ಲದ ನೇಬರ್ ಮಿತ್ರ ನೇಬರ್ ಆಯ್ಗ ಒಂಜಿ ಇಂಚಿನ ಡ್ರೀಮ್ ಉಪ್ಪುಂಡು ಆಯ್ಗ ಬೊಕ್ಕ ಒಂಜಿ ಲವ್ ಆಪುಂಡು ಲವ್ ಡ್ರೀಮ್ ಆ ಫ್ಯಾಮಿಲಿ ಅಂಚೆ ಪೂರ ಒಂಜಿ ದಾದಣ್ಣ ನಂಗೆ ಬರೋಡು ಬಂದು ಸೊ ಒಂಜಿ 8 ಪಾಯಿಂಟ್ಸ್ ಒಂಜಿ ಸೀಕ್ವೆನ್ಸ್ ರೆಡಿ ಮಲ್ಪೇರು ಒಂಜಿ ಸ್ಕೆಲಿಟನ್ ಕಲ್ಪರ್ದ ಬೊಕ್ಕ ಸೀಕ್ವೆನ್ಸ್ ಸೆಟ್ ಮಲ್ತು ಬರ್ಪ ನಾನು ಇಂಚಿನ ಒಂಜಿ ಸೀನ್ ಬೋರ್ಡು ಇಂಚಿನ ಒಂಜಿ ಸೀನ್ ಬೋರ್ಡು ಪನ್ಪಿನ ಒಂಜಿ ಮಂಡೆಡ್ ನಂಗೆ ಕುಲ್ಲುಂಡು ಅವಾದ ಆ ಸೀಕ್ವೆನ್ಸ್ಗೆ ಯಾನು ಸ್ಕ್ರೀನ್ ರೈಟಿಂಗ್ ಮಲ್ತು ಒಂದು ಬರ್ಪೆ ಯಾಪಣ ಆ ಸೀನ್ ಬರೋಡು ನಾಂಡ ನೀನ್ ಕತೆನು ಒಂದು ಹೆಣೆ ಒಂದು ಅಡೆ ಮುಟ್ಟಲೆ ತೊಂಬೋದು ಅಲ್ಪರ್ದು ಈ ಸೀನ್ಗೆ ಬರೋಡು ಕೂಡ ಅವನ ಹೆಣೆ ಒಂದು ಇಡೆಗೆ ಬರೋಡು ನಾವು ಸಂಚ ಸ್ಕ್ರೀನ್ ರೈಟಿಂಗ್ ಮಲ್ತೊಂದು ಯಾನ್ಲ ವಿನಿತ್ಲ ಆಲ್ಮೋಸ್ಟ್ ಒಂಜಿ ತಿಂಗಳು 2 ತಿಂಗಳು ಕುಲ್ಲು ಸ್ಕ್ರಿಪ್ಟ್ ಅವ್ ನಿಜವಾದ ಮಿನಿಮಮ್ ಟೈಮ್ ನಂಗೆ ಐದು ಜಾಸ್ತಿ ಕುಲ್ಲೋಡು ಆಕ್ಚುಲಿ
ರಡ್ಡು ತಿಂಗಳು ಕುಲ್ವಾನಮ್ಮ ಇಟ್ ಸ್ಟೋರಿ ಎಲ್ಲ ಸ್ಕ್ರೀನ್ ಪ್ಲೇ ಬೊಕ್ಕ ಇರೆಗ್ ಒಂಜಿ ಲೆವೆಲ್ದ ಡೈಲಾಗ್ಸ್ ಪೂರ ಸೆಟ್ ಇರೆಗ್ ಇದು ಆಯ್ ಬೊಕ್ಕ ನಮ್ಮ ಪ್ರಸನ್ನ ಇರ್ಲಾಡೆ ಪೋಪ ದ ಥರ್ಡ್ ಪರ್ಸನ್ ಗೆಟ್ಸ್ ಇನ್ ಟು ದ ಸ್ಕ್ರಿಪ್ಟ್ ಇಸ್ ಪ್ರಸನ್ನ ಶೆಟ್ಟಿ ಬೈ ಅರ್ನೊಟ್ಟಿಗೆ ಕೂಡ 15 ದಿನ ಕುಲ್ಲುದು ಒಂದು ಡೈಲಾಗ್ ಅವು ಅರ್ನನೆ ಒಂಜಿ ಗುರ್ತದಲ್ಪ ಉಡುಪಿದ ಒಂಜಿ ಅಪಾರ್ಟ್ಮೆಂಟ್ ಉಂಟು ಐಟ್ ಕುಲ್ಲಾವೆರ ಅರ್ನಮ ಆರ್ ಕಾಂಡೆ ಬರ್ಪೇರು ಕಾಂಡೆ ಹಿಡಿದು ಮಧ್ಯಾಹ್ನ ಒಂಜಿ ವರ್ಕ್ ಮಾಡ್ಬೇಕು ಕೂಡ ಮಧ್ಯಾಹ್ನ ಪೋಪೇರು ಅರೆಗೆ ಅರ್ನ ಬೇಲೆಲ್ಲ ಉಂಟು ಬಯ್ಯ ಕೆಲವು ಸರ್ತಿ ನಾಟಕಲು ಉಪ್ಪು ಆಯ್ತಾ ನಡುಟು ಬತ್ತದು 6 ಲಂಚನೆ ಕುಲ್ಲುಜೇರು ಮಂಡಿಡ್ದಲ್ಲ ಬಲ್ಪೊಂದು ಪುಡ ಅಂಚಿಂಚಿ ಅದನ್ನ ಬಲ್ತೊಂದು ಉಪ್ಪೇರು ಗಡಿ ಗಡಿ ಚಾಪರ್ ಒಂದು ಉಪ್ಪೇರು ಒಕ್ಕ ಡೈಲಾಗ್ಸ್ ಒಂದು ಮಲ್ಪಗ ಅವು ಮಲ್ಪಗ ಇಂಚ ಕನಕ ಅಂಚ ಕನಕ ನಂಗೆ ಅಡೇಗೆ ಇದು ಫಿಕ್ಸ್ ನಮ್ಮ ಸೂಪರ್ ಬರೆಯ ಶುರು ಮಲ್ಪುಂಡು ಬೊಕ್ಕ ಅವು ಎಡ್ಡೆ ಆಜಿಂದ ಯಾನ್ ಬೇತೆ ಪನ್ಪೆ ಪನ್ಪೇರ ಗೊತ್ತಾವರಿಗೆ ಮನಸ್ಸು ಆಯ್ತು ನಿಕ್ಲೆಗೆ ಅಂಚ ಒಂಜಿ 15 ದಿನ ಕುಲ್ಲುಂಡ ಅರ್ನೊಟ್ಟಿಗೆಲ್ಲ ಸೆಟ್ ಆಪುಂಡು ಡೈಲಾಗ್ಸ್ಲ ಟೋಟಲಿ ಪ್ಯಾಕ್ ಆಪು ಐದು ಬೊಕ್ಕ ಬರ್ಪಿನ್ನಂಕ್ ನಮ್ಮ ಸ್ಕ್ರಿಪ್ಟ್ ದ ಡಾಕ್ಟರ್ ನಂಗೆ ಸ್ಕ್ರಿಪ್ಟ್ ದ ಡಾಕ್ಟರ್ ಏಪಲ ಸುಹಾನ್ ಪ್ರಸಾದ್ ಸುಹಾನ್ ಅನ್ನಡವರ ಅದ ಸ್ಕ್ರಿಪ್ಟ್ ಡಾಕ್ಟರ್ ಆರ್ಲೊಂಜಿ ಒಂದು ಮಲ್ಪೇರು ಐದಕ್ಕ ಗ್ರಾಫ್ಗೆ ಏನ್ ಮೇರು ಅರ್ನ ಗ್ರಾಫಿರೆಗೆ ಟೈಮ್ ಲಿಮಿಟ್ ದ ವೈಸ್ ಡೇ ಬರ್ಪುಂಡು ಈತನೇ ನಿಮಿಷಗ ದಾದಾಪುಂಡು ಈತನೇ ನಿಮಿಷಗ ದಾದಾಪುಂಡು ಈತನೇ ನಿಮಿಷಗ ದಾದಾಪುಂಡು ಅನ್ನಂದು ಅವು ಅರೆಗ ಆ ಗ್ರಾಫ್ ಮಿನ್ ನಮ್ಮ ಸೆಟ್ ಮಲ್ತು ಕೊರಡಿ ಗ್ರಾಫ್ ಉಂಡು ಸುಹಾನ್ ಅನ್ನ ಬಂದಿರ ಏನಿಲ್ಸೆ ಗೋ ನನ್ನ ಪೋಲಿ ಲಂಕ ಹೊತ್ತೊಂದು ಐದು ಬೊಕ್ಕ ಎಂಟೈರ್ ಮುಕ್ಲೇನ್ ಕುಲ್ಲಾವ ನಮ್ಮ ಕೋ ಪ್ರೊಡ್ಯೂಸರ್ಸ್ ಆಯ್ನ ನಿತಿನ್ ಪವನ್ ಸುಹಾನ್ ಆಲ್ರೆಡಿ ಗೇಮ್ ರಿಪೇರ್ ಸುಹಾನ್ ಆಲ್ಸೋ ವಿಲ್ ಸೆಟ್ ಐದು ಬೊಕ್ಕ ನಮ್ಮ ಆನಂದ್ ಸರ್ ಮುಕ್ಲಿಗೆ ಸುರುತ ನರೇಶನ್ ಅಲ್ಪರ್ದು ಅಕ್ಲ ನರೇಶನ್ ಆದ್ ಅಕ್ಕಳಲ್ಲಿ ಒಂಜಿ ಕಾಲ್ ದೇತೊನ್ಮ ಇಟ್ ಓ ಸೀನ್ ಉಪ್ಪಡು ಓ ಸೀನ್ ಬೊರ್ಚಿದ ಯಾಪಂಡ ನಮ್ಮ ಬರೇನ ಗುಂಡತೆ ಮಸ್ತ್ ಲೆಂತ್ ಬರೇಪ ದಾಯಪಂಡ ಚಾಯ್ಸಸ್ ಉಪ್ಪಡ ಅಕ್ಲೆಗೆ ಒಂಜಿ ಪನಿಯರ ಇಂದು ಎಡ್ಡೆಂಡು ಒಂದು ಎಡ್ಡೆಜ್ಜಿಂದು ನಮ್ಮ ಅಲ್ಪ ಕಟ್ ಮಲ್ತದೆ ಕೊರಿಯಡೆ ಈತೆ ನಮ್ಮ ರಡ್ಡು ಕಾಲೇತ ಪಿಕ್ಚರ್ ಪಂಡಡ ಅಕ್ಕಲ್ಡೆಲ್ಲ ಚಾಯ್ಸ್ ಇಜ್ಜಿ ಹೊಸ ಸೀನ್ ಒಂಜಿ ಪಂದು ಕೊರ್ಕ ಪಂಡ ಅಕ್ಕಲ್ನ ಬೇಲೆ ಎತ್ತ ಅಕ್ಲೆ ಗೊತ್ತಿಜ್ಜಿ ಹೊಸ ಸೀನ್ ನಮ್ಮಡ ಉಂಡಾಯ್ತು ಪೂರ ಟ್ರೈನ್ ದ ಬೋಗಿ ಲೆಕ್ಕ ಸೆಟ್ ಮಾಡ್ತದೆ ಇದಪ್ಪ ಈ ಬೋಗಿ ಬರ್ಚಿ ಅತ್ ಮೇನ್ ಜಾಯಿನ್ ಮಲ್ಪಲ ಪೂರ ಅಕ್ಲ ಒಪಿನಿಯನ್ ಬರ್ಪು ಅವೇನ್ ಬೊಕ್ಕ ನಮ್ಮ ಕಾಮನ್ ಸೆನ್ಸ್ ಗೊರ ಆಲೋಚನೆ ಮಲ್ತದೆ ಸೆಟ್ ಆಪುಂಡು ಅಂದ ಪಾಯಿಂಟ್ ರೈಟ್ ಆಪೊಂದು ನಮ್ಮ ದಯಪಂಡ ಸ್ಕ್ರಿಪ್ಟ್ ಎನ್ನ ಪನೊಂದು ನಮ್ಮ ಉಂಡತೆ ಗಟ್ಟಿಡು ಕುಲ್ಲೊಂಡಡ ಅದು ಎನ್ನ ಸ್ವಾಭಿಮಾನ ಎನ್ನ ಸ್ಕ್ರಿಪ್ಟ್ ನಿಕ್ ನನರಿಯಾಗ ನಿಜ್ಜು ಪಂಡ ಆ ಪಿಕ್ಚರ್ ನ್ಯಾನ್ ಮಂತ್ ಎನ್ನ ಇಲ್ಲಡೆ ಟಿವಿ ಇಡಬಾರ್ದು ಕುಲ್ಲೋಡಿ ಬೇಲೆ ದಾದ ಮಲ್ಪುಡು ಪಂಡ ಒಪಿನಿಯನ್ ದೇತೊಂಡ ನಮ್ಮ ಏರಿಯಾ ಪಿಕ್ಚರ್ ಏರಿಯಾಗ ಮಲ್ಪು ನಮ್ಮ ಜನಕ್ಲೆಗೆ ಬೊಕ್ಕ ಏರ್ನ ಕಾಸು ಎನ್ನ ಸ್ವಂತ ಕಾಸು ಗೊಬ್ಬುನಿ ಏರಿಯರ್ನ ಕಾಸು ಗೊಬ್ಬುನಿ ಐ ಕಾತ್ ಸ್ಟಬ್ಬನ ದುಪ್ಪಾರ ಯು ಹ್ಯಾವ್ ಟು ಟೇಕ್ ಒಪಿನಿಯನ್ ಫ್ರಮ್ ಎವ್ರಿ ಒನ್ ಲಡೇ ಮನ್ಪು ಕುಲ್ಲೊಂದು ಬೋಡಣ್ಣ ಎಂಕ್ ಜಯಂತ್ ಸರ್ ಕಲ್ಪಾದಿಲ್ ನಾತೆ ಯಾನ್ ದಾದಾಳ ಮಲ್ತೊಂದು ಉಪ್ಪುನಗ ರಾಹುಲ್ ನಿಕ್ಕ ಅವ್ ರಾಂಗ್ ಸರ್ ಇಂಚ ಮಲ್ತೊಂಡ ಬೆಟರ್ ಅಂದ್ ಪಂಡಡ ಆರ್ಗ್ಯೂ ಮಲ್ಪುಗ ನಮ್ಮ ಒಂಜೆ ಆರ್ಗ್ಯುಮೆಂಟೆಡ್ ಯಾನ್ ವಿನ್ನಪ್ಪ ಇದು ನೀವ್ ವಿನ್ನಪ್ಪ ಪಿಕ್ಚರ್ ಎಡ್ಡೆ ಹಾಕೊಂಡು ಅರ್ಥ ಇಷ್ಟು ರಂಡಲ್ಲ ಮಲ್ಲೆತ್ತು ಆ ಮೂಮೆಂಟ್ಗೆ ನಮ್ಮ ಇಷ್ಟುರಪ್ಪ ಬಟ್ ಅವೇ ಒಂಜೆ ಯಾನ್ ಪ್ರೂವ್ ಮಲ್ಪಡವೇನು ಒಂದು ಕರೆಕ್ಟ್ ಉಪ್ಪು ನಾವು ದಾಯ ರಾಂಗ್ ಉಂಡು ಬಂದು ಯಾನ್ ಪ್ರೂವ್ ಮಲ್ಪಡು ಇದು ನೀರ್ ಪ್ರೂವ್ ಮಲ್ಪಡು ಇಂಕ ನಿನ್ನ ಪಾಯಿಂಟ್ ದಾಯ ರಾಂಗ್ ಉಂಡು ಸೊ ಮುಲ್ಪಲ ಹಾಪಿನ ಆತೆ ಇಂಕಲ್ನ ಕಾನ್ಫ್ಲಿಕ್ಟ್ ದಾದುಂಡು ಯಾನ್ ಅವಡು ವಿನೀತ್ ಅವಡು ರೈಟಿಂಗ್ ಇಂಕ್ಲ ವಿನೀತ್ ಇಕ್ಲ ಬರ್ಪಿನ ಕಾನ್ಫ್ಲಿಕ್ಟ್ಸ್ ಒಂಜಿ ರಡ್ಡತ್ತು ಎಡ್ಡೆ ಕಾಮಿಡಿ ಸಿನಿಮಾ ಮಿನಿ ಕೊರುವ ನಮ್ಮ ಬಟ್ ಓ ಎಂಕುಲ ಮೆಂಟಲ್ ಸ್ಟೇಟ್ ಏತ್ ಟೋಲ್ ದೇತು ನೋಡ್ ಬಂಡು ಉಂಡತೆ ಎಂಕುಲು ಏನೇ ನಮ್ಮ ಇಡೀ ಲೈಫ್ ಸ್ಪ್ಯಾನ್ ಇಡಿ ಎನ್ನೆಲ್ಲ ವಿನೀತ್ನಲ್ಲ ವಿ ಆರ್ ಲೈಕ್ ವಿ ಹ್ಯಾವ್ ನೋನ್ ಈಚ್ ಅದರ್ ಲೈಕ್ 15 years ಅಡ್ದು ನಮ್ಗೆ ಗೊತ್ತು ಕರೆಕ್ಟ್ ಕಾಲೇಜ್ ದಿಂಚಿ ಉಪ್ಪುನಕುಲು ಈತ ಲಡಾಯಿ ಮಲ್ದಿನಕುಲು ಹತ್ತು ನಮ್ಮ ಬಟ್ ಈ ವಿಷಯ ಬಂದು ಏತ್ ಲಡಾಯಿ ಮಲ್ಪಂಡ ಬಟ್ ದಾಟ್ ಈಸ್ ದ ರೆಸಿಪಿ ಆಫ್ ದಿಸ್ ಸಬ್ಜೆಕ್ಟ್ ಇರೆಗ ಆ ಲಡಾಯಿ ಮಲ್ತು ಜನ ಉಂಡತೆ ಇರೆಗ ಒಂಜಿ ನೆಟ್ ಪೋಪುಂಡವು ಅರ್ಧ ಎನ್ನ ಟೇಕ್ಲ ಬೋಡು ಅರ್ಧ ಅರ್ನ ಟೇಕ್ಲ ಬೋಡು ಈ ಲಡಾಯಿ ದಾದುಂಡು ಈ ಕಾನ್ಫ್ಲಿಕ್ಟ್ ದಾದುಂಡು ಐದು ಪಕ್ಕ ಸುಹಾನ್ ಒಂಜಿ ಕಾನ್ಫ್ಲಿಕ್ಟ್ ಆಡ್ ಆಪುಂಡು ಅವು ಇಂಚತ್ತುಂಡು ಅಂಚಾನು ಈ ಕಾನ್ಫ್ಲಿಕ್ಟೇ ಒಂಜಿ ರೆಸಿಪಿ ಈ ಸಿನಿಮಾಗೆ ನಂಗೆ ಗೊತ್ತುಂಡು ನಮ್ಮ ಮೆಂಟಲ್ ಸ್ಟೇಟಸ್ ಹಾಳಾಪುಂಡು ಮಟ ಸ್ಕ್ರಿಪ್ಟೆಡ್ ಆಪುಂಡು ಸೊ ಈ ಸ್ಟೇಜ್ ಪ್ರತಿ ಸಲ ನಂಗೆ ಬರ್ಪುಂಡು ಅವು ನಾವು ಬರೆಪುನ ಹಿಡಿದು ದುಂಬೆ ನಮ್ಮ ಅವೇನ್ ಡಿಸ್ಕಸ್ ಮಲ್ತೋನು ನಂಗೆ ಇತ್ತ ಹಾಕೊಂಡ್ ಬುರ್ರೆ ಉಂಡು ತಿಕ್ಕೊಂಡು ನಂಗೆ ಬಟ್ ಇಂಪ್ರೂವ್ ಮಲ್ತೋನ್ಗ ವಿಷಯ ಸೊ ದಾಟ್ ಆ ಕಾನ್ಫ್ಲಿಕ್ಟ್ ಒಂಜಿ ಪ್ರಾಡಕ್ಟೇ ಏಪಲ ಈ ಸಿನಿಮಾ ರಾಸ್ ನೈಟ್ಸ್ ಅವೇ ಆತೀನಿ ಇಟ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಲ ಅವೇ ಆತೀನಿ ಅಂಡ್ ಸ್ಕ್ರಿಪ್ಟ್ ಆದ ಬೊಕ್ಕ ಶೂಟ್ ಜತ್ತಿ ಬೊಕ್ಕ ವಿ ಆರ್ ಅಗೇನ್ ಇನ್ ದ ಸೇಮ್ ಪೇಜ್ ದಾಯಪಂಡ ಲಡಾಯಿ ಆದ ಕನ್ಕ್ಲೂಷನ್ ಬೋರ್ಡ್ ಐಕ್ ಮಾತಾಡ್ಲ ಒಂಜೇ ಪೇಜ್ಗೆ ಬರೋಡು ಆ ಪಾಯಿಂಟ್ ಒತ್ತೋ ನೋಡೆ ಮಾತಾಡ್ಲ ಅಡೆ ಬತ್ತಿ ಬೊಕ್ಕನೆ ಬೊಕ್ಕ ಫರ್ದರ್ ಎದುರು ಪೋಪಿನ
ಅಂಚ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಶೂಟಿಂಗ್ ಜತ್ತಾನಮ ಹ್ಮ್. ಐಡ್ ದುಂಬ ಆಕ್ಚುಲಿ ಯಾನ್ಲ ಶೋಭನ ಒಂಜಿ ಸ್ಕ್ರಿಪ್ಟ್ ಮಲ್ತೊಂದಿತ್ತ ಎರ್ದು ದುಂಬು ಅಂದ್ ಯಾನ್ಲ ಶೋಭನ ಮಲ್ತೊಂದಿತ್ತು ಒಂಜಿ ಸ್ಕ್ರಿಪ್ಟ್ ಏಪ ಆನಂದ್ ಸರ್ ಲೆತ್ತರ್ ನಮ್ಮ ಟೀಮ್ದ ಅಜೆಂಡಲ್ ಒಪ್ಪುನಾಗ್ಬೇಕು ನಂಗೆ ಫ್ರೀ ಆದ ಪಿದೈದ ನಮ್ಮ ಮೂವೀಸ್ ಲೇನ್ ಮನ್ಪುರೆ ನಂಗೆ ಕರೆಕ್ಟ್ ನಮ್ಮ ಪೋಪ ನಂಗೆ ದಾಲ ಇಟ್ಟೊಂದು ನಮ್ಮ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಇತ್ತು ನಮ್ಮ ಬೇತೆ ಕಡೆ ಪಿಕ್ಚರ್ ಮಲ್ಪರೆ ಪೋಪ ಬೇತೆಗೆ ವರ್ಕ್ ಮಲ್ಪರೆ ಪೋಪ ಬಟ್ ಏಪ ಹೋಮ್ ಗ್ರೌಂಡ್ ಲೆಪ್ಪುಂಡು ಅಪ್ಪ ಮಾತಾಡ್ದು ಬರೋಡೆ ನಂಗೆ ಸತ್ಯ ಸತ್ಯ ಅವು ಅವು ನಮ್ಮ ಕಮಿಟ್ಮೆಂಟ್ ನಮ್ಮ ಮೇಜರ್ ಇಂಪಾರ್ಟೆನ್ಸ್ ಏಪಲ್ಲ ಪ್ರಯಾರಿಟಿ ನಮ್ಮ ಪ್ರೊಡಕ್ಷನ್ ಹೌಸ್ಗೆ ಹ್ಮ್. ಪ್ರಯಾರಿಟಿ ಪ್ರೊಡಕ್ಷನ್ ಹೌಸ್ಗೆ ಹ್ಮ್. ಬಟ್ ಬೇತೆ ಬೇಲೆಲ್ಲ ಮಲ್ಪುಲಿ ಅಲ್ಪ ನಮ್ಮ ರಿಕ್ವೆಸ್ಟ್ ಮಲ್ತು ದಿಡೆ ಬರೋಡ ಹಾಕೊಂಡು ಎನ್ನ ಪ್ರೊಡಕ್ಷನ್ ಹೌಸ್ ಫಸ್ಟ್ ನಂಗೆ ಹ್ಮ್. ಅಬ್ಬೆ ಯಾನ ಶೋಭನ್ ಒಂಜಿ ಮಲ್ತು ಅಂತ ಬಟ್ ಅವು ನನ್ನ ಬಿಗಿನಿಂಗ್ ಸ್ಟೇಜ್ ಇಟ್ಟಿತ್ತು ಮುಲ್ಪ ಟೀಮ್ ನಮ್ಮ ಈತ ಮಲ್ಲ ಇತ್ತಿನೇಟ್ ಅವು ಅರ್ಧ ಬಿಗಿನಿಂಗ್ ಇಟ್ಟಿಲ್ಲ ನೀನು ಸ್ಕ್ರಾಚ್ ಸ್ಟಾರ್ಟ್ ಮಾಡ್ತಾನಲ್ಲ ಇದು ಬೇಗ ಫಿನಿಶ್ ಹಾಕೊಂಡು ಬಂದ್ಪಿನ ಧೈರ್ಯ ದಯಪಂಡ ಮಾತ್ರೆಗಳು ಅಕ್ಲಕ್ಲ ಬೇಲೆ ಗೊತ್ತುಂಡು ನಮ್ಮ ಮುಲ್ಪ ಸ್ಕ್ರಿಪ್ಟಿಂಗ್ ಮಲ್ತೊಂದು ಉಪ್ಪುನ ಗಾನೆ ಉಂಡತೆ ಆಯ್ತು ನಡುಟು ಪವನ್ ಗಾವಡ್ ನಿತಿನ್ ಗಾವಡ್ ರಿಕ್ವೈರ್ಮೆಂಟ್ಸ್ ದಾದಕ್ಕೆ ಏನೊಂದುಂಡು ಈ ಸಿನಿಮಾ ಅವಿನ ಕಡುಪುರು ಒಂದೇ ಒಪ್ಪು ಹಾಕ್ಲೇಕ್ ಇಂಕ್ಲ ಸ್ಕ್ರಿಪ್ಟ್ ಫಿನಿಶ್ ಆಪಿನ ತೊಲೆ ಅಕುಲ ಐತ ಪಿರ ಅವ್ರದ್ದು ಅರೇಂಜ್ ಮಲ್ತು ಒಂದು ಬರ್ಪೆರೆ ನಿಕ್ಕು ಈ ಪಿಕ್ಚರ್ಗೆ ಒಂದು ಬೋರ್ಡ್ಗೆ ಅವು ಬೋರ್ಡ್ಗೆ ಅವು ಬೋರ್ಡ್ಗೆ ಸೊ ಅಕುಲ ಬೇಲೆ ಮಲ್ತವ್ರು ಅಕ್ಲಿಗೆ ಗೊತ್ತು ಎಕ್ಸಾಕ್ಟ್ಲಿ ದಾದ ಮಲ್ಪುಡೊಂದು ಸ್ಕ್ರಿಪ್ಟ್ ಫೈನಲೈಸ್ ಆಗಿ ಬೊಕ್ಕಲ್ ಉಂಡತೆ ಮಾತ್ರಲ್ಲ ಸ್ಕ್ರಿಪ್ಟ್ ಓದ್ಬೇರೆ ಅಕುಲ್ ಒಂದು ಪನ್ಪೆರೆ ಈಜಿನ ಎನ್ನ ಅಸೋಸಿಯೇಷನ್ ಅಕ್ಲಾಗ ಈಜಿನ ಅಸಿಸ್ಟೆಂಟ್ ಅಕ್ಲಾಗ ಏನು ಸುತ್ತ ಗೊಲ್ಲಾದು ಈ ಕಾಸ್ಟ್ಯೂಮ್ ಡಿಪಾರ್ಟ್ಮೆಂಟ್ ಒಂದು ಸೆಟ್ ಪ್ರಾಪರ್ಟಿ ತೋಲ ಈ ಆರ್ಟ್ ತೋಲ ಇತ್ತೆ ಯಾನ ಕತೆ ಓದೋ ಒಂದು ಪೋನಾಗನೆ ಡೇ ಚೇಂಜ್ ಆತನು ಕಾಸ್ಟ್ಯೂಮ್ ಚೇಂಜ್ ಆತನು ಅವು ಬರೆಯೊಂದು ಒಂಜಿ ಕಾಸ್ಟ್ಯೂಮ್ ಆಂಡ್ ರಡ್ಡು ಕಾಸ್ಟ್ಯೂಮ್ ಆಂಡ್ ಮೂಜಿ ಕಾಸ್ಟ್ಯೂಮ್ ಆಂಡ್ ಅವು ಬರೆಯೊಂದೇ ಪೋಪೆ ಒರಿ ಪುದರ್ ಪುರ ಪಾತು ಅಂಚನೆ ಸೆಟ್ ಪ್ರಾಪರ್ಟಿ ದಾದ ಬೋರ್ಡ್ ಅವೆನ ಪನ್ನೊಂದು ಪೋಪೆನ್ ಅವೆಲ್ಲ ಲಿಸ್ಟ್ ಮಲ್ತೊಂದು ಪೋಪೆ ಸೊ ಅಂಚನೆ ಪೂರ ವರ್ಕ್ ಮಲ್ತೊಂದು ಅಕ್ಲ ಬೇರೆ ನೀಟ್ ಮಲ್ತೆರಡುಂಡತೆ ಕೊರಲ್ ನಂಕಲ ಬೇತೆ ಆಲೋಚನೆ ಬಿಡ್ತು ಖಾಲಿ ಡೈರೆಕ್ಷನ್ ಆಲೋಚನೆ ಮಾಡ್ತಾರೆ ಸ್ಕ್ರಿಪ್ಟ್ ಬರೆಪಾರ್ ಈರೇ ಒಂಜಿ ರಡ್ಡು ಸಿನಿಮಾ ಹೀರೋ ಅದ ಆಕ್ಟ್ ಮಂತಿನಾರ ಅದ್ ಇರ್ನ ಕತೆ ವಿನೀತ್ ಹೀರೋ ದಾಯಗ್ ಇರೆಗೆ ಮಂದೊಲಿತ್ತನತ ಯಾನ್ ಸುಮಾರು ಜನ ರೈಟರ್ಸ್ ಪನ್ಪಿನಗೆ ಅಂದೆ ಯಾನ್ ಬರೈನೇನ್ ಬೇತೆ ಏರ್ ಲೈಕ್ ಜಸ್ಟಿಸ್ ಕೊರ್ಪೆರೇಜರ್ ಅಂದ್ ಗೊತ್ತಾಪುಜಿ ಮಾರೈತೆ ಉಪೇಂದ್ರ ಯಾವಡ್ ಅದನ್ನ ಕೆಲವೇರ್ ಪನ್ಪಿನ ಅಂದೆ ಮಲ ಡೈರೆಕ್ಟರ್ಸ್ ಐಕ್ ಯಾನ್ ಯಾವೇನ್ ಪ್ರೂವ್ ಮನ್ಪೆರ ಹೀರೋ ಅಪಿನಿಂದ್ ಈರ್ ವಿನೀತೇರ್ನ ಚಾಯ್ಸ್ ದಾಯಕ್ ರಡ್ಡು ಸಿನಿಮಾ ಮಾಡ್ಲ ಒಂಜಿ ಯಾನ್ ರೆಡಿ ಆತುಜಿ ಬ್ರೋ ನನ್ಲ ಒಂದ ಎಂಕ್ ಯಾನ್ ಫಿಸಿಕಲಿ ಒಂತ ರೆಡಿ ಆವಡ್ ಎಂಕ್ ವಿನೀತ್ ಇಸ್ ರೆಡಿ ಅಂಡ್ ಪ್ಲಸ್ ವಿನೀತ್ ಎನ್ನ ಸೀನಿಯರ್ ಸೊ ಅನ್ನಂದ್ ಎನ್ನ ಅಣ್ಣೆ ಸೀನಿಯರ್ ಸೊ ಅರ್ನ ಟೈಮ್ ಅರೆಗ್ ಬೂಡಿ ಎನ್ನ ಟೈಮ್ ಯಾನ್ ಬರ್ಪೆ ಅವು ದಾಲ ನಂಕ್ ಕ್ಲಾಶಸ್ ಇಜ್ಜಿ ಬಟ್ ದೆನ್ ವಿನೀತ್ ನಮಿತ್ ಧೈರ್ಯ ಉಂಡು ಎಂಕ್ ಈ ವಿಲ್ ಕ್ಯಾರಿ ಆನ್ ದ ಕ್ಯಾರೆಕ್ಟರ್ ಅರೆಗ್ ಕ್ಯಾರೆಕ್ಟರ್ ಕ್ಯಾರಿ ಮಲ್ಪೆರೆ ಬರ್ಪುಂಡು ಮಲ್ತೊಂದು ಮೇರೆ ಬೊಕ್ಕ ಪಿಕ್ಚರ್ ಪುಗೆಲ್ಡ್ ಪಾಡೊಂದು ಪತ್ತೊಂಬೋಪೆರೆ ಅರೆದು ಎನ್ನ ಪಿಕ್ಚರ್ ಪನ್ಪಿನ ಪುಗೆಲ್ಡ್ ಪಾಡೊಂದು ಪತ್ತೊಂಬೋಪೆರೆ ಇರೆಗ್ ಎಂಕ್ ಲೋಕ ಜಾಸ್ತಿ ಗೊತ್ತುಪ್ಪು ಅರೆಗೆ ಜಾಸ್ತಿ ಗೊತ್ತುಂಡು ಮಸ್ತ್ ಜಂಟ ಪಾತೆರ್ದು ಗೊತ್ತುಂಡು ಬೊಕ್ಕ ಇರೆಗ್ ಸಿನಿಮಾ ಮಲ್ತಿ ಬೊಕ್ಕ ಸಿನಿಮಾ ಮಲ್ಪುನೆರ್ದ ಮಲ್ಲ ವಿಷಯ ಆಪುನಿ ಈ ಸಿನಿಮಾನ ಜನಕ್ಲೆ ದುರ್ದೀಪಿನ ಪ್ರೆಸೆಂಟ್ ಮಲ್ಪುನ ಅಂಡ್ ವಿನೀತ್ ಇಸ್ ವೆರಿ ಗುಡ್ ಆಟ್ ಇಟ್ ಐ ಮೀನ್ ಪ್ರೆಸೆಂಟ್ ಮಲ್ಪುನ ರೀತಿ ಈಸ್ ವೆರಿ ಗುಡ್ ಮಾರ್ಕೆಟಿಂಗ್ ನಾಲೆಜ್ ಯಾರು ಎದುರು ಪಾತೊಂದು ಪೋಪೆರೆ ಸಿನಿಮಾ ಯಾನ್ ಡೈರೆಕ್ಷನ್ ಎನ್ನ ಪಾರ್ಟ್ ಮಲ್ಪ ಅದ್ ಬೊಕ್ಕದ ಪಾರ್ಟ್ ಆರ್ ಮಲ್ತೊಂದು ಸೊ ಇಟ್ಸ್ ಆಲ್ ವರ್ಕಿಂಗ್ ಗಿವ್ ಅಂಡ್ ಟೇಕ್ ಪಾಲಿಸಿ ಆ ಒಂದು ಈ ವಿನ್ ಅಲ್ಲ ಯಾನ್ಲ ವಿನ್ ಆಪ ಬೊಕ್ಕ ನಂಗೆ ಒರಿಯಗಲುಂಡತೆ ನಮ್ಮ ಲಕ್ಕದ ಮಿತ್ತ ಧೈರ್ಯ ಇಜ್ಜಿ ಯಾನ್ ಆ ಇಂಜನಕ್ಲ ನಂಗೆ ಈತ ಐಟ್ ಒರಿ ಎನ್ನ ಲಕ್ಕದ ಮಿತ್ತ ಡಿಪೆಂಡ್ ಯಾನ್ ನನೋರಿಯನ ಲಕ್ಕದ ಮಿತ್ತ ಡಿಪೆಂಡ್ ಯಾನು ಕುಟ್ಟೆ ಮಾರತ್ತೆ ಮುಟ್ಟಿನ ಬರ ಬೋಪುಣ ಐಟ್ ನನೋರಿ ಅಂಚೆ ಎನ್ನುದುಪ್ಪೆ ಸೊ ನಮ್ಮ 5 ಜನ ಎನ್ನು ನಮ್ಮ ಲೆಕ್ಕ ಸಮೇತ ಯಾನ್ ಆಯನ ಲಕ್ಕಡ್ ಬದುಕುನು ಸೊ ಅಂಚೆ ಉಪ್ಪುನ ಕಾಂಬಿನೇಷನ್ ಉಪ್ಪುನ ನಮ್ಮ ఒక మేజర్ రైటింగ్ గానుంది పొసత్ ఇయర్ రైటింగ్ మల్తొందుల్లేರೆ ಒಂಜಿ ಬೇಸಿಕ್ ಟಿಪ್ ಕೊರ್ಪೆ ಒಕ್ಕಡೆ ನಮ್ಮ ಎಂಕಲ್ ಒಂಜಿ ಆತ ಸ್ಕ್ರಿಪ್ಟ್ಸ್ಲು ಬರ್ಪುಂಡು ಅನ್ನ ಯಾನೊಂಜಿ ಬರತೆ ತೂಲೆ ಡೆಫಿನೆಟ್ಲಿ ಐಟ್ ಓದುನಿಟ್ ದಾಲ ಟೆನ್ಷನ್ ಇಜ್ಜಿ ಬಟ್ ದೆನ್ ಬಿಗಿನಿಂಗ್ ರೈಟರ್ಸ್ ಏರ್ಲ ಇತ್ತೆರಡ ನಿಕ್ಲೆ ಒಂಜಿ ಟಿಪ್ಸ್ ದಾದ ಬೋರ್ಡ್ ಪಂಡ ವೆರಿ ಸಿಂಪಲ್ ಆಲೋಚನೆ ಮನ್ಪುಲೆ ದುವಾಂಡ್ ಈ ಸೀನಾಂಡ್ ದುವಾಂಡ್ ಎಡ್ದೊಕ್ಕ ದುವಾಂಡ್ ಈ ಕತ್ ಇಂಚಿನೊಂಜಿ ಸೀನಾಂಡ್ ಇಂಚ ಬರೆಪುನೆ ಹಿಡ್ದು ಅವು ಬೋರ್ ಆಪುಂಡು ಅಲ್ಪ ಇಂಚಾಂಡ್ ಏಪಲ ಇಂಚ ಆಯ್ನೇಕ್ ಇಂಚಾಂಡ್ ಇಂಚ ಆಯ್ನೇಕ್ ಇಂಚಾಂಡ್ ಪನ್ಪಿನ ನನೊಂಜಿ ಸೀನ್ ಬರೋಡು ಅಂಚ ಆಂಡ್ ಬಂದು ಇಂಚಾಂಡ್ ಬಂದು ನನೊಂಜಿ ಸೀನ್ ಬೋಡು ನೆತ್ತ ಲೆಕ್ಕಡು ನನೊಂಜಿ ಆತೊಡು ಐತ ಬದಲಿ ಇಂಚಾಂಡ್ ಬಟ್ ಎವ್ರಿ ಸೀನ್ ಒಂಜಿ ಕನೆಕ್ಷನ್ ಇತ್ತಂಡ ಇರೆಗ್ ಓದೊಂದು ಪೋಯರ ಆಪುಂಡು ಅದರ್ವೈಸ್ ಇಂಚಾಂಡ್ ಪನ್ಪೊಂಡ
ಕೂಡ ಜಿಂಜರ್ ಮಸ್ತ್ ಬೇರೆ ಅಂದ್ ನಂಗೆ ಒಂದು ಓದನಾಗ ಒಂತ ಬೋರ್ ಆಪುಂಡು ಬಟ್ ಇಂದು ಸಿಂಪಲ್ ರೂಲ್ ಮಾತರೆಗ್ಲ ಒಂಜಿ ತರೆಟ್ ಬತ್ತಿನೇನು ಪೂರ ಬರಲೆ ಬರೆನಾಗ ಅರ್ಧ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ನಮ್ಮ ನಡು ಸ್ಟಕ್ ಆದಿತ್ತು ನಾವು ಬರೆರೆ ಶುರು ಮನ್ಪ್ಲೆ ಬರೆನಾಗ ಪೂರ ಸಾಲ್ವ್ ಬರ್ಪುಂಡು ನಿಕ್ಲೆಗೆ ಬಟ್ ಈ ರೂಲ್ ಒಂಜಿ ನೆನಪುದಿಲ್ಲ ಇಂಚ ಆಯ್ನೇಕ್ ಇಂಚ ಆಂಡಂದೇ ಬರುಡು ಒಂದು ಆಂಡ್ ಐಡ್ದೊಕ್ಕೊಂದು ಆಂಡ್ ಬರ್ಚಿ ಒಂದು ಆಯ್ನೇಕ್ ಒಂದು ಆಯ್ನೇಕ್ ಇಂಚ ಆತೋಡು ಅಂಡ್ ಐತೆ ಬದಲ್ ಇಂಚ ಆಯ್ನೇಕ್ ಕೂಡ ಇಂಚ ಆಂಡ್ ಆ ಕನೆಕ್ಷನ್ಸ್ ಲೈಟ್ ಇತ್ತುಂಡ ನಿಕುಲ್ ಎಡ್ಡೆ ರೈಟರ್ಸ್ ಆಗ್ತಿದೆ ಬರ್ಪರ್ ಎಸ್ ಪಾಯಿಂಟ್ಸ್ ಅನ್ನ ಯೂತ್ ನಕುಲ್ ಕರೆಕ್ಟ್ ಮಂಡೆಗ್ ದೆತ ನೋಡ್ ನಿಕುಲ್ ಅಂಚನೆ ರಾಜಿ ಸೌಂಡ್ಸ್ ಮನ್ಪರ್ ಹೀರೋಯಿನ್ ಆಯ್ಕೆ ಬಂದಾಗ ಒಂಜಿ ಹೊಸ ಪೊಣ್ಣನ್ ಲೆತ್ತೊಂದು ಕನ್ನಪರ್ ಬಟ್ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆಯ್ಕೆ ಬಂದಾಗ ಆಲ್ರೆಡಿ ಸಮತಲ ವಿನಿತಲ ಕಾಂಬಿನೇಷನ್ ಸಿನಿಮಾ ಬತ್ತಿತ್ತನ್ ಕೂಡ ಆ ಕಾಂಬಿನೇಷನ್ ಆಯ್ಕೆ ದಾಯೆ ಹೊಸ ಬೇರ್ ನಡೆ ದಾಯೆ ನಿಕ್ಲೆ ಗೊತ್ತುಂಡ ಎಜ್ಜಾನ್ ಗೊತ್ತುಜಿ ರಾಜ್ ಸನ್ಸನ್ ಲೈಟ್ಸ್ ದ ಸುರುತ ಆಕ್ಟ್ರೆಸ್ ನ ಚಾಯ್ಸ್ ಆದಿತ್ತು ನೀವು ಸಮತಾನೆ ಓ ಅಂದೆ ಫಸ್ಟ್ ರಾಜ್ ಸನ್ಸನ್ ಲೈಟ್ಸ್ ಸಮತಾನೆ ಮಲ್ಪಡಿತ್ತು ನಂಗೆ ಬಟ್ ದೆನ್ ಸಮತಗಪ್ಪಗ ಒಂಜಿ ಜಾಬ್ ಜಸ್ಟ್ ತಿಕ್ಕಿದ್ ನಾತ್ರೆ ಫಸ್ಟ್ ಸೊ ಅಲ್ಪಡ್ದಿರ ಆ ಜಾಬ್ ಬುಡ್ದಿಡೆ ಬಲೆ ಪನ್ಪಿನಾತ ನಂಕಲ ಅಂದು ಇತ್ತುಜಿ ಸೊ ಆರ್ಲ ನಂಗೆ ಪಂಡಿರ ಜಸ್ಟ್ ಒಂಜಿ ಜಾಬ್ ಜಾಯಿನ್ ಆತಿನ ಆತ್ರೆ ಸೊ ಅಲ್ಪಡ್ದ ಅಡೆಗೆ ಬುಡಿಯ ನಮ್ಮ ಐಡ್ದು ಬೊಕ್ಕ ಎಡ್ಡೆ ನೆಟ್ ಇತ್ತ ನಮ್ಮ ಎಡ್ಡೆ ರ್ಯಾಪೋರ್ಟೆಡ್ ಇತ್ತ ಬಟ್ ದ ಥಿಂಗ್ ಇಸ್ ದಟ್ ಮುಲ್ಪದಾದ ಅನ್ಪಂಡ ಗೋಸ್ಮರೆ ಸಿನಿಮಾ ರಿಲೀಸ್ ಆನಾಗ ಯಾನ್ ದೂರಡ್ದಾದ ಒಂಜಿ ಒಬ್ಸರ್ವ್ ಮಲ್ತಿದ್ದೆ ಪಂಡ ಒಂಜಿ ಹೀರೋಯಿನ್ ಆದ ಒಂಜಿ ಸಿನಿಮಾನ್ ಏತ್ ಪ್ರಮೋಟ್ ಮಲ್ಪುಡು ಐತ ಪಿರೌಡ್ ಏತ್ ಬಲಿ ಬರುಡು ಐತ ಏತ್ ವರ್ಕ್ ಮಲ್ಪುಡು ಅವೇನ್ ಸಮತ ಮಲ್ದಿನ ತೂತ್ಯಾನ್ ಒಂಜಿ ಹೀರೋಯಿನ್ ಆದ್ ದಾದ ಮಲ್ಪುಡು ಅವೇನ್ ಮಲ್ತುದೇರ ನಂಗೆ ಬೋರ್ಡ್ ಅವ ಅಂದ್ ಈ ಗ್ರೋಯಿಂಗ್ ಸಿನಿಮಾ ಇಂಡಸ್ಟ್ರಿಗೆ ನಮ್ ತುಳು ಸಿನಿಮಾ ಇಸ್ ವೆರಿ ಗ್ರೋಯಿಂಗ್ ಜುವೆನಲ್ ಇಂಡಸ್ಟ್ರಿ ನಮ್ಮ ಐಕುಂಡದೆ ಆಕುಲ್ ಬತ್ತಜಿಗಳ ಮಲ್ಲೆಜೆ ಮಕುಲ್ ಬತ್ತಜಿಗಳ ಮಲ್ಲೆಜೆ ಎಂಕುಲ್ ಮಲ್ತೊಂಪೋಯ್ ಆಪುಜಿ ನಂಗೆ ನಮ್ಮ ಸ್ವಾಭಿಮಾನ ಅಂಚ ಪಾತ್ರರಲ್ಲಿ ಆತನ ಇಜ್ಜಿ ನಂಗೆ ಮಾತ್ರಲ್ಲ ಬೋಡು ಮಾತ್ರಲ್ಲ ನಾವು ತರ್ಕೊಂಡು ನೋಡಿ ನಂಗೆ ನಮ್ಮ ಹೀರೋಯಿನ್ ಅರ್ನ ಡ್ಯೂಟಿ ಮಲ್ಪುಡಾರ ಆರ್ ಸಪ್ರೇಟ್ ಆದ ಅರ್ನ ಡ್ಯೂಟಿ ಮಲ್ತಾಡ ಇಡ್ದು ಮಲ್ಲ ಹೆಲ್ಪ್ ನಂಗೆ ನಾನು ಖಾಲಿ ಮಾರ್ಕೆಟಿಂಗ್ ಯಾನ್ ಪನ್ಪಿನತ್ತಾರೇನು ಬಟ್ ದಟ್ ಈಸ್ ಒನ್ ಆಫ್ ಅವರ್ ಸ್ಟ್ರಾಂಗ್ ಟೂಲ್ ಯಾನ್ ತೂಯಿನ ಟೂಲ್ ಅವು ಅರ್ನ ಸ್ಟ್ರಾಂಗ್ ಪಾಯಿಂಟಿಂಗ್ ಒಂದು ಆಯ್ನಿ ಅಂಡ್ ಪೊರ್ಲಾರು ಉಳ್ಳೇರು ನನ್ನ ದಾದ ಬೋಡು ನಂಗೆ ಆಕ್ಟಿಂಗ್ ಅಲ್ಪಾರೆ ನಮ್ಮಲ್ಲ ಅರೆಗ್ಲೊಂಜಿ 10-15 ದಿನ ಮುಲ್ಪಲ ವರ್ಕ್ಶಾಪ್ ಪೂರ ಮಲ್ತದ ನಮ್ಮ ವರ್ಕ್ಶಾಪ್ ಮಲ್ಪಂದೆ ಜಪ್ಡೋದು ಲಾಸ್ಟ್ ಟೈಮ್ ಯಶಾಗ್ಲಂಚನೆ ಯಶ ಶಿವಕುಮಾರ್ಗ್ಲ ನಮ್ಮ ಸುರುಕು ವರ್ಕ್ಶಾಪ್ ಪೂರದ ಇರ್ತದೆ ಐದು ಬೊಕ್ಕನೆ ಮಲ್ಪ ನಂಗೆ ಯಶನ್ ಲೆಪಡಾವಡ್ ಪನ್ಪಿನಾಲ ಒಂಜಿ ಆಸೆ ಇತ್ತು ಒಂಜಿ ಮೇಟ್ ಬಟ್ ದೆನ್ ಆರೈತೆ ಕನ್ನಡ ಪಿಕ್ಚರ್ ಮಲ್ತದ ಬಿತ್ತು ಪೋತೇರು ಕೂಡ ಆರೆ ಜಪ್ಡಾರೆ ನಂಗೆ ಬಟ್ ಆ ಲೇದುಂಡ ಬೈದುವೆ ರಾಂದ್ ಒಂಜಿ ಗೊತ್ತುಜಿ ನಂಗೆ ಬಟ್ ಮನಸ್ಸಲ್ಲಿ ಇತ್ತು ನಾನು ಬಟ್ ನಂಗೆ ದಾದಿತ್ತ ಸಮತ ದಾದ ತಿಕ್ಕದೇರು ವಿ ಆರ್ ವೆರಿ ಮಚ್ ಸ್ಯಾಟಿಸ್ಫೈಡ್ ಎಸ್ ನಮ್ಮ ಹೀರೋಯಿನ್ ಸೆಲೆಕ್ಷನ್ ಬಗ್ಗೆ ಪಾತಿರೊಂದಿತ್ತ ಮೇನ್ ಪಾತಿರೋಡಾಯಿನಿ ಪನ್ನಾಗ ಕಲಾವಿದರ ನಾಯ್ಕೆ ರಾಜಿ ಸೌಂಡ್ ಸುಡ್ಲ ನಿಖಲ್ನ ಸಿನಿಮಾದ ಬಜೆಟ್ ಮಲ್ಲಯರ ಕಾರಣ ಆರ್ಟಿಸ್ಟ್ 10 ಜನ ಓವು ಪ್ರತಿ ಫ್ರೇಮ್ ಉಡ್ಲ ಮಲ್ಲ ಆರ್ಟಿಸ್ಟ್ ನ ಕುಲ್ಲ ಇತ್ತೇರು ಸೇಮ್ ಪ್ಯಾಟರ್ನ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇಡ್ಲ ನಿಕುಲು 11 ಬೈದಾರೆ ಬಟ್ ಫಸ್ಟ್ ಸಿನಿಮಾ ನಿಕುಲು ಪನ್ನೊಂದಿತ್ತಾರೆ ಎನ್ನ ದಿನ ಬಜೆಟ್ ಕ್ರಾಸ್ ಆವೊಂದುಂಡು ಎಂಚ ರಿಟರ್ನ್ಸ್ ಬರ್ಪುಂಡು ಅಂಚೆ ಎಂಚ ಸೆಕೆಂಡ್ ಪಾರ್ಟ್ ಕೂಡ ಅವೇ ಟೆನ್ಷನ್ ದೆತೊಂದು ಆರ್ಟಿಸ್ಟ್ ಸೆಲೆಕ್ಷನ್ ಅಂತಾರೆ ಎಂಚ ಅವೇ ಟೆನ್ಷನ್ ದೆತೊಂದೆ ನಮ್ಮ ಆರ್ಟಿಸ್ಟ್ ಸೆಲೆಕ್ಟ್ ಮಲ್ತ ಐಕ್ಲ ಒಂಜಿ ಬಜೆಟ್ ನಮ್ಮ ಪಾಡ್ದಿತ್ತ ಈ ಸಲ ದಯಪಣ್ಣ ಲಾಸ್ಟ್ ಟೈಮ್ ಕಲ್ತಿನೇಟ ನಂಗೆ ಗೊತ್ತುಂಡು ದಾದ ಬಜೆಟ್ ಆಪುಂಡು ಪ್ರಿಸೈಸ್ ಬಜೆಟೇ ಪಾಡ್ದಿತ್ತ ನಮ್ಮ ಅಂಡ ವೇರಿಯೇಬಲ್ ಗೊತ್ತುಂಡೆ ಬರ್ಸ ಅವೇನ್ ನಮ್ಮ ಲೆಕ್ಕ ಮಾಡ್ರಿ ಆಪುಜಿ ಅವೇನ್ ದೇತೊಂಡ್ರೆ ಆಯ್ತು ಕಾಲ್ ಶೀಟ್ಲ ದೇತೊಂಡ್ರೆ ಆಪುಜಿ ನಂಗೆ ಬಾರಿ ಮಿನಿಮಲ್ ವಿಷಯಾಲೇನು ಬರೇನಾಗನೆ ಔಟ್ಡೋರ್ ಜೀತೀನಿ ಅಂದ್ರೆ ಮಲ್ಲನೆ ಜೀತ ಔಟ್ಡೋರ್ ಮಲ್ನಾಗ ಮಲ್ಲ ಮಲ್ಪುಡು ಹೈಯೆಸ್ಟ್ ನಮ್ಮ ಇಂಡೋರೇ ಶೂಟ್ ಮಲ್ನಿಂದ ಯಾಪಂಡ ಲಾಸ್ಟ್ ಟೈಮ್ ದ ಬೇನೆ ಗೊತ್ತು ನಂಗೆ ಬರ್ಸವತ್ತು ದೇತು ಲಾಸ್ ಆಗ್ತದೆ ಅವೇನ್ ಆಲೋಚನೆ ಮಲ್ತದೆ ನಮ್ಮ ಬರೆಂಡಲ್ ಉಂಡತೆ ಬರ್ಸದ ಪ್ಲಾನ್ ಬೇತೇನೆ ನಮ್ಮ ಕರೆಕ್ಟ್ ಏಪ ನಮ್ಮ ಪಿದೈಡ್ ಶೂಟ್ ಮಲ್ಪ ಅಪ್ಪಗನೆ ಬರ್ಸ ಬೈದನ್ ಇದು ಮೂರನೇ 4 ತಿಂಗಳು ದಿಂಚಿ ಬರ್ಸ ಇಜ್ಜದೆ ಬರ್ಸ ನಡುಟು ಹೊರ ಪಾನಿತ್ತು ನೀರೇಗ ನಡುಟು ಹೊರ ಒಂತೆ ಬರ್ತು ಪಾನಿತೀನಿ ಎಂಕಲ ಲೆಕ್ಕ ದಾಯ ಗೊತ್ತುಂಡೆ ಆನಿ ನಮ್ಮ ಸುರೂತ ಹೋರ್ಡಿಂಗ್ ಪಾಡ್ ನೀವಿದೆ ಸುರೂತ ಹೋರ್ಡಿಂಗ್ ಪಾಡೊಂದು ನಾ ಬರ್ಸ ಬರೋಂದುಂಡು 4 ತಿಂಗಳು ಇಜ್ಜನ್ನ ಬರ್ಸ ಫಸ್ಟ್ ಹೋರ್ಡಿಂಗ್ ಪಾಡ್ನಾಗ ವೈದನ್ ಎಣ್ಣು ವಾನಮ್ನೆ ಮಾರೆ ಪಿರ ಬರ್ಪಿನಿ ಈ ಸಲ ನಂಚೆ ಲಾಸ್ಟ್ ಟೈಮ್ ನಂಗೆ 11 ಲಕ್ಷ ಮುಟ್ಟ ಲಾಸ್ ಅಂಡ್ ಈ ಸರ್ತಿ ಕೈತಲ್ 20 ಲಕ್ಷ ಲಾಸ್ ಮಲ್ತು ಕೊರ್ಂಡು ಬರ್ಸ ನಂಗೆ ಯಾಪಂಡ ಒಂಜಿ ಮಲ್ಲ ಸೆಟ್ ದ ಪಿದೈ ಗ್ರೌಂಡ್ ಶೂಟ್ ಮಲ್ದಿನ ಒಂಜಿ ಐಕ್ ನಮ್ಮ ಬ್ಯಾಂಗ್ಳೂರ್ದು
ಕ್ರೇನ್ ರ್ಯಾಪ್ಟರ್ ಕ್ಯಾಮ್ರಾಸ್ ಐದು ಬೊಕ್ಕ M40 ಲೈಟ್ಸ್ಲು ಐಕ್ ಕ್ರೇನ್ ಸೆಟಪ್ಸ್ಲು ರಡ್ ರಡ್ ಐದೊಕ್ಕ ಫಂಕ್ಷನ್ ಪಂಡ ಫಂಕ್ಷನ್ ಇವೆಂಟ್ನೇ ಮಲ್ಪೆರ ಒಂಜಿ ಆತು ಖರ್ಚು ಈಗ ದಿನೋಲ ನೈಟ್ ಕಾಲ್ ಶಿಟ್ಟು ಬರ್ಸ ಬತ್ತನ ದಾದ ಮಲ್ಪುನು ಫುಲ್ ಚಂಡಿ ಅಂದ್ ಹೊರಕ್ ಪಾಡ್ನ ಕಂಪ್ಲೀಟ್ ಚಂಡಿ ಲೈಟ್ ಪೊತ್ತರ ದುವಾಂಡ್ ಪೊತ್ತೊಂದಿತ್ತು ಜಾ ಪೂರ ಕ್ಲೆನ್ ಪಿರ ಕಡಪ ಅವನು ಕುಡ ಒಂಜಿ ಡೇಟ್ ತೂದು ಕುಡ ಅಲ್ಪ ಶೂಟ್ ಮಲ್ಪುನು ಟ್ರಾವೆಲ್ ಎಕ್ಸ್ಪೆನ್ಸಸ್ ಡಬಲ್ ಅಂದ್ ಪೂರ ಬಾಟ ಗೀಟ ಪೂರ ಡಬಲ್ ಆಪಣತೆ ನಂಗೆ 5 ಜನ ದುಬೈದ ಆರ್ಟಿಸ್ಟ್ ನಕುಲ್ ಅಂದ್ 5 ಜನ ದುಬೈದ ಆರ್ಟಿಸ್ಟ್ ನಕುಲು ಅಕ್ಲೆನ್ ಪಿರ ಕಡಪುರೋಡು ದುಬೈಗ ಐತ ಫ್ಲೈಟ್ ಚಾರ್ಜಸ್ ನಂಗೆ ಅಕ್ಲೆನ್ ಎತ್ತೊಂಬರ್ಬಿನ 5 ಜನಕ್ಕೆ ನಮ್ಮ ಪಾಡೋಡತ್ತೆ ಫ್ಲೈಟ್ ಚಾರ್ಜಸ್ ಇಂದುವೆ ನಂಗೆ ಪ್ರತಿ ಸರ್ತಿ ಮೂಜಿ ಮಲ್ಲ ಇವೆಂಟ್ ಮನ್ಪುನಾಗಲ್ಲ ಒಂಜಿ ಡಾನ್ಸ್ ಮಲ್ತ ಇಲ್ಲದ ಜಾಲ್ಡೆ ಅವಳ ಕಂಪ್ಲೀಟ್ ಸೆಟಪ್ ಆಯರೆ ಕಾತದ ಕಂಪ್ಲೀಟ್ ಸೆಟಪ್ ಆಯ್ಬಕ್ಕ ಫುಲ್ ಬರ್ಸ ಬತ್ತ ಎಂಟೈರ್ ಸೆಟಪ್ ಚಂಡಿ ಮಲ್ತ ಐದು ಬೊಕ್ಕ ಕಾಂಡೆ ಅವೇನು ನುಂಗ್ಯಾರೆ ಪೂರ ಕಾತದ ಐದು ಬೊಕ್ಕ ಶೂಟ್ ಸ್ಟಾರ್ಟ್ ಮನ್ಪುನಾಗಲ್ಲ ಮಧ್ಯಾಹ್ನ ಬೊಕ್ಕ ಕೂಡ ಸಾಂಗ್ ಪೆಂಡಿಂಗ್ ಆಂಡ್ ದುಬೈದಕ್ಕಲು ಪೋಯರ್ ಸಾಂಗ್ ಕಂಪ್ಲೀಟ್ ಮಲ್ಪರ ದುಬೈದಕ್ಕಲು ಪಿರ ಬರೋದು ನಂಗೆ ಓಕೆ ಅವು ನಾನೊಂದು ದಿನಕ್ಕಂದು ದಿಯ ಆಮೇಲೆ ಪೋಯ್ ಕಟ್ಟೆ ಪೂಜೆ ಶೂಟ್ ಮಲ್ತ ಕಟ್ಟೆ ಪೂಜೆಗೆ ಕೂಡ ದುಬೈದಕ್ಲೆನ್ಲೆ ಪುಡಾಯ ಸಾಂಗ್ ಫಿನಿಶ್ ಮಲ್ತ ಕಟ್ಟೆ ಪೂಜೆ ಪೋಯ ಕಟ್ಟೆ ಪೂಜೆ ಶೂಟ್ ಮಲ್ತದು ಪುನಗ ಕಟ್ಟೆ ಪೂಜೆದು ಸುರುತ ದಿನ ಅಂಡ್ 2ನೇ ದಿನ ಸ್ಟಾರ್ಟ್ ಮಲ್ಪನ ಕೂಡ ಬರ್ಸ ಬರ್ತನ ಉಂತರಕ್ಕೆ ಏನುಜು ಮನದಾನಿ ಕಾತ ಮನದಾನಿಲ ಬರ್ಸ ಬರೋದು ದುಬೈದಕ್ಲೆನ್ ಪಿರಗಾಡ್ಪುರಿಯ ನೆಕ್ಸ್ಟ್ ಕುಡ ಶೆಡ್ಯೂಲ್ ಪಾಡ್ಯ ಬತ್ತ ಫಿನಿಶ್ ಮಲ್ತ ಆ ಶೆಡ್ಯೂಲ್ ಡೇ ನನೊಂಜಿ ಮಲ್ಲ ಇವೆಂಟ್ ಉಂಡು ನಮ್ಮ ಅವೇನು ಮಲ್ಪರೆ ಅವೇ ಪಂಡ್ಯಾನ M40 ಲೈಟ್ಸ್ ಪೂರ ಪಾಡಿ ಅವು ಮಲ್ಲ ಇತ್ತಿನೇಟ್ ಮಲ್ಲ ಇವೆಂಟ್ ನಮ್ಮ ಅವು ಸುರುತ ದಿನನೇ ಬರ್ಸ ಆತ ನಟಿಗೆ ದಟ್ ಇಸ್ ದ ಥರ್ಡ್ ಟೈಮ್ ಮೂಜನೇ ಇವೆಂಟ್ ಹಾಳು ಮನ್ಪುನ್ ಬರ್ಸ ನಂಗೆ ಬಹುಶಃ ನಿಖಿಲ್ನ ಒಂಜಿತರ ಶತ್ರು ಬರ್ಸನೆ ಓ ಮಲ್ಲ ಶತ್ರು ನಂಗೆ ಅವತ್ತಾನೆ ಈ ಸಲ ಉಂಡತೆ ಮಾತ ದೇವಸ್ಥಾನಕ್ಕೆ ಪೂರ ಪೋತ ಪರಕೆ ಪಾಡು ಬರ್ಸ ಬರ್ರಿ ಓಕೆ ಮಾತ ದೇವಸ್ಥಾನ ಅಂಚ ಅಲ್ಪ ಕೂಡ ಬರ್ಸ ಬತ್ತನು ಸ್ಟಾಪ್ ಮಲ್ತ ಅಕ್ಲೇನ್ ಕಾಡುಪುರ್ಯ ಬ್ಯಾಂಗ್ಳೂರ್ದ ಯೂನಿಟ್ ಒಂದು ಪೂರ ಕಾಡುಪುರ್ಯ ಸಯ್ಯದು ಸುವರ್ಣ ಇಂಕ ನೆನಪುಂಡಪ್ಪ ಸ್ಟೇಜ್ ಹಿಡ್ಕೊಂಡು ಒಂದು ತೆಲ್ತೊಂದು ಪಂಪಿನ ದುಂಡಾದ ನಂಗೆ ಶಾಪಯ ಬಟ್ ತೆಲ್ತೊಂದು ಪಂಪಿನ ಆತ ಫ್ರಸ್ಟ್ರೇಷನ್ ಲೆವೆಲ್ ಇತ್ತ ಬೇಜಾರದ್ದು ಎದುರು ತೆಲಿಕೆ ವೈದ್ಯ ವರುಣದೇವನ ಶಾಪ ಇದು ನಂಗೆ ಪಂಡ ನಿಕುಲ್ ಖಾಲಿ ಕಲಾ ಸೇವೆ ಮನ್ಪುಲೆ ನೆಡ್ದು ದಾಲ ತಿನ್ನೊಚ್ಚಿ ನಿಕುಲ್ ಒಂದು ಇಜು ನೀರು ಎನ್ಲೆ ಕೈತಲಿ ಇರುವ ಲಕ್ಷ ಕಮ್ಮಿ ಆತುಂಡ ನಂಗೆ ಒಂಚೂರು ದಾದಾಣ್ಣ ಆತು ಒಂಚೂರು ಲಾಸ್ ಆತಿ ನೀರು ಅವ್ನು ಎಲ್ಲಿ ಅಮೌಂಟ್ 20 ಲಕ್ಷ ಲಾಸ್ ಹಾಕೊಂಡು ಕೂಡ ಪೋಂಡಾತ ಪೂರ ಕುಡಲೆ ತೊಂಬತ್ತನೆ ಸೆಕೆಂಡ್ ಟೈಮ್ಲ ಬರ್ಸ ಬತ್ತನೆ ಈ ಸಲ 2ನೇ ಸಲ ಬಂದಾಗಲ್ಲ ಬರ್ಸಾತ್ ನಾ ಕ್ಲೆಂಪಿರ ಗಾಡ್ಪುರ್ನಿ ಬೊಕ್ಕ 3ನೇ ಸಲ ಶೂಟ್ ಫಿನಿಶ್ ಮಾಡ್ತೀನಿ ನಾವು ಇಂಚ ಗಡಿ ಬರ್ಸ ಬತ್ತದು ತೊಂದರೆ ಕೊರ್ಪಿನಿ ಕೋಣಲ ಪೂಜೆ ಇತ್ತನೆ ಸಜೆಸ್ಟ್ ಮಾಡ್ತೀನಿ ಇಂಗ್ಲೇ ಓಡೆ ಮುಟ್ಟಪ ಅನ್ನೊಂತೇರ್ ಪಂಡ ನಿಕುಲ್ ನಾನು ಕಾಂಟ್ರಾಕ್ಟ್ ದೇತೊನ್ಲೆ ಅಂಚಿ ಬೀದರ್ ಬೆಳಗಾಂ ಪೂರ ಪೋದು ಶೂಟ್ ಮನ್ಪುಲೆ ಅಲ್ಪ ಗವರ್ಮೆಂಟ್ ಒಂಜಿ ದೇತೊನ್ಲೆ ಬರ್ಸ ಇಂಕುಲ್ ಬರ್ಪಾವ ಇಂಕ್ಲಾಗ ಆದಿಂತ ಶೂಟ್ ದ ಖರ್ಚು ದುಬೈ ಪೂರ ಮನ್ಪುಲ ಒಪ್ಪುಬಾರ್ದು ಇದು ಎಂಕುಲ್ ಕ್ಯಾಮ್ರಾ ಬಿದೇಗಂತ ಬರ್ಸ ಬರ್ಪುಣೊಂದು ಫಿಕ್ಸ್ ಆತರ ಮಲ್ಪ ಪೂರ ಅಂಚೆ ನಿಕುಲ್ ಅಲ್ಪ ಕಾಂಟ್ರಾಕ್ಟ್ ವಹಿಸೋನ್ಲೆ ಗವರ್ಮೆಂಟ್ ಪನ್ಲೆ ಇಂಕುಲ್ ಬರ್ಸ ಬರ್ಪಾವ ಆದಿಂತ ಶೂಟಿಂಗ್ ದ ಖರ್ಚು ಒಂಜಿ ತೂಲೆ ನಿಕುಲ್ ಆತ್ ಬೇರೆ ಬಿಡು ಅಂತಿದ್ವಿ ನಂಗೆ ಬರ್ಸ ಲಾಸ್ಟ್ ಟೈಮ್ ಒಪ್ಪದ್ರ ಕೊಡು ಈ ಟೈಮ್ ಒಪ್ಪದ್ರ ಕೊಡು ನಮ್ಮ ದಾದ ಒಂಜಿ ಲೆಕ್ಕ ಬಾರ್ದು ಬಜೆಟ್ ಮಲ್ತ ಹಿಡಿದು ಮಿತ್ತೇಕಂತ ಪಾಡು ಈ ಸಲ ನಮ್ಮ ತೂಯರ ಪೋಪುನು ಬಂದ 2024 ಡಿ ಸಿನಿಮಾ ಶೂಟಿಂಗ್ ಆತಿನ ನಮ್ಮ ಈ ಮಲ್ಲ ಕಲಾವಿದರು ಘಟನಘಟ್ಟಿನ ಲೇರು ಮಾತಾ ಪಿಕ್ಚರ್ ಎಡ್ಲ ಉಳ್ಳೇರು ಆಲ್ಮೋಸ್ಟ್ ಸಿನಿಮಾ ಬಾರಿ ಟೈಟ್ ಶೆಡ್ಯೂಲ್ ಅಡೆಗೋರ ಬಲಿಪುನ್ ಇಡೆಗೋರ ಬಲಿಪುನ್ ಐತ ನಡುಟು ಅಕ್ಕನ ಈ ಸಿನಿಮಾದ ಡೇಟ್ಸ್ ಎಂಚ ಮ್ಯಾಚಿಂಗ್ ಮಂತು ಅಂತೀರು ಬುಕ್ ಅಕ್ಕನ ಪರ್ಫಾರ್ಮೆನ್ಸ್ ದೆಪ್ಪವನ ಈ ಸಲದ ನಿಕನ ಕಾಂಬಿನೇಷನ್ ಎಂಚ ಇತ್ತ ಲಾಸ್ಟ್ ಟೈಮ್ ದಾಕ್ಲೆ ಒಂಜಿ ಗುಡ್ ರಿಗಾರ್ಡ್ಸ್ ಉಂಡು ನಮ್ಮ ಯಾಪಂಡ ಅಕ್ಲೆ ನಮ್ಮ ಹಾಳ್ ಮಲ್ದಿಜ ಪಿಕ್ಚರ್ ನವೀನ್ ಮಾಮಗ್ ಲೈಟ್ ಇತ್ತೀನಿ ಮೂಜಿದಿಂತ ಶೆಡ್ಯೂಲ್ ಖಾಲಿ ಆಯ್ತು ರಾಜ್ ಸೌಂಡ್ಸ್ ಎಲ್ಲ ಇಟ್ಟಿರ್ತೀನಿ ಅಂಡ್ ಇರೇಗ ರೋಲ್ ಪ್ರಾಮಿನೆಂಟ್ ಇತ್ತು ಮಲ್ಲ ರೋಲ್ ಇರೇಗ ಆರ್ ಬರ್ಪಿನಿ ಅಪ್ಪಗ ಲಾಸ್ಟ್ ಬತ್ತದ ದಾದನ ಒಂದು ಎಡ್ಡೆ ಬಾಂಬ್ ಪಾಡ್ದು ಹೋಗ್ತಾರೆ ಜನ ಬಾರಿ ಇಷ್ಟಾಪಿನ ಕ್ಯಾರೆಕ್ಟರ್ ಏರ್ನ ಕ್ಯಾರೆಕ್ಟರ್ಗಳ ಮೋಸ ಮಲ್ದ ಜನ ಸೊ ಅವು ಅಕ್ಲೆಗ್ ಒಂಜಿ ಕಾನ್ಫಿಡೆನ್ಸ್ ನಮ್ಮ ಮಿತ್ತುಂಡು ಮುಕ್ಕುಲ್ ಎತ್ತೆರಡ ಜವಣೆರ್ ಒಂಜಿ ಸಾಧಾರಣ ಮಲ್ತು ಕಡುಪುರು ಬೇರೆ ಸೊ ಅಂಚ ಬೊಕ್ಕ ವರ್ಕಿಂಗ್ ಏಜ್ ಲ ಗೊತ್ತಾತನಕ್ಲೆ ಮುಕ್ಕು ಇಂಕುಲ್ ಇಂಚ ಬೇಲೆ ಮಲ್ಪ ಅಂತ ದಾದಾಣ್ಣ ಮಲ್ತು ನಾವು ಒಂತ ಎಡ್ಡೆಗೆ ಮಲ್ಪತ ರೀಟೇಕ್ಸ್ ದೆತ್ತುಂಡಲ್ಲ ಎಡ್ಡೆಗೆ ಮಲ್ಪ ಪನ್ಪನಕ್ಲೆ ಒಂಜಿ ಕಾನ್ಫಿಡೆನ್ಸ್ ಉಂಡು ಸೊ ಆ ಕುಲ್ಲಕ್ಕೆ ಏನ್ ಬೇರೆ ಯಾವ ಹತ್ತು ಕೂಡ ಮಲ್ಮಣ ಮಲ್ಪುಗ ನಿಕ್ಲೆ ಓಕೆನಾ ಸೊ ಆ ರೀತಿ ಆರ್ಟಿಸ್ಟ್ ನಕ್ಲ ಕೋಆಪರೇಷನ್ ವಂಡರ್ಫುಲ್ ಅಕ್ಕಲ್ನೊಟ್ಟಿಗೆ ಈ ಸಲದ ಪರ್ಫಾರ್ಮೆನ್ಸ್ ಮನ್ಪುನಾಗ ಎಂಚ ಇತ್ತನ್ ನವೀನಣ್ಣೆ ಬೂರ್ದು ಕಾರ್ದ ಬೇನೆ ಐತಂದ್ರೆ ನವೀನ್ ಮಾಮ ಶೋಭನೆ ಪನ್ಪೆರ್ತುಲ್ಲ ಯಾರು ಬಾಲೆ ಅಂತ ಕರೆಕ್ಟ್
ದಾಯಪಂಡ ಅರೆಗೆ ಏತ್ ಕನ್ಸರ್ನ್ ಇತ್ತನ್ನು ಪನ್ನಂಡ ಅರೆ ನಮ್ಮ ಅಪ್ರೋಚ್ ಮಲ್ಪನಾಗ ಮಮ್ಮ ಇಂಚ ಸಿನಿಮಾ ಮಲ್ತೊಂದುಲ್ಲ ಒಂಜಿ ಇಂಚ ಮೇಜರ್ ರೋಲ್ ಉಲ್ಲಾರಿ ಪನ್ನಾಗ ಅರೆಗೆ ನಮ್ಮ ಮಿತ್ತು ಕನ್ಸರ್ನ್ ಇತ್ತು ಪಂಡ ಅಪಗಾರಿನ ಕಾರ್ ಡ್ಯಾಮೇಜ್ ಆದಿತ್ತು ಆರು ಇನ್ನ ಕಾರು ಸಮಜ್ಜಿಮೆ ಒಕ್ಕಡೆ ಹಿಂಗ್ ನಿಕ್ಲೆಗ್ ಉಪ್ಪದ್ರ ಕೊರ ಮನಸ್ಸಿಜ್ಜಿ ಎನರ್ದು ಪಿಕ್ಚರ್ ಆಲ್ ಆಪಿನ ಬರ್ಚಿ ನಿಕ್ಲ ಬೇತೇರ ಮನಸ್ಸು ಮಾರ ಅಂದ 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 ಅಂಚಿನ ರೋಲ್ ಕೊರ್ಪೆ ಬಂದಾಗ ಅರೆಗೊಂಜಿ ಇತ್ತಿನ ಪಂಡ ನಿಕ್ಲ ಪಿಕ್ಚರ್ ಹಾಳಾರ ಬಲ್ಲಿ ಏನಾರ್ದು ಎಂಗುಲ್ ಬೊಕ್ಕ ಪಂಡ ಅವು ಟೆನ್ಷನ್ ನಂಗೆ ಬಿಡ್ದು ಬಿಡ್ಲೆ ಐತ ಟೆನ್ಷನ್ ನಂಗೆ ಬಿಡ್ದು ಬಿಡ್ಲೆ ಈರ್ ಮಲ್ಪೊಡು ನಂಗೆ ಅವೇನು ಬ್ಯಾಲೆನ್ಸ್ ಮನ್ಪುನ ಬೇಲೆ ಜವಾಬ್ದಾರಿ ನಮ್ಮನೆ ಜವಾಬ್ದಾರಿ ಆತ ನಿಕ್ಕುಲ್ ಧೈರ್ಯ ಕೊರಡೆ ಬೊಕ್ಕ ಮಲ್ಪ ಅನ್ ಬಂಡೆ ಅಂಡ್ ಪರ್ಫಾರ್ಮೆನ್ಸ್ ವೈಸ್ ನವೀನ್ ಮಾಮ ಆಕ್ಟ್ ಮಲ್ತೊಂದು ಉಪ್ಪುನ ಗುಣತೆ ಇರಿಗೆ ಪೂರ ಟೆಕ್ನಿಕಾಲಿಟಿ ಮರತ್ಬೋದು ಖಾಲಿ ತೂಂದು ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ್ ಆಪುನಾರ್ ಪರ್ಫಾರ್ಮೆನ್ಸ್ ಖುಷಿ ಒಂದು ఒక సెట్ ఇత్తండ ನಮ್ಮ ಜವಣೆರ್ಲ ಪೂರ ಬಾಲಿ ಜಾಲಿಡ್ ಅಂದ ಏರನ ನಮ್ಮ ಅಸ್ಕಿರಿ ಮಲ್ತೊಂದು ಕಾರ್ ಹೋಯ್ತೊಂದು ಪೂರ ಉಪ್ಪೇರು ಮಾತಾರನ ಮೋಕೆದ ಒಂಜಿ ನವೀನ್ ಮಾಮ ರೆಡಿ ಬರ್ತ್ಡೇ ಸೆಲೆಬ್ರೇಷನ್ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತದ ಮಾತ ಜವಣೆರೆಗ್ಲ ನವೀನ್ ಮಾಮ ಶೂಟ್ ಡುಲ್ಲೇರ ಪನ್ನ ಗೊಂಜಿ ರಪ್ಪ ಲಕೋನ್ ಐಸ್ ರಾಪುನಕ್ಲಿ ನವೀನ್ ಮಾಮ ಓವರ್ ಆಲ್ ಏತ್ ದಿನದ ಶೂಟಿಂಗ್ ಏತ್ ಶೆಡ್ಯೂಲ್ ಆತನ ಮೂಜೆರ್ದು 4 ಶೆಡ್ಯೂಲ್ ಆತುಂಡು ಎಲ್ಲಿಯ ಶೆಡ್ಯೂಲ್ 4ನೇ ಕನ್ಸಿಡರ್ ಮಲ್ಪುಂಡು ಬಟ್ ಟೋಟಲ್ ಕಾಲ್ ಶೀಟ್ 54 ಅಂಡ್ ಶೂಟಿಂಗ್ ಡೇಟ್ಸ್ 45 54 ಉಲ್ಟಾ ಮಲ್ತಂಡು 45 ಬಟ್ ಪ್ರತಿದಿನ ಸೆಟ್ ಹ್ಯೂಜ್ ಆರ್ಟಿಸ್ಟ್ ಕಮ್ಮಿ ಪಂಡಲ್ಲ ಒಂಜಿ ಸೆಟ್ ಏಪರ್ ಒಂಜಿ ಅಲ್ಪ ಜನ ಮಿನಿಮಮ್ ಇತ್ತು ಅಂತೇರು ಕೆಲವು ಸರ್ತಿ ಒಂಜಿ 500-600 ಮುಟ್ಟಲ್ಲ ಪೋತಿನ ನಮ್ಮ ಜೂನಿಯರ್ಸ್ ಪೂರ ಸೇರ್ದು ಬಾರಿ ಕಷ್ಟ ಮಾರೆ ಆಡ ಅಬ್ಬೆ ಈತ ಮಲ್ಲ ಟೀಮ್ ಇತ್ತಿನ ಟೈಮ್ ಮಲ್ಪರ ಆಪುಂಡು ಇದರಿಂದ ಚಾನ್ಸ್ ಎಜ್ ಈ ಸಲದಲ್ಲ ನಿಕುಲು ಎನ್ನದಿನ ಬಜೆಟ್ ಕ್ರಾಸ್ ಆತನ ಹೆವಿ ಕ್ರಾಸ್ ಆತನ ಇತ್ತಂದು ರಾಜ್ ಸಂಸಲ್ ನೈಟ್ಸ್ ಮಲ್ಲ ಬಜೆಟ್ ತುಳು ಸಿನಿಮಾಗ ಎಲ್ಲ ಪಾಡನಿನ ಬಜೆಟ್ ನಮ್ಮ ರಾಜ್ ಸಂಸಲ್ ನೈಟ್ಸ್ ಗೆ ಪಾಡ್ತೀನಿ ಅವೇನು ಬೀಟ್ ಮಲ್ತದಿ ಈ ಬಜೆಟ್ ಪಾಡ್ದಿತ್ತ ಅವೇ ಟೈಮ್ ಮೂಡುಬಿದ್ರದ ಥಿಯೇಟರ್ಲ ಬೋಂಡು ಅವನಿಗೆ ಕಮ್ಮಿ 25 ಲಕ್ಷದ ಪೆಟ್ಟು ನಂಗೆ ಮೂಡುಬಿದ್ರದ ಥಿಯೇಟರ್ ಪೋಯಿನ ಅಲ್ಲ ಜನ ಮಲ್ಟಿಪ್ಲೆಕ್ಸ್ ಒಂಜಿ ರಡ್ಡ ಲಕ್ಕೊಂದ ಆಂಡ ಬೆದ್ರೋದಕ್ಲಿಗೆ ಪಿಕ್ಚರ್ ತೀರದಲ್ಲ ಸೋರ್ಸ್ ಇಜ್ಜತ ಮನ್ಪಿನ ಅಂದೆ ಬಟ್ ನನ್ನ ಅಕ್ಲಿಗೆ ಆಪ್ಷನ್ ಪಡುಬಿದ್ರೆ ಒಂಜುಂಡು ಈಜಿನ ನಮ್ಮ ರಾಧಿಕಾಗೆ ಬರೋದು ಪ್ಲಾನೆಟ್ಗೆ ಬೋಲಿ ತೂಲೆ ಪ್ಲೀಸ್ ಅಂಚ ದೂರ ಉಂಡು ಅತ್ತ ಥಿಯೇಟರ್ ಇಜ್ಜಿ ಒಂದು ಮಿಸ್ ಮಲ್ತೋನ್ వచ్చిನೇನು ಬಲೆ ಸಿನಿಮಾ ತೂಲೆ ತೂದು ಪಲ್ಲೆ ಬೊಕ ಎಂಚಾಂಡ ಅಂಚನೆ ತೀರ್ನ ರೈಟಿಂಗ್ ಅತನ ಡೈರೆಕ್ಷನ್ ದ ನಡುಟು ಕೂಡ ಒಂಜಿ ಸಿನಿಮಾದ ಮಲ್ಲ ಪ್ಲಸ್ ಪಾಯಿಂಟ್ ಬಂದಾಗ ಸಂಗೀತ ಬೊಕ ಹಿನ್ನೆಲೆ ಸಂಗೀತ ತೋನ್ಸೆ ನಮ್ಮ ಸೃಜನ್ ಕುಮಾರ್ ಬಾರಿ ಒಂಜಿ ಪವರ್ಫುಲ್ ಮ್ಯೂಸಿಕ್ ನಮ್ಮ ಲಾಸ್ಟ್ ಸಿನಿಮಾಲ ಸಕ್ಸಸ್ ದ ಒನ್ ಆಫ್ ದಿ ಮೇನ್ ಒಂಜಿ ಪಿಲ್ಲರ್ ಅಂತ ಬಂದಾಗ ಸಂಗೀತ ಅಂತ ಪನ್ನ 50% 50% ಮಾತ ಫ್ಯಾಕ್ಟರ್ಸ್ ಒಂಜಿ ಕಡೆ ಮ್ಯೂಸಿಕ್ ಪನ್ಪಿನ ಅಲೋನ್ ಫ್ಯಾಕ್ಟರ್ 50% ದೆಪ್ಪು ಈ ಸಿನಿಮಾ ಎಂಚೆತ್ತು ನರ್ನೊಟ್ಟಿಗೆ ವರ್ಕ್ ಈ ಸಿನಿಮಾ ಅರೆಗ್ ಒಂಜಿ ದಾದ ಪಂಡ ಲಾಸ್ಟ್ ಸಿನಿಮಾ ವರ್ಕ್ ಮಲ್ತದೆ ನಮ್ಮ ಟೇಸ್ಟ್ ದಾದ ಅಂದ್ ಗೊತ್ತುಂಡು ನಮ್ಮ ಓವೆನ್ ಕೇನು ಅಂದ್ ಗೊತ್ತುಂಡು ಓವೆನ್ ರಿಜೆಕ್ಟ್ ಮಲ್ಪ ಅಂದ್ ಗೊತ್ತುಂಡು ಅರೆ ಈ ಸಲ ಮಾತ್ರ ಸಾಧಾರಣ ಮಂಡ್ಯದಿ ಅಂತ ಉಂಟಿದ್ದಾರೆ ಅಂದಪ್ಪ ಮಾತ್ರ ಅರ್ನ ಪೇಷನ್ಸ್ ಗೆ ಹ್ಯಾಟ್ಸ್ ಆಫ್ ಈಜಿನ್ ನಮ್ಮೊಟ್ಟಿಗೆ ಏರ್ಲ ಬೇಲೆ ಮಲ್ಪ ಮಾರೆ ಓ ನೀವು ಸಮಾಧಾನ ನ್ಯಾಪು ಜಾತ ಮಾರೆ ನಿಕ್ಲಿಗೆ ಒಂದು ಕಿರಿಕಿರಿ ಜನ ಅಂಡ್ ಅಣ್ಣ ದಾದ ಅನ್ಪು ನಂಗೆ ಅವು ಒಂಜಿ ಗೊತ್ತುಂಡು ಜನಕ್ಲೆಗೆ ಎಡ್ಡೆ ಪಿಕ್ಚರ್ ಕೊಂಡ ಬರ್ಪೇರ ಅಣ್ಣ ಪಿಕ್ಚರ್ ಎಡ್ಡೆ ಕೊರ್ಪಿನ ಅವು ನಮ್ಮ ಜವಾಬ್ದಾರಿ ಐಕ್ ಕೂಡ 4-5 ಗಂಟೆ ನೆರಡೆ ತಿನ್ಪ ನಮ್ಮ ದಾದ ಅನ್ಪು ದಟ್ಸ್ ಅ ಪ್ರಾಸೆಸ್ ಆಫ್ ದ ಸಿನಿಮಾ ಒಂದು 10 ಜನನ್ ಕಳೆಯೋನ್ವ ನಮ್ಮ ಬೋರ್ಡ್ ಉಂದತ್ತು ಆ ಸಿಚುವೇಶನ್ಸ್ ಲಂಚ ಮಲ್ತು ಪಾಡುವ ಮಂಡ್ಯಡ್ ಸಾರ ಬಲ್ತೊಂದು ಪುನಗ ಸಾರ ತೊಂಜಿನೇತ ಮರತ ಊಪು ನಂಗೆ ಆ ಸಾರ ತೊಂಜಿನೇತ ಮಸ್ತ್ ಇಂಪಾರ್ಟೆಂಟ್ ಆದುಪು ನಂಗೆ ಬಟ್ ಆ ಮೂಮೆಂಟ್ ಸಿನಿಮಾ ಮಸ್ತ್ ಸ್ಯಾಕ್ರಿಫೈಸ್ ಜೊತೆನು ಇತ್ತೆ ಈ ವರ್ಷ ಆಯ್ತ ಪೂರ ಬುರ್ದುಲ್ಲ ಓವಣಲ ಶಾರ್ಟ್ ದೆಪ್ಪೆರೆ ಅದನ್ನ ಓವಣಲ ಸೀನ್ ಕಂಪೋಸ್ ಮಂತದ ಜನ ಒಂದು ಆರ್ಟಿಸ್ಟ್ ಔಟ್ಪುಟ್ ದೆಪ್ಪೆರೆ ಮಸ್ತ್ ಟಫ್ ಆತಿನ ದಿನ ಓವಣಲ ಉಂಡ ಈ ಸಿನಿಮಾ ಒಂಜಿ ದಾದ ಪಂಡ ನಂಗೆ ಲಿಮಿಟೆಡ್ ಟೈಮ್ಗೆ ದುಬೈದ ಆರ್ಟಿಸ್ಟ್ ನ ಕುಲಿತೀನಿ ಅಕಲ್ನ ನಮ್ಮ ಪ್ರೆಷರ್ಡ್ ಇತ್ತಾರೆ ಫುಲ್ ಅಂದ್ ಅಕ್ಲಿಗೆ ಈತೇದಿಂತ ಶೆಡ್ಯೂಲ್ ಬಂದು ಪಾಡ್ದಿತ್ತ ನಮ್ಮ ಅಕ್ಲ ರಿಟರ್ನ್ ಟಿಕೆಟ್ಲ ಬರ್ಪಿನ ಟಿಕೆಟ್ಲ ನಮ್ಮನೆ ಬುಕ್ ಮಾಡ್ತೀನಿ ಹೇಳ್ತು ಈತ ದಿನ ತುಲೆ ಅಕ್ಲ ಫಿನಿಶ್ ಮಲ್ತು ಕಡುಪುರೋಡು ಬೊಕ್ಕ ಇಜ್ಜೆರ್ ಅಕುಲ್ ಪನ್ಪಿನ ಒಂಜಿ ಪ್ರೆಷರ್ ಇತ್ತು ನಂಗೆ ಸೊ ಐತ ನಡುಟೀರೆಗ್ ಬರ್ಸ ಬನ್ನಾಗ ಆ ಪ್ರೆಷರ್ ಡಬಲ್ ಆಪುಂಡು ದಯಪಂಡ ಅಕ್ಲ ದೆತ್ತೊಂದಿನ ಡೇಟ್ಸೇ ಈತು ಐತ ನಡುಟು ಕೂಡ ಪೂಪೇರ ಮಾರೆ ಮುಕುಲ್ ಪನ್ಪಿನ ಒಂಜಿ ಅವು ಪ್ರೆಷರ್ಸ್ ಅವು ಬುಡ್ ನೋಡತೆ ಬೊಕ್ಕ ಶೂಟ್ ಮಲ್ಪುನ ಓಲ
ಬಂಗ ಆಸ್ತಿ ದಾಪಣೆ ನಾನು ಬರೆನಾಗಾನೆ ಉಂಡತೆ ಎಂಕು ಮಲ್ಪೆರ ಆಪುಂಡ ಇಜ್ಜಾನ್ ತೂದೇ ಬರೆಪ ಎಂಕ್ ಮಲ್ಪೆರ ಆಪು ಜಿನ್ನಾಣೆ ಬರೆಪುದು ಬೊಕ್ಕ ಈ ಸಲ ನಮ್ಮ ಜಾಸ್ತಿ ಖರ್ಚು ಮಲ್ತಿಂದ ಸ್ಕ್ರೀನ್ ತೋಜುಂಟುಲೆ ಐಕ್ ಐತ ಬ್ಯಾಕ್ ಗ್ರೌಂಡ್ ಒಂಚೂರ ನಮ್ಮ ಒಂಚೂರು ಲಗಾಮ್ ಪಾತದ ದಾಪಂಡ ಎಂಕ್ ಈ ಸರ್ತಿ ಕ್ರೇನ್ ಲ ಕೊಡ್ತು ಜರ್ ಮುಕ್ಕುಲು ಕೊಡ್ತಿಲ್ಲ ಹಾ ಕ್ರೇನ್ ಇಜ್ಜಿ ಎಂಕ್ ಕ್ರೇನ್ ಕೊಡ್ತಿದ್ದೆ ವಿದೌಟ್ ಕ್ರೇನ್ ಶೂಟ್ ಮಲ್ಪನ ಐಕ್ ಬೊಕ್ಕ ಆಲ್ಟರ್ನೇಟಿವ್ ನಾಡ ಇಂಚೆ ಎಫೆಕ್ಟ್ ಮಲ್ಪೊಲಿ ವಿದೌಟ್ ದ ಕ್ರೇನ್ ಖಾಲಿ ಟ್ರ್ಯಾಕ್ ಲ ಆತೆ ಟ್ರ್ಯಾಕ್ ಬೇತೆ ದಾಲೆಜ್ಜಿ ಖಾಲಿ ಟ್ರ್ಯಾಕ್ ಒಂಜಿ ಕೊಡ್ತೆ ಟ್ರ್ಯಾಕ್ ಒಂಜಿ ಬುಡ್ಡ ಬೇತೆ ದಾಲೆಜ್ಜಿ ಮಿನಿ ಕ್ರೇನ್ ಇಜ್ಜಿ ಎಂಚಿ 20 feet ಇಜ್ಜಿ 40 feet ಇಜ್ಜಿ ಆರ್ಮ್ ಇಜ್ಜಿ ದಾಲೆಜ್ಜಿ ಬಟ್ ಇನ್ ಸ್ಟಿಲ್ ಐಟೆ ಉಪ್ಪುನತೆ ಅವು ಪೂರ ಕೊಡ್ದು ಏರೆಗ್ಲ ಪಿಕ್ಚರ್ ಮಲ್ಪೊಲಿಂದ ಆಪುನ್ ಇತ್ತಿನ ಸೋರ್ಸ್ ಒಂಜಿ ಎಡ್ಡೆ ಪಿಕ್ಚರ್ ದೆಪ್ಪುಡು ಪನ್ನಗ ಅಪ್ಪ ಮಂಡೆ ಬಲಿಪುನ್ ಅಂಚೆ ನೀಸಲ ಮುಕುಲ್ ಒಳ್ಳೆರಂದು ಕೇಂಡೆ ನಮ್ಮ ಕದ್ರಿ ನವನೀತ್ ಶೆಟ್ರು ಸಾಹಿಲ್ ರೈ ಅಕ್ಕನ ಪುರ ಅಕ್ಲೇನ್ ಪಾಡನ ಉದ್ದೇಶ ನವನೀತ್ ಸರ್ ಒಂಜಿ ಕಲೆತ ಫೀಲ್ಡ್ ಫಸ್ಟ್ ಟೈಮ್ ಆಕ್ಟ್ ಅಂದಾರ್ ಫಸ್ಟ್ ಟೈಮ್ ಆಕ್ಟ್ ಮಲ್ಪುನ ಕಲೆತ ಫೀಲ್ಡ್ ಬಾರಿ ಮಲ್ಲ ಘಟಾನು ಗಟ್ಟಿಯಾರು ನವನೀತ್ ಸರ್ನ ಉಪ್ಪು ನಂಚು ಜ್ಞಾನ ಭಂಡಾರ ಸ್ಪಷ್ಟತೆ ಅಂದಪ್ಪ ಬೊಕ್ಕ ಜ್ಞಾನ ಭಂಡಾರ ಲಾರು ಅಂದಪ್ಪ ಅಂಚಿನ ವ್ಯಕ್ತಿ ನಮ್ಮ ಸಿನಿಮಾಡ್ ಒಂಜಿ ಆಕ್ಟ್ ಮಲ್ಪಡ ಪನ್ಪಿನ ಆಸೆ ಇತ್ತನು ಬಟ್ ನಾರಾಯಣ ಎಂಚ ಅಪ್ರೋಚ್ ಆಪಿನಿ ಒಂಜಿ ಎಲ್ಲಿಯ ರೋಲ್ ಉಪ್ಪುನು ಬರೆನಗನೆ ಎನ್ನುದು ನಾನು ಬರೆನಗನೆ ಎನ್ನುದು ಅದೇಗಂದೆ ನಮ್ ಅಪ್ಪಗನೆ ತುಳು ಸಿನಿಮಾ ಬರೆನಗ ಕನ್ನಡ ಸಿನಿಮಾ ಬರೆನಗ ಅಂದ್ರೆ ಇರು ಬರೆಯೊಂದು ಪೋಲಿ ತುಳು ಸಿನಿಮಾ ಬರೆನಗುಂಡತೆ ಮಂಡಿಡ್ ಅಪ್ಪಗನೆ ಫಿಕ್ಸ್ ಉಪ್ಪುನು ಈ ರೋಲ್ ಮೇರೆ ಮಲ್ಪೆರಂದು ಅಪಗ ಇರಗ ನಲ್ಲ ಈಸಿ ಆಪುಂಡು ಮೇರೆ ಎಂಚ ಪಾತೆರ್ ಬೇರೆ ಪಂದ ನಂಗೆ ಗೊತ್ತುಂಡು ಇಟ್ಟು ಆ ರೋಲ್ಗು ಅಂದು ಆ ರೋಲ್ಗೆ ಅರವಿಂದ್ ಮಾಮನ ಪಾಡಂಡ ಇಂಕ ಆ ಸೀನ್ ಕೊನೆರೆ ಈಸಿ ಉಂಟು ದಾಪಣ ಹಿಂಗೆ ಗೊತ್ತು ಅರವಿಂದ್ ಮಾಮ ಎಂಚ ಪಾತೆರು ಎಂಚ ರಿಯಾಕ್ಟ್ ಮಲ್ಪೇರು ಭೋಜಾಂಕಲನ್ ಪಾಡು ಅಕಲ ಕೆಮಿಸ್ಟ್ರಿ ಗೊತ್ತುಂಡು ಅಕಲು ಎಂಚ ಪಾತೆರ್ ಬೇರೆ ಪನ್ಪಿನ ಗೊತ್ತುಂಡು ಎಂಚ ಆಕ್ಟ್ ಮಲ್ಪೇರು ಪನ್ಪಿನ ಗೊತ್ತುಂಡು ಸೊ నేను ಆಲ್ರೆಡಿ ಫಿಕ್ಸ್ ಮಲ್ತು ಬರೆಣ ಇಟ್ ಈಸ್ ವೆರಿ ಮಚ್ ಈಸಿ ಮಸ್ತ್ ಈಸಿ ಆಪುಂಡು ಬರೆಯಾರ ನಂಗೆ ಅಂಚ ನವನೀತ್ ಸರ್ನೇ ಎನ್ನದು ಬರೆತಿ ನಾವೇನು ಅರೆನ್ ಕೇಂಡ ಅಪ್ರೋಚ್ ಮಲ್ತಾ ಮಲ್ಲ ರೋಲ್ ದಾಲ ಇಜ್ಜಿ ಸರ್ ಬಟ್ ದೆನ್ ದಾದ ರೋಲ್ ಉಂಡು ಐ ಕೊಂಚ ಮರ್ಯಾದೆ ಉಂಡು ಆತು ಮಸ್ತ್ ಸ್ಕ್ರೀನ್ ಸ್ಪೇಸ್ ಉಂಡು ಯಾನ್ ಪನ್ಪುಜಿ ಅಂಡ್ ಓತೊಂಡೇರ ಬೊಕ್ಕ ಅವು ಒಂಜಿ ಪೋಡಿಗೆ ಪುಂಡಲು ಒಂಜಿ ಮಲ್ಲ ಆರ್ಟಿಸ್ಟ್ ಮಾರಾರ ಮಲ್ಲ ಒಂಜಿ ಒಂಜಿ ಗೌರವಾನ್ವಿತ ವ್ಯಕ್ತಿ ನಮ್ಮ ಮುಲ್ಪ ಸೆಟ್ ಕೇಜಲೆನಕಲ್ಲೆ ಗೊಪ್ಪುವ ಅದು ನಂಗೆ ಬೇಲೆ ಆಂಡ ಆಂಡ್ ಸೊ ಅಂಚಿನ ಅರೆನ್ ಪೂರ ಮೇಂಟೈನ್ ಮನ್ಪುಡು ನಂಗೆ ಸೆಟ್ ಅವು ಪೂರ ಮಂಡೆ ಉಪ್ಪು ಹಾಸ್ಪಿಟಾಲಿಟಿ ಕರೆಕ್ಟ್ ತೂನೋಡು ಬಟ್ ನವನೀತ್ ಸರ್ ಫಾರ್ ದಟ್ ಸರ್ಪ್ರೈಸ್ ಉಂಡತೆ ಆರವೆ ನಂಗೆ ಫೀಲೇ ಮಲ್ಪಾಜರಿ ಇಂಕೊಂಚ ಎಕ್ಸ್ಟ್ರಾ ಅಟೆನ್ಷನ್ ಬೋರ್ಡ್ ಪನ್ಪಿನ ಯಾನು ನವನೀತ್ ಶೆಟ್ಟಿ ಪನ್ಪಿನ ಒಂಜಿ ಸೆಟ್ಟುಡು ಉಲ್ಲೆ ಪನ್ಪಿನ ಇಂಕಲ ಮಂಡೆಗೆ ಬರಂದಿ ಲೆಕ್ಕ ಆರ್ ಅರ್ನಾತಿಗೆ ಆರಾಮಡಿತ್ತೀರ ಆರಾಮಡಿ ಏರ್ನ ರಗಲೆಗ್ಲಿಜ್ಜೇರಿ ಟೆನ್ಷನ್ ಇಜ್ಜೇರಿ ವೆರಿ ಅದೇ ಪನ್ಪೇರು ಮಸ್ತ್ ಖುಷಿ ಆವಂತುಂಡು ಆರ್ನೊಟ್ಟಿಗೆ ವರ್ಕ್ ಮಲ್ಪೇರ ಇಂಕ ಲೇಟ್ ಆಂಡು ಪೋಡು ದಾಲೇಜ್ ಅರ್ನ ದಾಲೇಜ್ ಎನ್ನ ಏಪುಂಡು ಅಪಗ ಬತ್ತಾರು ಮಲ್ತೇರಿ ಅದರ್ವೈಸ್ ಅರ್ನಾತಿಗೆ ಸೆಟ್ ಪೂರ ತಿರುಗೇರಿ ಓಲಾಂಡ ಕುಲೊಂಡೇರಿ ಎರೆಗಾಳ ಇನ್ಫಾರ್ಮ್ ಮಲ್ತು ಹೋಗ್ಬೇರಿ ನಾನು ಅವಲುಲ್ಲ ಮೂಲುಲ್ಲ ಅಂತ ನಮ್ಮನೆ ಒಂಜಿ ಎನ್ನು ಅಂತ ಎಂಚಿನ ಜನ ಮಾರವಿ ಆ ಪೊಲೈಟ್ನೆಸ್ ಅಂಚಿನ ಮಲ್ಲ ಜನಕ್ ಆತು ಪೊಲೈಟ್ನೆಸ್ ಉಪ್ಪು ನಾವು ಪೂರ ಬಾರಿ ಇನ್ಸ್ಪೈರ್ ಮಲ್ಪುಂಡು ನಮ್ಮ ಪೂರ ನಮ್ಮ ಮೂಲ ಗ್ರೌಂಡ್ ಪೂರ ಶೂಟ್ ಆನಗುಂಡತೆ ಅಲ್ಪ ನಂಗೆ ಪ್ರಾಪರ್ ಅರೇಂಜ್ಮೆಂಟ್ಸ್ ಇಜ್ಜಿ ಆರ್ ಬಾಕಿ ದಕಲ್ ಎಂಚೋಲೆ ಅಂಚನೆ ಇರ್ತೀರಿ ಆರ್ ನೆಲಟ್ಟು ಪೂರ ಜೈದೇರಿ ಈಗ ಅವೇನ್ ಪೂರ ತೂನಗ ಆವುಲಿ ಮಾರಿ ಈತ್ ಇಜಿನ ಏನೆಲ್ಲ ಪನ್ಪುಜಾರ ಇಂಕೊಂಚ ವ್ಯವಸ್ಥೆ ಮಲ್ತು ಕೊರ್ಲೇರ ಆಲೆ ಒಂಜಿ ಸಲಲ ಬೈಜ್ಜಿ ಇಂಕೊಂಚ ವ್ಯವಸ್ಥೆ ಮಲ್ತು ಕೊರ್ಲೆ ಅವಂದು ಪೂರ ದಾಲೆಜ್ಜಿ ಸಾಹಿಲ್ ಎನ್ನ ದೋಸ್ತಿಯೇ ಎಂಗ್ಲು ಕಾಲೇಜ್ ಒಟ್ಟಿಗೆ ಎತ್ತಿನ ವಿನೀತ್ ನಕುಲ್ ಎನ್ನ 2 ವರ್ಷ ಸೀನಿಯರ್ ಸಾಹಿಲ್ ಎನ್ನ 1 ವರ್ಷ ಸೀನಿಯರ್ ಸೊ ಅಂಚ ದುಮ್ಮುರ್ಲೆ ರ್ಯಾಪೋರ್ಟ್ ಉಂಡು ನಂಗೆ ಬೊಕ್ಕ ಕಾಲೇಜ್ ಪೂರ ಉಪ್ಪುನಾಗ ಎಡ್ಡೆ ಪರ್ಫಾರ್ಮ್ ಮಲ್ತೊಂದಿತ್ತಿನ ನಮ್ಮ ನಾಟಕಡ್ ಪೂರ ಒಟ್ಟಿಗೆ ಮಲ್ತೊಂದು ಸ್ಕೂಲ್ ಪೂರ ಉಪ್ಪುನಾಗ ಕಾಲೇಜ್ ಪೂರ ಉಪ್ಪುನಾಗ ಥಿಂಗ್ ಇಸ್ ದಟ್ ಅವೇ ಆಯ್ ಬೊಕ್ಕ ಬೇತೆ ಫೀಲ್ಡ್ಗೆ ಪೋಯ ಹೋಸ್ಟಿಂಗೇ ಜಾಸ್ತಿ ಮಲ್ತೊಂದಿತ್ತೆ ಕೊಂಚಕ್ಕೇನು ನಮ್ಮೆಟ್ ಒಂಜಿ ಎಲ್ಲ ರೋಲ್ ಆತ ಮಲ್ಪು ತೊಂದರಿಜ್ಜಿ ಪವರ್ ಹೌಸ್ ಲಂಚ್ ಪವರ್ ಹೌಸ್ ಅಂತೂ ಆಯ್ತಾ ನಂಗೆ ಒಂಜಿ ಕ್ಯಾರೆಕ್ಟರ್ ಬರ್ತನ ಆ ಕ್ಯಾರೆಕ್ಟರ್ ಅಂತೂನಾಗ ಆ ಟೈಮ್ ಇಡೆ ನಂಗೆ ಪವರ್ ಹೌಸ್ ಈ ಲವ್ ಫೇಲಿಯರ್ ಆತಿನ ಪೂರ ಒಂಜಿ ಆತುಂದು ಮಲ್ತೊಂತೀರಿ ವಿಡಿಯೋ ಮಲ್ತೊಂದಿತ್ತೀರ ಈ ಕ್ಯಾರೆಕ್ಟರ್ ಬರೇನಾಗ ಸಾಧಾರಣ ಜನ ಮ್ಯಾಚ್ ಆಯ್ಲೆಕ್ಕ ಅಂತನು ಅಂಚ ಬೊಕ್ಕ ಎನ್ಯ ಅದು ಕರೆಕ್ಟ್ ಇಲ್ಲಾರ ನಿಕ್ ಅರೆ ನೀ ಎನ್ನದು ಬೊಕ್ಕ ಬರೆತೀನಿ ಆತುಂದು ಬರೆತೀನಿ ಹೊರಗೆ ಮ್ಯಾಚ್ ಆವೊಂದು ಪೋಯಿನ್ ನಂಗೆ
ಅಂಚ ಸರಣ್ ಫಿಲಿಮ್ ಕರೆಕ್ಟ್ ಕುಲ್ದೆರ ರೂಲ್ಡ್ ಇತ್ತೆ ತುಳು ಪಿಕ್ಚರ್ ಮನ್ಪುನಾಗ ಉಂಡತೆ ರಾಜಿ ಸೌಂಡ್ಸ್ ಮಿಡಲ್ ಕ್ಲಾಸ್ ಬನ್ನಾಗ ದಾದ ಮಾತ ಬಾರಿ ಎನ್ನದು ಮನ್ಪುಡ ಆಯ್ನ ಪರಿಸ್ಥಿತಿ ಇತ್ತು ನಿಕ್ಲೆ ಕಾಸದ ಬುಡ್ದು ಜನಕ್ಕೆಲ್ಲ ಮೆಂಟಾಲಿಟಿ ಅದಿಪ್ಪಡು ವಾವ ಏರಿಯಾದಕ್ಲೆ ಒವ್ವು ಕ್ಯಾಟಗರಿ ಇಷ್ಟ ಆಪುಂಡು ಬೊಕ ವಾ ಆರ್ಟಿಸ್ಟ್ ವಾ ರೀತಿ ತೋಪಂಡೆ ಇಷ್ಟ ಆಪುಂಡು. ಸೂರಜ್ ಬೈ ಒಂಜಿ ಕ್ಯಾಟಗರಿ ಆಫ್ ಆಡಿಯನ್ಸ್ ಉಂಟು ನಮ್ಮ ಕುಡ್ಲಡ್. ಇಟ್ ಇಸ್ ಅ ಮಿನಿಮಲ್ ಕ್ಯಾಟಗರಿ ಆಫ್ ದಿ ಆಡಿಯನ್ಸ್ ದಾದ ಪಂಡ ಅಕಲ್ನ ಒಂಜಿ ಉಂಡು ಕಂಪ್ಲೇಂಟ್ ಉಂಡು ತುಳು ಪಿಕ್ಚರ್ ಪಂಡ ಕಾಮಿಡಿಯೇ ಅವೇ ಎಂದು ಕಾಮಿಡಿ ಖಾಲಿ ಕಾಮಿಡಿ ಮಲ್ತೊಂದು ಉಪ್ಪುನು ಮುಕ್ಲ ಕಾಮಿಡಿ ಜನ ಪಿಕ್ಚರ್ ಮಲ್ಪೆರ ಪೂಜ ಕಾಮಿಡಿಯೇ ಬೋಡ ಮಲಯಾಳಂದ ಕುಲ್ಪುರ ಎಂಚ ಪಿಕ್ಚರ್ ಮಲ್ಪೆರು ಒಂದು ಎಲ್ಲಿಯ ಸಬ್ಜೆಕ್ಟ್ ಪತ್ತೊಂದು ಅವು ಪ್ರಾಕ್ಟಿಕಲ್ ಹತ್ತು ನಮ್ಮ ಅಂಚಿನ ಪಿಕ್ಚರ್ ಮಲ್ತನ ಆ ಒಂಜಿ ಕ್ಯಾಟಗರಿ ಬತ್ತು ಪಿಕ್ಚರ್ ತೂಪುನು ಅವು ಕ್ಯಾಟಗರಿ ಏರಿಯಾಗ ಉಪ್ಪುನು 150 ಜನ ಅಂಕ 150 ಜನ ಪಿಕ್ಚರ್ ತೂತು ನಮ್ಮ ದಾದ ಮಲ್ಪು ನಮ್ಮ ಲೆವೆಲ್ ನಮ್ಮ ನಿಕ್ಲೆಲ್ಲ ಸ್ಯಾಟಿಸ್ಫೈ ಮಲ್ಪ ಬಟ್ ಮೇಜರ್ ಆಫ್ ದ ಕ್ರೌಡ್ ಬೂಡ್ ಬ್ರೋ ನಮ್ಮ ಏಪಲ ಕಾಮಿಡಿ ನಾತ ಚಲ್ಲ ಮಲ್ಪರಿ ಜಾವ್ ಎಲ್ಲಿಯ ವಿಷಯ ಹೇರಾ ಪೇರಿ ಪನ್ಪಿನ ಒಂಜಿ ಸಿನಿಮಾ ಸತ್ಯ ಅವು ವೈಟ್ ಬದುಕಿನ ಕಾಮಿಡಿ ಡೇ ಬದುಕಿನ ಪ್ರಿಯದರ್ಶನ್ ಪನ್ಪಿನ ಒಂಜಿ ಡೈರೆಕ್ಟರ್ ಆತ್ಮಲ್ನ ಡೈರೆಕ್ಟರ್ ವೈಟ್ ಕಾಮಿಡಿ ಕಾಮಿಡಿಗೆ ಏತ್ ಇಂಪಾರ್ಟೆಂಟ್ ವಿಷಯ ಪಂಡ ಅವಿನ ಅಂಚದ ಇಗ್ನೋರ್ ಮಲ್ಪರ ಹೆಂಗ್ ಗೊತ್ತಿಜಿ ಇದು ಒವೇ ಬೇತೆ ಜಾನ್ರ್ ಬತ್ಲಿರ ಕ್ರೈಮ್ ಥ್ರಿಲ್ಲರ್ ಆವಡಿನ ಲವ್ ಸ್ಟೋರಿ ಆವಡು ಡ್ರಾಮಾ ಆವಡು ಎಂಚಿನಲ್ ಆವಡು ಎನಿ ಅದರ್ ಜಾನ್ರ್ ಉಪ್ಪುನ ಆಕ್ಷನ್ ಜಾನ್ರ್ ಎನಿ ಜಾನ್ರ್ ಗುಂಡತೆ ಒಂಜಿ ಏಜ್ ಕ್ಯಾಟಗರಿದ ಆಡಿಯನ್ಸ್ ಉಲ್ಲೇರು ಲವ್ ಸ್ಟೋರಿನ ಎಲ್ಲೇ ಜೋಕ್ಲು ಎಣ್ಣೆ ಎಕ್ತುವುದು ಇಜ್ಜಿ ಎರೆಗ ಕ್ರೈಮ್ ಥ್ರಿಲ್ಲರ್ ಎಲ್ಲೇ ಜೋಕ್ಲು ತೂಪಿ ಲೆಕ್ಕಲ ಇಜ್ಜಿರೆಗ ಕರೆಕ್ಟ್ ಆಯ್ತು ಮಲ್ಲ ಆಕ್ಷನ್ಸ್ ಪೂರ ಪ್ರಾಯದಕ್ಲೆ ಪೂರ ಇಷ್ಟ ಜೋಪುನ ಎಂಜಿನ್ ಏಕಂದು ಆಕಿ ಬೆಟ್ಟಿಗೆ ಬ್ಲಾಸ್ಟ್ ಜೀಪ್ ಬಲ್ಟಿ ಓಕೆ ಅಂಡ್ ಕಾಮಿಡಿಗೆ ತುಲೆ ಮಾತ ಕ್ಯಾಟಗರಿದ ಆಡಿಯನ್ಸ್ ಸೂಟ್ ಆಪಿನ ಒಂದೇ ಜಾನ್ರ್ಗೆ ಕಾಮಿಡಿಗೆ ಮಾತ್ರ ರಿಪೀಟ್ ಆಡಿಯನ್ಸ್ ಅಂದ್ರೆ ಕಾಮಿಡಿ ಸೂಟ್ ಆಪುಂಡು ಮಾತ ಜಾನ್ರ್ಗಳು ಸೂಟ್ ಆಪುಂಡು ಒವೇ ಜನರೇಷನ್ ದಕ್ಕುಲ್ಲ ಬತ್ತದು ಕಾಮಿಡಿ ತೂಲಿ ನಂಗೆ ಸೊ ಅವೇನ್ ನಮ್ಮ ಇಗ್ನೋರ್ ಮನ್ಪುಲೆ ಕಲೆಜ್ಜಿ ನಂಗೆ ಏಪಲ ಕಾಮಿಡಿ ಬೋಡೆ ಬುಕ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕುಲು ನಮ್ಮ ಮೇಜರ್ ನಮ್ಮ ಪಿಕ್ಚರ್ ತುಯಾರೆ ಬರ್ಪಿನಕುಲು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಲೆ ಗೆರೆಗೆ ಉಪ್ಪುನ ಬಂಗ ಒಂಜಿ ರಡ್ಡತ್ ಲೈಫ್ ಸರ್ವೈವಲೇ ಮಲ್ಲ ವಿಷಯ ಆದ್ಬೋದು ಉಪ್ಪುನ ಈ ಮೇಟ್ ಒಂಜಿ ಮೇಟ್ ಮೋನೆಗೆ ಹೋಯ್ತನ ಕಾರು ಬರ್ಪುಜಿ ಕಾರು ಹೋಯ್ತನ ಮೋನೆ ಬರ್ಪುಜಿ ಇಂಚಿನ ಸ್ಟ್ರಗಲ್ಡ್ ಉಪ್ಪುನಕ್ಲೆ ದಿನೋಲದ ಮಂಡೆ ಬೆಚ್ಚ ಕೂಡ ಥಿಯೇಟರ್ ಬತ್ತಿ ಸೀರಿಯಸ್ ಪಿಕ್ಚರ್ ಎನ್ನಿ ತೂಡು ಸತ್ಯ ಒಂಜಿ ಒರಿಯ ಮಿಡಲ್ ಕ್ಲಾಸ್ ಒಂಜಿ 4 ಜನ ಥಿಯೇಟರ್ ಲೆತ್ತೊಂದು ಬತ್ತೆಡ ಆಗ ಒಂಜಿ ಸಾರ ಮುಟ್ಟ ಟಿಕೆಟ್ ದ ಖರ್ಚು ನನ್ನ ಅಕ್ಲೆ ಪಾಪ್ಕಾರ್ನ್ ಎತ್ತುಕೊಂಡ ಕೂಡ ಒಂಜಿ ಸಾರದ ಖರ್ಚು ಒಂಜಿ 2 ಸಾರ ಆಯ್ತ ಮಿತ್ತ ಆಯ್ನ ಟೈಮ್ ಒಂಜಿ ಗಾಡಿದ ಫ್ಯೂಲ್ ಪೂರ ಪೋನಾಗ ಇದೇ ಪೋನಾಗ ಒಂಜಿ ತೆಲ್ತೊಂದು ನಾಲ್ತೊಂದು ಪೋಯಾಡ ಐದು ಮಲ್ಲ ಖುಷಿ ಅಂದು ಕೂಡ 4 ಜನ ಲೆತ್ತವ್ರು ಜಾಲಿ ಉಂಡೆ ಬಲೆ ತೂಕ ಒಂಜಿ ಥೆರಪಿ ಕೊರೊಂದುಲ್ಲ ನಮ್ಮ ಬಲೆ ತೆಲಿಪುಲೆ ಇಡೀ ಬೇನೆ ಬೆಸರ್ದ ಲೈಫ್ ಉಂಡೆ ನಂಗೆ ಆಯ್ತಾ ನಡು ತೆಲಿಕೆ ಒಂಜಿ ಮರಪೊಚ್ಚು ಬಲೆ ಇಂಕ್ ಮೇಜರ್ ದಾದು ಪೋನ್ಪಂಡ ಜನಕ್ಕುಲು ಕೂಡ ಜಿಂಜಿದು ಥಿಯೇಟರ್ ಬರ್ಪಿನ ಕಲ್ಚರ್ ಶುರು ಆವಡು ಕೂಡ ನಮ್ಮೇಟ್ ದಾದಾತನ ಪಂಡ ಲಾಸ್ಟ್ ಆಪ್ಷನ್ ಪಿಕ್ಚರ್ ಇವ್ರನ್ನ ಪೂರ ಬೇಲೆ ಆದ ಲಾಸ್ಟ್ ಆಪ್ಷನ್ ನಂಗೆ ಪಿಕ್ಚರ್ ಫ್ರೀ ಇತ್ತಂಡ ಬೋಕ ಫ್ರೀ ಇತ್ತನ ಫ್ರೀ ಇತ್ತನ ಬೇತೆ ಬೇಲೆ ಪೂರ ಉಂಡಿರೆ ಮಲ್ಪರ ಅವೇನ್ ಪೂರ ಆದ ಆ ಬೇಲೆಲ್ಲ ಮುಗಿದನು ನನ್ನ ಪಿಕ್ಚರ್ ಪೋಯಾ ಆಯ್ ತೂತ ಗಾಡೋರ ಕೇನ್ಗ ನಾವು ಎಡ್ಡೆಣ್ಣ ಅಂದ್ ಐದು ಬೊಕ್ಕ ನಮ್ಮ ಪೋಯ ಇತ ತುಳುಟ್ಲ ಮುಕ್ಳು ಕೇನ್ ಮಲ್ ಎಡ್ಡೆ ಪಿಕ್ಚರ್ ಮಲ್ಪ ನಂಗೆ ಎಡ್ಡೆ ಪಿಕ್ಚರ್ ಮಲ್ಪರೆ ಬರ್ಪುಂಡು ನನಾತ್ ಬೇತೆ ಲೆವೆಲ್ ದ ಪಿಕ್ಚರ್ ಮಲ್ಪರೆ ಬರ್ಪುಂಡು అంటే పాడిన బడ్జెట్ కి మోస ఆపుండు నాకు ఆ లెవెల్ ద పిక్చర్ మల్పుడు నాకు మళ్ళా బడ్జెట్ పోడు ತುಳುಟ ಅವೇನ್ ಮಲ್ಪರ ಜಾ ಬಜೆಟ್ ಕಂಡ್ರೆ ಆಪ್ ಜಾಪಣ್ಣ ಡೆಫಿನೆಟ್ಲಿ ಆಪುಂಡು ಬ್ರೋ ಈತನೇಟ ತುಳು ಪಿಕ್ಚರ್ಗೆ ಬೈದಿನ ಆಡಿಯನ್ಸ್ ಮ್ಯಾಕ್ಸಿಮಮ್ ಒಂಜಿ ಪಿಕ್ಚರ್ಗೆ ಬೈದಿನ 5.5 ಲಕ್ಷ ಅಂಡ್ ಖಾಲಿ ಕುಡ್ಲಡೆ ನಮ್ಮ ಪಾಪ್ಯುಲೇಷನ್ ಏತುಂಡು ಬ್ರೋ ಕೈತಲ್ 17 ಲಕ್ಷ ಉಂಡು ಜಾಸ್ತಿ ಉಂಡು ನಿಜ ಖಾಲಿ ಕುಡ್ಲಡೆ ಯಾನ್ ಖಾಲಿ ಕುಡ್ಲತ್ ಯಾನ್ ಓವರ್ ಆಲ್ ತುಳುವೇರ್ ತೂತಿನಿ 5.5 ಲಕ್ಷ ಒಂಜಿ ಪಿಕ್ಚರ್ ಥಿಯೇಟರ್ ಬತ್ತು ತೂತಿನ ಫುಡ್ ಫಾಲ್ ನಂಗೆ ಉಪ್ಪು 5.5 ಲಕ್ಷ ಅತ್ ಸರ್ಕಸ್ ಹೈಯೆಸ್ಟ್ ಸರ್ಕಸ್ ಹೈ ಇರಿ ರಿಪೀಟ್ ಆಡಿಯನ್ಸ್ 12 ಉಂಡತೆ ಇರಿಗ 3 ಲಕ್ಷ ಬರುವ ಅಂದ ಪಂಡ ಪ್ರಾಪರ್ ಜನಕುಲ್ ಬೈದಿನ ಕುಲ್ ಪಿಕ್ಚರ್ ಇರಿ ಖಾಲಿ ಕುಡ್ಲಡೆ ಒಂಜಿ 17 ಲಕ್ಷ ಪಾಪ್ಯುಲೇಷನ್ ಉಪ್ಪುನಕುಲ್ 10 ಲಕ್ಷ ಜನ ಯಾವ 10 ಲಕ್ಷ ಜನ ಮೆನಿ ಬತ್ತ ಪಿಕ್ಚರ್ ತೂಯೆರಡು ಉಂಡತೆ ನಮ್ಮ ಬೇತೆ ರೀತಿಡ್ ಕನೋಲಿ ಕೂಡ ನಮ್ಮ ಅವೇನು ಮಲ್ಪ ಅಂದ ಅವು ತುಳು ಪಿಕ್ಚರ್ ಯಾನ್ ಇಗ್ನೋರ್ ಮಲ್ತಾರೆ ಖಾಲಿ ಇಲ್ಲಡ್ಕುಲ್ ಒಂದು ಕಂಪ್ಲೇಂಟ್ ಮಲ್ತೊಂದು ಅವು ಬೇರೆ ಲೆವೆಲ್ ದ ಪಿಕ್ಚರ್ ದಯ ಮಲ್ಪರ ಆಪುಜಿ ನಂಗೆ ಇನ್ಕುಲ್ ಇಲ್ಲಡ್ಕುಲ್ ಒಂದು ಪಂಡಡ ಆಪುಜಿ ತುಳು ಸಿನಿಮಾ ಮಂತಾರ
ಒರಿ ತುಳುವೆ ಆ ಸಿನಿಮಾಗ್ ಬತ್ತದು ದಾಯೆ ತೂವೋಡು ಏನೊಂಜಿ ನೇರವಾಯಿನ ಕ್ವಶನ್ ಆಸ್ ಆಡಿಯನ್ಸ್ ಅದೇನಕ್ಕೆ ಏನು ಆಯನ ಜವಾಬ್ದಾರಿ ದಾದ ಆ ಸಿನಿಮಾ ಇರ್ಪುನೆ ಒಂಜಿ ದಾದ ಗೊತ್ತನೆ ನಮ್ಮ ಲ್ಯಾಂಗ್ವೇಜ್ ಐಕೊಂಜಿ ಸ್ಥಾನಮಾನ ತಿಕ್ಕೊಡು ಬನ್ನಮೋ ಈತೊಂಜಿ ಪೊರಂಬಾಟಿಗೆ ಮಲ್ತೊಂದುಲ್ಲ ಐಟಿ ಸಿನಿಮಾ ಪನ್ಪಿನಲ ಒಂಜಿ ಮೀಡಿಯಂ ನಂಗೆ ಅವ್ ಇಗ್ನೋರ್ ಮಲ್ಪುನಂದು ಅತ್ತ ಅಕುಲ್ ಕಾಸುಗ್ ಮಲ್ಪುನಿಯ ಕಾಸು ಏರ್ ಹತ್ತು ಬ್ರೋ ಕಾಸುಗ್ ಇಡೀ ಬದುಕೊಂದು ಉಪ್ಪುನೆ ಕಾಸು ಜನ ಏರ್ ಬದುಕುವೇರು ಬ್ರೋ ಖಾಲಿ ಉಂಟು ಕುಲ ಕಾಸು ಕೊರ್ಲೇನ್ಕೆ ಏನು ನತ್ತ ಐಕೊಂದು ಸರ್ವಿಸ್ ಕೊರೊಂದುಲ್ಲ ನಮ್ಮ ಮಾತ ಬೇಲೆಲ್ಲ ಇಂಚೆನೆ ನಡಪುನು ಐ ಸರ್ವಿಸ್ ಉಂಡು ಐಕ್ ಕಾಸು ಬರೋದು ಡೆಫಿನೆಟ್ಲಿ ನೆಟ್ ಎಕ್ಸ್ಟ್ರಾ ಒಂಜಿ ಸರ್ವ್ ದಾದ ಆವೊಂದುಂಡು ಪಂಡ ನಮ್ಮ ಭಾಷೆ ಪಿದಾಯ್ದಕ್ಲೆ ರೀಚ್ ಆವಡು ಮಲ್ಲ ಮಟ್ಟಡ ರೀಚ್ ಆವಡು ಇತ್ತು ಮೊರನೆ ರೂಪೇಶ್ ನಂಗೆ ನೆಟ್ ವಿನ್ ಆಯ್ನೆಟ್ ಹೋಯ್ತು ಬಿಗ್ ಬಾಸ್ ವಿನ್ ಆಯ್ನೆಟ್ ಆರು ಸರ್ಕಸ್ ಅನ್ನು ಪತ್ತೊಂದು ಬ್ಯಾಂಗ್ಳೂರು ಶೋ ಮಲ್ತೇರು ಕನ್ನಡಿಗನಕ್ಲೆಗೆ ತೋಜಾಯ ಟೆಲಿವಿಷನ್ ರೈಟ್ಸ್ ಪುಂಡು ಸೊ ಸಿನಿಮಾ ಆಲ್ಸೋ ಪ್ಲೇಸ್ ಅ ವೆರಿ ಇಂಪಾರ್ಟೆಂಟ್ ರೋಲ್ ಸೊ ಸಿನಿಮಾನ ಬೆಳೆ ಪಾವನಂಚಿನ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಪ್ರತಿಯೊಂದು ತುಳುವಾಗಲ ಉಂಡು ಲ್ಯಾಂಗ್ವೇಜ್ ಬೆಳೆಯೋಡು ಉಂಡ ಸಿನಿಮಾ ಬೆಳೆಯೋಲ್ಲ ಐತ ಒಂಜಿ ಅಂಗನೆ ದಟ್ ಇಸ್ ಅ ಮೇಜರ್ ಪಾರ್ಟ್ ಆಫ್ ಇಟ್ ಅವೇನ್ ಅವೇನು ನಮ್ಮ ಮಲ್ಪ ಅಂದೆ ನಮ್ಮ ಇಲ್ಲಡ್ಕೊಲ್ಲ ಒಂದು ಕಂಪ್ಲೇಂಟ್ ಮಲ್ಪುನು ಒಂಜ ಅಲ್ಪ ಗಲೀಜಿತ್ತು ನಾವಿನ್ನು ಕ್ಲೀನ್ ಮಲ್ಪು ಐತ ಬರೀಟ್ ಉಂಟೋದಿ ಬೇನು ಗಲೀಜು ಪನ್ನುಲ್ರ ಬಲ್ಲಿ ಒಂಜ ನಡ್ತೊಂದು ಸೀದಾ ಪೋ ಗುರ್ಚಿ ಅಲ್ಪ ಉಂತೊಚ್ಚು ಅಲ್ಪ ಉಂಟೊಂದು ಗಲೀಜು ಬಂದ್ರೆ ಒಂಜ ಜತ ಕ್ಲೀನ್ ಮಲ್ಪೋಡು ಸೊ ಯಾನ್ ಅವೇ ಪನ್ಪಿ ಇಲ್ಲಡ್ಕೊಲ್ಲ ಒಂದು ನಮ್ಮ ಪಕ್ಕಡೆ ಪನ್ಪಿನ ಹಿಡ್ದು ಬಲೆ ಆತ ಥಿಯೇಟರ್ ಬಲೆ ಆಯ್ತು ನಿಕ್ಕುಲ್ ನಂಗೆ ಪಿಕ್ಚರ್ ಎಡ್ಡೆ ಕೊರಿ ಬೊಕ್ಕಲ್ಲ ನಿಕ್ಕುಲ್ ಬತ್ತಿಜರಡ ಗೊತ್ತಾಬ್ ಜಿತ್ತು ಮಾತೆಲ್ಲ ಅಗ್ರಿಮೆಂಟಿನ ಪಿಕ್ಚರ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ಲ ಐಕ್ಲ 5 ಲಕ್ಷಲ ಫುಟ್ ಫಾಲ್ ಆತು ಜಿರೆಗೆ ದಾಯೆ ಪೂರ ಮೊಬೈಲ್ಗಳು ಅಂತೂ ಏರು ಓ ಟಿ ಟಿಗೆ ಬರ್ತನೆ ಆತು ಪೆನ್ ಡ್ರೈವ್ ಎಡ್ಕೊಂಡು ಮಲ್ಲ ಪೆಟ್ಟು ನಂಗೆ ಟೆಲಿಗ್ರಾಮ್ ಪಿಕ್ಚರ್ ಬರ್ತದೆ ನಂಗೆ ನಮ್ಮ ರಿಯಲ್ ಕಟ್ಟರ್ಸ್ ಆಡಿಯನ್ಸ್ ಇರತ್ತೆ ಸಿನಿಮಾ ಯಾನ್ ಥಿಯೇಟರ್ ಡೇ ಎಂಚಿನ ವೈಟ್ಲ ಬರಡು ಎನ್ನ ಭಾಷೆಗೆ ಯಾನವರ 100 ರೂಪಾಯಿ ಟಿಕೆಟ್ ಕೊಡ್ತು ಸಿನಿಮಾ ತೂಪೆ ಅಂದ್ ಏರ್ ಮನಸ್ಸು ದೃಢ ನಿರ್ಧಾರ ಮನ್ಪೇನ ಆಯ್ ಟೆಲಿಗ್ರಾಮ್ ಅತ್ತು ಫ್ರೀ ಕಾಣತ್ತದ ಪತೋನು ಬಂದ ಕೊರನಲ್ಲ ತೂಪು ಯಾಕ ಕ್ವಾಲಿಟಿ ಇಂಪಾರ್ಟೆಂಟ್ ಆ ಸೌಂಡ್ ಎಫೆಕ್ಟ್ ಆ ಅಟ್ಮಾಸ್ಫಿಯರ್ ದಾದೆ ಗೊತ್ತನ ಭೈ ಈ ಒಂಜಿ ಕಾಮಿಡಿ ಸಿನಿಮಾನ ಕಾಲೇರ್ನ ಮೊಬೈಲ್ ಸ್ಕ್ರೀನ್ ಪತ್ತೊಂದು ಒರಿಯ ತೂಪಿನ ದಾಲ ಮಜಾ ಇತ್ತು ನೀವು ಪೂರೆಲ್ಲ ತೂತೇರು ಈ ನಿಂಡೆ ತೂತಾನ ಅಂದ್ ಈ ಕೇನ್ನಕ್ಕೆ ಮೊಬೈಲ್ ಒಂದು ಯಾಲ ತೂತ ಅನ್ಬ ಐಟ್ ದಾಲ ಈ ಜಿಂಜಿನ ಥಿಯೇಟರ್ಗೂ ಬತ್ತದು ಒಟ್ಟಿಗೆ ತೆಲಿಪುನಗೊಂಡತೆ ಅವು ಥೆರಪಿ ಬ್ರೋ ಲಿಟ್ರಲಿ ಥೆರಪಿ ಇರೆಗೆ ಆತ್ ಜನತ ನಡುಟು ಆತ್ ತೆಲಿಕೆ ನುಡಿರೆಗೆ ಇರ್ನ ಮೈಂಡ್ ಎತ್ತು ಫ್ರೆಶ್ ಆಗ್ಬಂಡ್ ಬಂಡ ಇರೆಗೆ ಲೈಫ್ ಈಸ್ ಗುಡ್ ಬನ್ಪಿನ ಫೀಲ್ ಬರ್ಪುಂಡಿರೆಗೆ ಆ ಎಕ್ಸ್ಪೀರಿಯನ್ಸ್ ಕಳೆಯೋನು ಜನ ಫುಲ್ ಅದು ಒಟ್ಟಿಗೆ ತೆಲಿಪುನ ಒಂದು ಥೆರಪಿ ಉಂಡುತ್ತಲೆ ದಟ್ ಈಸ್ ಪಾಸಿಬಲ್ ಓನ್ಲಿ ಫ್ರಮ್ ಕಾಮಿಡಿ ಸಿನಿಮಾಸ್ ಅವೇನೇ ಮಲ್ಪುನ ಟ್ರೈ ಮಲ್ತೊಂದು ನಿಕ್ಕಳ ರಿಕ್ವೆಸ್ಟ್ ಮಲ್ತೊಂದು ಬಲೆ ಸಿನಿಮಾ ಥಿಯೇಟರ್ಗೂ ಬಲೆ ನಿಕ್ಕಲು ಥಿಯೇಟರ್ ಒಟ್ಟಿಗೆ ಕುಲ ಒಂದು ತೂಲೆ ಸಿನಿಮಾ ಈ ಮೂಲಕಲ ನಮ್ಮ ಈ ಸಲ ಒಂದು ಆಂದೋಲನದಾದ ಬಣ್ಣ ನಮ್ಮ ಒರಿಯೆ ಪಿಕ್ಚರ್ ಬರ್ಪಿನಾನೆ ಬರ್ಚಿ ನಂಗೆ ನಿಕ್ಕಲ ಒರಿಯ ಟಿಕೆಟ್ ಹಿಡ್ದಾಲ ಆರೆ ಬಲ್ಲಿ ಪನ್ಪಿನತ್ತು ವಿಷಯದಾದ ಬಣ್ಣ ಫ್ಯಾಮಿಲಿ ದೊಟ್ಟಿ ಕುಲ ಒಂದು ತೆಲಿಪುಲೆ ನಿಕ್ಕಲು ಮಂದಿನ ಐಕೆ ನಿಕ್ಕಲ ಫ್ಯಾಮಿಲಿ ಮತ್ತು ಫ್ಯಾಮಿಲಿ ದೊಟ್ಟಿ ಕುಲ ಒಂದು ತೆಲಿಪುಲೆ ನಂಗೊಂದು ಆಸೆ ಉಂಡು ನಮ್ಮ ಯಂಗ್ಸ್ಟರ್ಸ್ ಅದು ಯಾನಾರ ಅವಡು ಈರಾವಡು ಇರೆಗೆ ಒಂದು ಆಸೆ ಉಂಡು ಇರೆಗೆ ಇರ್ನ ಫ್ಯಾಮಿಲಿ ಎಂಚೊಪ್ಪುಡು ಏನಾನು ಎನ್ನ ಫ್ಯಾಮಿಲಿ ಎಂಚ ಟ್ರೀಟ್ ಮಲ್ಪುಡು ಅಪ್ಪಗೆ ಏತಿ ಎಡ್ಡೆಪ್ಪುಣು ಪನ್ಪಿನ ಇರೆಗೆ ಒಂಜಿ ಕಲ್ಪನೆ ಎಪ್ಪುಣು ಇರೆಗೆ ಎಂಕಲ ಒಂಜಿ ಕಲ್ಪನೆ ಉಂಡು ಅದೇ ಕಲ್ಪನೆ ಮೂಲ ಡಿಪಿಕ್ಟ್ ಮಲ್ದಿನಿ ಪ್ರತಿಯೊರಿಯ ಕುಲ ಒಂದು ಸಿನಿಮಾ ತೂನಾಗ ಎನ್ನ ಫ್ಯಾಮಿಲಿ ಎಂಚನೆ ಇತುದು ಪನ್ಪಿನ ಡೆಫಿನೆಟ್ಲಿ ನಿಕ್ಲೆಗೆ ಆವಡು ನಿಕ್ಲೆ ಅಲ್ಪ ಪ್ಲೇಸ್ ಮಲ್ಪರು ಅವೇ ಬೋಡುಪು ಆ ಮೀಡಿಯಂ ಮಾತ್ರ ವಿನೀತ್ ನಿಕ್ಲೆಕ್ ಏಪ ವಿನೀತನ್ ತುಜಾರ್ ನಿಕ್ಕಲು ಅಪ್ಪಗ ಎನ್ವರ್ ಯಾನ್ ಅವಲುಲ್ಲ ಅವು ಯಾನ್ ಎಂಕಿಂಚಿನ ಫ್ಯಾಮಿಲಿ ಬೋಡು ಎಂಕಿಂಚಿನ ದೋಸ್ತಿಲಿ ಬೋಡು ಆ ವಿಷಯ ನಿಕ್ಲೆಗ್ ತೋಜೋಡು ಒಂದು ಪನ್ನಂಡ ಪ್ಲೀಸ್ ಡೂ ಕಮ್ ಟು ದ ಸಿನಿಮಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕ್ಲು ಆ ಕಾರಣಕ್ಕೂ ತೂಡು ಕತೆ ಬರೆಯರು ಟೀಮ್ ವರ್ಕ್ ಡೈಲಾಗ್ಸ್ ಸ್ಕ್ರೀನ್ ಪ್ಲೇ ಒಂದು ಪೂರ ಬೇಲೆ ಆಂಡ್ ಟೈಟಲ್ ದ ವಿಷಯ ಬಂದಾಗ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಟೈಟಲ್ ದೈ ಹೌ ನಮ್ಮ ಬರೆಪಿನ ಪಿಕ್ಚರ್ ಬರೆಪಿನ ಹಿಡಿದು ಟೈಟಲ್ ನಿಕ್ಲಿಗೆ ಲಾಸ್ಟ್ ಪಿಕ್ಚರ್ ಬಂದಾಗಲ್ಲ ನಿಖಲ್ ಬತ್ ಏನನ್ನೇ ಪ್ರೋಚಾನಾಗ ಯಾನ ಒಂಜಿ ನೆಗೆಟಿವ್ ನಿಕ್ಲಿಗೆ ಬಂದಿತ್ತು ಬ್ರೋ ಟೈಟಲ್ ಎಲ್ಲೇದಿಲ್ಲ ಈ ತುದ್ದದ ಟೈಟಲ್ ಜನಕ್ಕೆಲ್ಲ ಮನಸ್ಸು ಒರಿ ಉಂಡ ಬಂದು ಕುಡ ಬರ್ತದೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈ ತುದ್ದದ ಬದರ್ದು ಇತರ ದಾಯಿಗ ಒಂಜಿದಾದ ಬಣ್ಣ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಗೆಂದಾಯಿನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಜನಕ್ಕೂ ಕರೆಕ್ಟ್ ಅವೇ ಆಯ್ತಾ ಅರ್ಥ ಅವೇ ಒಕ್ಕೊಂದು ಇಂಜಿನ ಪಂಡುಂಡ ನಮ್ಮ ಓಲಾ ಒಂಜಿ ಬೇತೆ ಕಥೆನ ಪತ್ತೊಂದು ಎಂಕ್ ಅಂತೂ ಆಪುಜಿ ಬರೆಯಾರ ಓಲಾ ಒಂಜಿ ಎಂಚಿನ ಇಮ್ಯಾಜಿನೇಷನ್ ದ ಕತೆ ಕಂತದ್ದು ಬರೆಯಾರ ಐತ ಮಿತ್ತು ಆತ ಗ್ರಿಪ್ ಉಪ್ಪುಜಿ ಎನ್ನುವ
ಯಾನ್ ಇನಿಷಿಯಲ್ ಬಿಗಿನರ್ ಯಾನ್ ಎನ್ನಲ ರಡ್ನೇ ಸಿನಿಮಾ ಅನ್ನಲ್ಲ ಮಲ್ಲ ಅತ್ತು ಇಂಕ್ ದಾದ ಗ್ರಿಪ್ ಉಂಡು ಅವೇನೇ ಬರೆಯೋಡಿ ಅವನು ರಾಜ್ ಸಂಸನ್ ಲೈಫ್ಲ ಬರೆಯಾರೆ ಈಜಿ ಅನ್ಪಂಡ ಯಾನ್ಲ ಇವೆಂಟ್ ಫೀಲ್ಡ್ ಇಂಕ ಸೌಂಡ್ ಲೈಟ್ ಇವೆಂಟ್ ಪೂರ ಮಲ್ತು ಗೊತ್ತುಂಡು ಇಲ್ಲದಕ್ಲೇನು ಮ್ಯಾನೇಜ್ ಮಲ್ತು ಗೊತ್ತುಂಡು ಒಂಜಿ ಇಲ್ಲಡ್ ಮದಿಮೆ ಪಂದು ಉಪ್ಪುನ ಪಪ್ಪಮ್ಮನಕುಲು ಎಂಚು ಒಪ್ಪುರು ಮದಿಮಲ್ ಎಂಚು ಒಪ್ಪಲು ಆ ಇಲ್ಲಡ್ ದಾದ ಪೂರ ಅರೇಂಜ್ಮೆಂಟ್ ಆವೊಂದು ಉಪ್ಪುಂಡು ದಾದ ಪೂರ ಪ್ರಾಬ್ಲಮ್ಸ್ ಬರ್ಪುಂಡು ಇದು ಪೂರ ಪ್ರಾಕ್ಟಿಕಲಿ ಅಭ್ಯಾಸ ಆತಿನ ನಿಂಕುಲು ಅಂಚಾವಿನ ಬರೆಯಾರೆ ಈಜಿ ನನೊಂಜಿಗ ನಂಗೆ ಮಸ್ತ್ ಕೈತಲು ಉಪ್ಪುನು ಪಂಡ ದಯಪಂಡ ಐದು ಎಡ್ಡೆ ಗೊತ್ತು ಉಪ್ಪುನೇನೆ ಬರೆಯೋಡು ನಂಗೆ ನಮ್ಮ ಲೈಫ್ ನಮ್ಮ ಲೈಫ್ದು ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಬೇತೆ ಓಲ್ ಆತದೆ ಎನ್ನ ಲೈಫ್ದು ಮಿಲ್ಟ್ ಎಕ್ಸ್ಪೀರಿಯನ್ಸ್ ಓಲ್ ಆತದೆ ಎನ್ನ ಲೈಫು ಎನ್ನ ಮಿಡಲ್ ಕ್ಲಾಸ್ ಲೈಫು ಸೊ ಆ ಮಿಡಲ್ ಕ್ಲಾಸ್ ದಾಯನ ಒಂಜಿ ಮೈಂಡ್ ದಾದ ರನ್ ಆಪುಂಡು ఆయన ಸರೌಂಡಿಂಗ್ ದಾದ ಬೋರ್ಡ್ ಉಂದು ಆಪುಂಡು ఆయన ವಿಶಸ್ಲು ದಾದ ಉಂಡು ಐಕ್ ದಾದ ಉಪದ್ರಲು ಬರು ಅವೆನಿಕುಲು ಒಂದು ಮಲ್ತಿನ ಪಿಕ್ಚರ್ ಸೊ ಟೈಟಲ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇದು ರಾಜ್ ಸೌಂಡ್ಸ್ ನಮ್ಮ ಒಂದ್ ಸಲಕ್ಕೆ ಫುಲ್ ಸ್ಟ್ರೆಚ್ ಸಿನಿಮಾ ತೂನಾಗ ಐಟ್ ನೀಗುಲ್ ಮೇನ್ ಹೈಲೈಟ್ ಮಂದಿನಂಚಿನ ವಿಷಯ ಒಂಜಿ ಎಡ್ಡ ಕತೆ ಒಂದು ಉಪ್ಪುಂಡು ನಡು ಅಲ್ಪ ಅಲ್ಪ ಕಚ್ಚಗುಳ್ಳಿ ಐತ ನಡುಟ್ ಒಂಜಿ ರಡ್ಡು ಕಡೆ ತೂವಂತಿಲಕನಿ ಟಕ್ಕ ಕನ್ನಡ ನೀರ್ ಜಪ್ಪುನಂಚಿನ ಎಮೋಷನಲ್ ಈ ಸಿನಿಮಾಡ್ ಎಂಚಿನ ಎಲಿಮೆಂಟ್ಸ್ ಮಾತಾವಲ್ಲ ಸೇಮ್ ಫಾರ್ಮುಲಾ ಅವೇ ಫಾರ್ಮುಲಾ ಬಟ್ ಎಳಿಸಿದ ಮುಲ್ಲ ಆ ಫಾರ್ಮುಲಾ ಬಿಡುದು ಪೋಚೆ ನಮ್ಮ ದಯಪಂಡ ಅವೇ ಪಂಡೆ ನಮ್ಮಲ್ಲ ಬಿಗಿನರ್ಸ್ ನಾಕುಲು ಆ ಸಿನಿಮಾಡ್ ನಮ್ಮ ಆ ಫಾರ್ಮುಲಾ ತೂಯೆ ಈ ಫಾರ್ಮುಲಾ ವರ್ಕ್ ಆವೊಂದು ಒಂಜಿ ಕತೆ ನೀಟ್ ಬೋಡು ಮೋಟಿವ್ ದಾದ ಅಂತ ಗೊತ್ತಾವಡು ಪಿಕ್ಚರ್ ಓಡೆ ಟ್ರಾವೆಲ್ ಆವೊಂದುಂಡು ನಿಕ್ಲೆ ಗೊತ್ತಾವಡು ಇಜಿನ ಏನ್ ದಾದ ತೂವೊಂದುಲ್ಲ ಮಾರ ಅಂದ ಏನ್ ದಾದ ತೂವೊಂದುಲ್ಲ ಅಂದ ಆರಬಲ್ ನಿಕ್ಲೆ ಸುರುಕೆ ಮೋಟಿವ್ ಫಿಟ್ ಆವಡು ದಾದ ಅಂದುಂಡು ದಾದ ತೂವೊಂದುಲ್ಲ ನಮ್ಮ ಸೊ ಅವೇ ಉಪ್ಪುನ ఆయన ಕನ ದಾದ ಅಂಡು ಸುರುಕೆ ಪನ್ಪ ನಮ್ಮ ಪಿಕ್ಚರ್ ದ ನಿಕ್ ನನ್ನ ಟ್ರಾವೆಲ್ ಆಯರುಪ್ಪುನ ఆయన ಕನ ಅಚೀವ್ ಮಲ್ಪರುಪ್ಪು ಚಿನ್ನ ಟ್ರಾವೆಲ್ ನಿಕ್ಲೆಗೆ ಆ ಟ್ರಾವೆಲ್ ನಡುಟು ತೆಲಿಕೆ ಮಲ್ತು ಒಂದು ಪೋಪ ಅಡ್ಡೆಗೆ ಸಮಸ್ಯೆಲೇನು ಕನೋಡು ಈ ಸಮಸ್ಯೆಲೇನು ಸಾಲ್ವ್ ಆವೊಂದು ಉಪ್ಪುನಾಗಿರೆ ಕನ್ನಡ ನೀರು ಬರ್ಪು ಸೊ ಆ ಫಾರ್ಮುಲಾನು ಬಿಡ್ತುಜ ಅವೇ ಫಾರ್ಮುಲಾ ಇದು ದಾದ ಪಂಡರೆ ದಾಟ್ ಇಸ್ ದ ಡಿಟ್ಟೋ ಫಾರ್ಮುಲಾ ಒಂಜಿ ಕತೆ ಕುಲ್ಲಾವಡು ಆ ಕತೆ ಟೊಟ್ಟಿಗೆ ಟ್ರಾವೆಲ್ ಆವೊಂದು ಉಪ್ಪುನಾಗ ನಂಗೆ ತೆಲಿಕೆ ಬರೋಡು ಒಕ್ಕ ಸಮಸ್ಯೆಲು ಸಾಲ್ವ್ ಆನಾಗ ಇರೆಗೆ ಇತ್ತೆ ಈ ಕಾಮಿಡಿ ಆಕ್ಟರ್ಸ್ ಉಲ್ಲತೆ ಅಕ್ಲೆಗ್ ನಮದಲ್ಲ ಪಂಡ ದಕ್ಕುಲ್ ಕಲ್ಪೆರೆಜ್ಜಿ ದಯಪಂಡ ನಮ್ಮ ಹಕ್ಲಿನ ಎದುರು ನಿಜವಾದಲ್ಲ ಜೋಕುಲ್ಲಿ ದಯಪಂಡ ನಮ್ಮ ಇತ್ತೆ ಎನ್ನೊಂದು ದಾದ ಎನ್ನೊಂದುಲ್ಲನ್ನ ಅಕ್ಕುಲಗನ್ 30 ವರ್ಷ ದುಮ್ಮೆ ಮಂತು ಪೂರ ನೀರು ಕುಡಿದ ಆತಂದು ಅಕ್ಲೆಗ್ ತೊಂದರೆ ಜೀರ್ ಎಂಚಿನ ಬಾರಿನಲ್ಲೈಕೆ ಕುಲ್ ಜೀವ ತುಂಬೇರ್ ಪ್ರತಿ ಒಂಜಿಲ ಅನ್ಪೇರು ಈ ಸಮತಬಕ ವಿನಿತಿನ ಕಾಂಬಿನೇಷನ್ ಆಲ್ರೆಡಿ ಒಂಜಿ ಸಿನಿಮಾ ಬೈದಂಡು ಐದು ಈ ಸಿನಿಮಾ ಡಿಫ್ರೆಂಟ್ ಆವಡು ಈ ಕಾಂಬಿನೇಷನ್ ಅಲ್ಲದ ಡಿಫ್ರೆನ್ಸಸ್ ಕನೋಡು ಬಂದಾಗ ಎಂಚ ಆ ಆಲೋಚನೆ ಎಂಚ ಬರೆಯರ್ ಅಕ್ಕನ ರಡ್ಜ ಅಂತ ಕಾಂಬಿನೇಷನ್ ನಮ್ಮ ನೇನು ಡಿಫ್ರೆಂಟ್ ಅದಲ್ಲ ಮಲ್ಪೊಡೊಂದು ಪೋತುಜ ನಮ್ಮ ಖಾಲಿ ನಂಕೊಂಜಿ ಹೀರೋಯಿನ್ ಬೋರ್ಡ್ ಆ ಹೀರೋಯಿನ್ ದಾದ ಪೂರ ಕ್ವಾಲಿಟೀಸ್ ಬೋರ್ಡ್ ಬಂದು ನಮ್ಮ ಒಂಜಿ ಪ್ಯಾನಲ್ ಎಂಗಡುಕುಲು ಒಂದು ಪಾತೆರೆ ಐಟ್ ಒಂಜಿ ಆತ ಆಪ್ಷನ್ಸ್ ನಮ್ಮ ಮಂಡೆಗೆ ಬರ್ತನೆ ಆ್ಯಂಡ್ ಒನ್ ಆಫ್ ದಿ ಆಪ್ಷನ್ ವಾಸ್ ಆಲ್ಸೋ ಸಮತಾ ನಂಗೆ ಸೊ ಪೂರ ವೇಯ್ ಮಲ್ತೊಂದು ಪೋಪ ನಮ್ಮ ಪ್ರೋಸ್ ಆ್ಯಂಡ್ ಕಾನ್ಸ್ ಅವು ನಂಗೆ ಜಾಸ್ತಿ ಫೀಸಿಬಲ್ ಆಪುಂಡು ನಂಗೆ ಐಟ್ ಸಮತಾನೆ ಮಸ್ತ್ ಬೋರ್ಡ್ ಉಂದು ಆಯ್ನಿ ಈ ರೋಲ್ ಮಲ್ಪರ ನಂಗೆ ಸಮತ ಇತ್ತನೆ ಇಟ್ ವಿಲ್ ಬಿ ಫೈನ್ ಇನಫ್ ಕಾಂಬಿನೇಷನ್ ಅಕಲ್ನ ಕಾಂಬಿನೇಷನ್ ಒಂಜಿ ದಾದ ಪಂಡ ಅಕುಲು ಆಲ್ರೆಡಿ ರಡ್ಡು ಮೂವಿಡ್ ಒಟ್ಟಿಗೆ ವರ್ಕ್ ಮಾಡಿದಾರೆ ಆ ಕೆಮಿಸ್ಟ್ರಿ ಅಕಲ್ಡ ಉಂಡು ಓಡೆ ಮುಟ್ಟ ಪಂಡ ಸಮತ ವಿನಿತಿಗೆ ನೆರ್ಪಿನತ್ತು ಅಕಲ್ಡ ಕೆಮಿಸ್ಟ್ರಿ ಉಂಡು ಆತು ಕಂಫರ್ಟೇಬಲ್ ಲೆವೆಲ್ ಡುಲ್ಲೆರ್ ಅಕುಲು ಸೊ ಅವು ಮಸ್ತ್ ಹೆಲ್ಪ್ ಆಪುಂಡು ಸಿನಿಮಾಗ ಅವು ಆಕ್ಟ್ ಮನ್ಪುನಗಲ ಆತೆ ಈಜಿ ಆಪುಂಡು ಇಜಿನ ಪೋಡಿದು ಕುಲ್ಲುಂಡ ಆವಡು ಅಂಚ ಪೂರ ಇತ್ತಂಡ ಇರೆಗೆ ಮುಜುಗರಲೆ ಜಾಸ್ತಿ ನಾನು ಆಕ್ಟಿಂಗ್ ಮಲ್ಪರ ಆಪುಚಿರೆ ಸೊ ಆ ಕಂಫರ್ಟೇಬಿಲಿಟಿ ಲೆವೆಲ್ ಪ್ಲಸ್ ಯಾನ್ನ ಪುಳಿ ಮುಂಚಿಟ್ಟು ಅಕಲ್ನ ಒಟ್ಟಿಗೆ ವರ್ಕ್ ಮಾಡಿದೆ ಸೊ ಎನ್ನೊಟ್ಟಿಗೆಲ್ಲ ಸಮತಗ ಕಂಫರ್ಟೇಬಿಲಿಟಿ ಉಂಡು ಸೊ ಅವುಲ ಇಂಕ್ ಅಲ್ಪ ಮ್ಯಾಟರ್ ಆಪುಂಡು ಆ ವಿಷಯಗಳು ಪೂರ ಸೊ ದಟ್ಸ್ ಹೌ ಚೈತ್ರಕ್ಕ ಚೈತ್ರಕ್ಕ ನಮ್ಮ ಆಸ್ಥಾನ ಕಲಾವಿದರು ಚೈತ್ರಕ್ಕಗೆ ಈ ಸಲ ಬರೆನಗ ಮಸ್ತ್ ಕಮ್ಮಿ ಕಾಂಟ್ರಿಬ್ಯೂಷನ್ ಇತ್ತು ನಾರ್ನ ಬರೆನಗನೇ ಇಂಕ ಎನ್ನೊಂದಿತ್ತು ಒಂದು ದಾದನಾ ತಪ್ಪು ಮಾರ ನಂಗೆ ಚೈತ್ರಕ್ಕ ಏನು ಆಸ್ಥಾನ ಕಲಾವಿದರು ಅರೆ ಒಂದು ಎಡ್ಡೆ ರೋಲ್ ಬೋರ್ಡ್ ಆಂಡ್ ಇದಕ್ಕೆ ಕತೆಗೆ ಏನೊಂದಿಜ್ಜ ಅವನು ಕತೆ ಅವನ ದೆತನೊಂದಿಜ್ಜ ಐಕ್ ಬೇತನೆ ಬೋಡುಪು ಸೊ ಚೈತ್ರಕ್ಕಡೆಲ್ಲ ಪೋದು ಪಣ್ಣಿಂದ ಆದ ಪಂಡ ಚೈತ್ರಕ್ಕ ಬೊರ್ಚಿ ಈ ಸಲ ರೋಲ್ ಮಾಡ್ಕೊಂಡು ಪಂಡ ಐಕ್ ಮರ್ಯಾದೆ ತಿಕ್ಕುಜಿ ಚೈತ್ರಗಂದೊಂಜಿ ರೋಲ್ ಕೊರುಂಡ ಅವು ಚೈತ್ರಗೂ ಕೊರ್ಪಿನ ರೋಲ್ ಐಕ್ ಕೆಪಾಸಿಟಿ ಬೋಡು ನಾನು ಚೈತ್ರಗೂ ಪೋಪಿನ ರೋಲ್ ಪನ್ಪಿನ ಬಟ್ ದೆನ್ ಈ ರೋಲ್ ಡವ್ ಇಜ್ಜಿ ವಿಷಯ ಮಾತ್ರ ಈತೆ ಬೇತೆ ಎಲ್ಲ ಮಲ್ತಂಡ ಆ ರೋಲ್ ಗೊಂಜಿ 5 ಮಾರ್ಕ್ಸ್ ತಿಕ್ಕು ಅಂಡ್ ಈರ್ ಮಲ್ತಡ ಐಕ್ 10 ಮಾರ್ಕ್ಸ್ ತಿಕ್ಕು ಅಂಡ ರೋಲ್ ಎಲ್ಲಿ ಅರ್ನ ಮಲ್ಲ ಮನ ಸಾರು ತೊಂಡೇರು ಮಲ್ಲೆಜಿ ನಿಗುಲ್ಲತ ಬರೀತೀನಿ ನಮ್ಮನೆ ರೋಲ್ ಎಲ್ಲಿ ಅಂಡಲ್ಲ ಮಲ್ಲೆಜಿ ಅನ್ನ ಮಲ್ಪ
ಸೊ ಚೈತ್ರಕ್ಕನ ರೋಲ್ ಎಲ್ಲಿ ಅಣ್ಣ ಓಲ್ಪುರ ಉಳ್ಳೇರ ಅಲ್ಪ ಪಂಚ ಮಲ್ಪರಾರು ಸೊ ಅವೇ ಅವೇನೇ ಬೇತೆ ಇರ್ಲ ಮಲ್ತುಂಡ ಇತ್ತೆ ಅನಿರೆ ಪಂದಿತ್ತೆ ಗೊತ್ತಾಗ್ತದೆ ಇತ್ತೆ ಇಮ್ಯಾಜಿನ್ ಮಲ್ಪುರಿ ಸಿನಿಮಾ ತೂನಾಗ ಒಂದೇ ರೋಲ್ ಬೇತೆ ಇರ್ಲ ಮಲ್ತುಂಡ ಐಕೇತು ಮಾರ್ಕ್ಸ್ ಸಿಕ್ಕುದು ಚೈತ್ರಕ್ಕನ ಏನ್ ಮಲ್ತೀನಿ ಐಕೇತು ಮಾರ್ಕ್ಸ್ ಬರ್ತಂಡ ಬಂದಿನಿ ರೂಪಶ್ರೀ ವರ್ಕಾಡಿ ರೂಪಶ್ರೀ ರೂಪಕ್ಕ ಗಂದೆ ಬರೆದಿತ್ತಿನ ರೋಲ್ ಅವು ರೂಪಕ್ಕ ಪಕ್ಕ ಕಾಲ್ ಮಲ್ತಿದ್ದೆ ರೂಪಕ್ಕ ಇಂಚಿಂಚ ರೋಲ್ ಉಂಡು ರೂಪಕ್ಕಗೂ ಒಟ್ಟಾರೆ ಖುಷಿ ಅಂಡೆ ಅಂಡ್ ಶೂಟಿಂಗ್ ಡೇಟ್ಗೆ ಎಂದು ಶಾಕ್ ಮೆರ್ನ ಬೊಕ್ಕ ಗಡಿ ಕಾಲ್ ಅವು ಅಪ್ಪಗ ಮೈತಿದ್ದ ಇರೆಗ್ ಬ್ಯಾಕ್ ಟು ಬ್ಯಾಕ್ ಅಕ್ಲೆ ಪ್ರಾಕ್ಟೀಸ್ಲ ಬೊಕ್ಕ ಶೋಸ್ಲ ಪ್ರಾಕ್ಟೀಸ್ ಆದು ಶೋಸ್ಲ ಉಂಡು ಚಾನ್ಸ್ ಹೆಜ್ಜೆ ಮೇರೆಗೆ ಬರೆಯಾರೆ ಬೊಕ್ಕ ಬಾಂಬೆಡಿನ ನಾಟಕ ಉಂಡು ಅಕ್ಲೆಗೆ ಬಾಂಬೆಗೆ ಪೋಯಾರುಂಡು ನಾಟಕದ ಮೆರ್ನ ಒಂಜಿ ದಯ ಮಲ್ತದೆ ಎಂಚಿನ ಆಳ್ನ ಮಲ್ತದೆ ಒಂದು ಪಿಕ್ಚರ್ ಆಳ್ನ ಎದುರು ಪಾಡ್ಲಿ ಎಂಕಿ ರೋಲ್ ಮಲ್ಪೊಡು ಹೆಂಗ್ ಬೇತಾಗುಲ್ ತೂಲೆ ಮಲ್ತನ ಆನೆ ಮಲ್ಪಿ ರೋಲ್ ಒಂದು ಪ್ಲೀಸ್ ನಂಕಲ ಇತ್ತಿನ ಆರೆ ಮಲ್ಪೊಡು ಬಟ್ ದೆನ್ ಟೈಮ್ ಶೂಟ್ ಆಗ್ಬಿಡತ್ತೆ ದುಬೈ ದಕ್ಲೆನ್ ಪೂರಲ್ಲ ಎಪ್ಪಡ ಒಂದಿಲ್ಲ ದೆನ್ ನಮ್ಮ ರೂಪಕ್ಕ ಕೊಂಚ ಸಾರಿ ಪಂಡ ಬೇತೆ ನಮ್ಮ ನಾಡ್ರ ಶುರು ಮಲ್ತ ಅರ್ನಾದೃಷ್ಟನ ದಾದನ ಗೊತ್ತುಜ್ಜಿ ಪಿಕ್ಚರ್ ದ ವಿಷಯ ಕೂಡ ಒಂಜಿ ತಿಂಗಳು ಎದುರು ಪೋಂಡು ರೂಪಕ್ಕ ಗೊಂಜಿ ಖುಷಿ ಆತನು ಕೂಡ ಬರ್ತದೆ ಎಂಕೆ ಊರಿನತ ಟೆನ್ಷನ್ ಅರೆ ಖುಷಿ ಅಂಡಿ ಕರೆಕ್ಟ್ ಕೂಡ ಅರೆಗೆ ತಿಕ್ಕನೆ ಅವು ಅರೆಗೆ ಬರೆದಿತ್ತಿನ ಅರ್ನಕ್ಕೆ ಹೋದು ತಿಕ್ಕನೆ ಅಂಡ್ ನಿಕುಲ್ ಸಿನಿಮಾಡ ರೂಪಕ್ಕ ಅಂತೂ ನಾಗ ತೋಜುಂಡು ಅರೆಗೆ ದಾಯ ರೋಲ್ ಇಷ್ಟ ಆಯ್ನಿ ಪನ್ಪಿನ ಗೊತ್ತಾಗ್ಲಿ ಸಂದೀಪ್ ಅಣ್ಣೆ ಉಮೇಶ್ ಅಣ್ಣೆ ಒಕ್ಕ ನಮ್ಮ ರವಿರಾಮ ಕುಂಜ ರಾಜ್ ಸೌಂಡ್ಸ್ ಬಹುಶಃ ರವಿರಾಮ ಕುಂಜೀರ ನೆಡ್ದು ಏತು ಸಿನಿಮಾ ಮಂತದ ರೈಟರ್ನ ಈ ಕ್ಯಾರೆಕ್ಟರ್ ಓಲ್ ಗೆಂದದು ನಿಮ್ಗೆ ಎಂಕ್ ಗೊತ್ತಿಚ್ಚಿ ಬಟ್ ರಾಜ್ ಸೌಂಡ್ಸ್ ದ ಬಲ್ಬುದ ಸೀನ್ ಉಂಡತಿ ಅವಂಜಿ ಸೀನ್ ಯಾನ್ ಕೆಲವರು ಯೂಟ್ಯೂಬ್ ರೆಕಮೆಂಡ್ ಬರ್ಬಿ ಇನಿಕ್ಲ ಯಾನ ಬೋರಿ ಚಂದ ಫುಲ್ ತೂಪೆ ಅಂಚಿನ ಕಾಮಿಡಿ ಸೀನ್ ಅಕ್ಕನ ಕ್ಯಾರೆಕ್ಟರ್ ಉಮೇಶ್ ಅಣ್ಣನ ಸಂದೀಪ್ ಶೆಟ್ಟಿ ಮಾಣಿ ಬೆಟ್ಟುನ ಬೊಕ್ಕ ರವಿರಾಮ ಕುಂಜ ಎಂಚೊಂಡವು ಅಕುಲ್ಲ ನಮ್ಮ ಆಸ್ಥಾನ ಕಲಾವಿದರ ಅದು ಪೋತಿರ್ತದೆ ಉಮೇಶ್ ಅಣ್ಣನ ರವಿ ಅಣ್ಣನ ಕಾಂಬಿನೇಷನ್ ಲಾಸ್ಟ್ ಟೈಮ್ ಹಿಟ್ ನಂಗೆ ಈ ಸಲ ಅಕ್ಲೇನ್ ಕಾಂಬಿನೇಷನ್ ಡೇ ಜೀತ ಅವೇ ಟೈಪ್ ದ ರೋಲ್ ಉಂಡು ಅಕ್ಲಿಗೆ ಅಕುಲ್ ಏತ್ ಮುಗ್ಧೆರ್ ಆಪೇರು ಸಿನಿಮಾಡ್ ರವಿ ಅಣ್ಣೆ ಆವಡು ಉಮೇಶ್ ಅಣ್ಣೆ ಆವಡು ಮುಕ್ಕುಲ್ ಏತ್ ಮುಗ್ಧೆರ್ ಆಪೇರ್ತುಲೆ ಸಿನಿಮಾಡ್ ಆತ ಖುಷಿ ಆಪುಂಡಿಕ್ಲೆ ತುಯ್ಯಾರ ಅಕ್ಲೇನ್ ಸೊ ಈ ಸಿನಿಮಾಡ್ ಲಂಚ ಅಡ್ಡು ಜನ ಬಾರಿ ಮುಗ್ಧನ ಅಕುಲು ಅಕ್ಕುಲ್ ಮಲ್ಪುನ ಅವಂತರ ಒಂಜಿ ರಡ್ಡತ್ತು ಸೊ ಆ ಟೈಪ್ ಒಂಜಿ ತೆಲಿಕೆ ಬರ್ಪೊಂದುಲ್ಲೆರ್ ಸಂದೀಪ್ ರೈ ಮಾಣಿ ಬಿಟ್ಟುಲ್ಲ ನಮ್ಮ ಪ್ರಸನ್ನನ್ನೆಲ್ಲ ಮೊಕ್ಲೊಂದು ಯುವಕ ಮಂಡಲದ ಅಧ್ಯಕ್ಷರ್ಲ ಉಪಾಧ್ಯಕ್ಷರ್ಲ ಅದುಲ್ಲೆರ್ ನಮ್ಮ ಸಿನಿಮಾಡ್ ರಡ್ಡು ಜನ ಇರಿಗೆ ನಿಜ ಜೀವನಡ್ ಬಾರಿ ಮಲ್ಲ ಬುಲ್ಲಿನಕುಲ್ ಮಾಡಿದ್ರೆ ಎಂದು ಕಾರು ವಿಪೀರು ಓ ಅಕ್ಕುಲ್ನ ಬರಿಟ್ಟು ಕುಲ್ಲುಂಡುಂಡದೆ ಅಕ್ಕುಲ್ ಒಂಜಿ ಕಾರು ವೈಪು ನೀ ಎನ್ನರಿ ಅಂದ ಆಯಾಳ್ನ ಬದುಕದೆ ಮಾರ್ರೆ ಆನಮ್ನೆ ಕಾರು ವೈಪಿರು ಅಕುಲ್ ಆನಮ್ನೆ ಕಾರು ವೈಪಿರು ಸೊ ಅಂಚಿನ ಬುಲ್ಲಿನ ಕೊಲ್ಕುಲ್ ರಡ್ಡು ಜನಲ ಒರಿಯನ್ ಬಿಡುದು ನಾನು ಅಂಚ ಹಾಕ್ಲೇನ್ ಕರೆಕ್ಟ್ ಒಂಜಿ ಅಧ್ಯಕ್ಷರ್ಲ ಉಪಾಧ್ಯಕ್ಷರ್ಲ ಉಂಟು ಈತನೆ ಈ ತುಲೆ ಹಾಕಲ್ನ ಕಾಂಬಿನೇಷನ್ ವರ್ಕ್ ಆಪು ಎಡ್ಡೆ ವರ್ಕ್ ಆಪು ಯುವಕ ಮಂಡಲದ ಕುಲ್ ನೆತ್ತತ್ರ ಒಂಜಿಕೆ ಏನು ದಾದ ಪಂಡ ಯುವಕ ಮಂಡಲದ ಕುಲ್ ನಿಕ್ಲ ಯುವಕ ಮಂಡಲ ಏನ್ ಪತ್ತೊಂದು ಸಂಘಮಿನಿ ಪತ್ತೊಂದು ಬತ್ತರ್ಡ ವಂಡರ್ಫುಲ್ ಆಪುಂಡು ನಿಕ್ಲೆಗ್ ಎಡ್ಡೆ ಟೈಮ್ ಪಾಸ್ ಸಂಘದ ಕುಲ್ ದಾಪಂಡ ಸಂಘಲೆಡ್ ನಡಪುನ ಒಂಜಿ ಸಂಘ ಐತನ ಸಂಘಡ್ ನಡಪುನ ಒಂಜಿ ಆತು ವಿಷಯಲೇನು ಪೋಟ್ರೆ ಮಲ್ತದ ಗುಡ್ಲಡ್ ಸಾವಿರಡ್ದು ಮಿತ್ ಯುವಕ ಮಂಡಲ ಫ್ರೆಂಡ್ ಸರ್ಕಲ್ ಉಂಡು ನಿಕುಲ್ ಮಾತ್ರ ಈ ಒಂಜಿ ವಿಷಯ ನೆನಪುದು ಇದು ಬರೋಡು ಬನ್ನಗ ಇರೋ 30 ಜನ ಬತ್ತಾರ್ನ ಗಮ್ಮದ ಎಡ್ಡೆ ಸೆಷನ್ ಆಪುಂಡು ನಿಕ್ಲೆಗ್ ನಿಕುಲು ಎಲ್ಲೆಡುಕುಲು ಒಂದು ಕೂಡ ಪಾತೆರ್ವರು ನಿಕುಲ ಕಟ್ಟೆಡುಕುಲು ಒಂದು ಪಾತೆರ್ವರು ನಿಕುಲ ಕ್ಲಬ್ ಹುಡುಕುಲು ಒಂದು ಈ ವಿಷಯ ಪಾತೆರ್ವರು ನಿಕುಲು ದಾಪಂಡ ಆತು ವಿಷಯಲು ಉಂಡು ನೆಟ್ ಸಂಗುಲು ಬತ್ತುಂಡ ಪ್ರಸನ್ನ ಸಂದೀಪನ ಮಸ್ತ್ ರಿಲೇಟ್ ಆಪೇರು ನಿಕ್ಲಿಗೆ ಒಂದು ಮಾರ ಇಂಚೆನೆ ಆಪುಂಡು ಬಂತು ಅಂಚಿನ ಇತ್ತ ಆಸ್ ಅ ಡೈರೆಕ್ಟರ್ ಅದು ನಿಕುಲ ಒಂದು ಇತ್ತಂಡೆಡ್ಡೆ ಅವು ಇತ್ತಂಡೆಡ್ಡೆ ಪನ್ಪಿನಿ ಬರೇಪು ನಕ್ಲಿಗೆ ಮನಸ್ಸುಡಿ ಎಲ್ಲ ದಾದಲ್ಲ ಮನ್ಪುಲಿ ರೈಲ್ಡು ಸೀದೆಪ್ಪುಗೋ ವಿಮಾನ ತೀರ್ಥ ಜಾಪುಡ ಅವು ಮನ್ಪುಗ ಸಮುದ್ರದ ನಡು ಶಾರ್ಟ್ ದಿಕ್ಕಂದು ಬಟ್ ಎಂಚಿನ ಬರೆಂಡಲ್ಲ ಅವೇನು ಸ್ಯಾಟಿಸ್ಫೈ ಮನ್ಪೋಡ ಅಂಡ ಪ್ರೊಡ್ಯೂಸರ್ ಪ್ರಾಪರ್ ಅದು ಕಾಸು ಕೊಡ ಪ್ರೊಡ್ಯೂಸರ್ನ ಪ್ರೊಡ್ಯೂಸರ್ ಲಗಾಮ ಎಕಡೆ ಪಂಡೆ ಮಾತ್ರ ರಾಡ್ನಿ ದೇಕ್ಕದು ಉಂಟಾವೇರ ಸೊ ಆ ಕ್ರಿಯೇಟಿವ್ಸ್ ನಡುಕು ಬರ್ಪುಜರ ನಿಕುಲು ಎಂಚಿನ ಬರೆಪಾರು ಎಂಚಿನ ಮಲ್ಪುವರು ಅವನ್ ಇಂಚ ಮನ್ಪುಲೆ ಏನ್ ಅಂಚ ಮನ್ಪುಲೆ ಅವು ಇಜ್ಜಿ ಪ್ರೊಡ್ಯೂಸರ್ಡ ಇರೆಗೆ ಅವು ಒಂಜಿ ಬಾರಿ ಇಂಪಾರ್ಟೆಂಟ್ ಕ್ವಾಲಿಟಿ ಒಂಜಿ ಕ್ರಿಯೇಟಿವ್ ರೈಟರ್ಸ್ ನಕ್ಲೆಗ್ ಆವಡ್ ಅಥವಾ ಡೈರೆಕ್ಟರ್ಗೆ ಆವಡ್ ಅಥವಾ ಟೀಮ್ಗೆ ಆವಡ್ ಏಪ ಪ್ರೊಡ್ಯೂಸರ್ ಇರೆಗೆ ಕ್ರಿಯೇಟಿವ್ಸ್ ನಡುಕು ಪೊಗ್ಗರ ಅಲ್ಪ ಬಾರಿ ಉಪದ್ರ ಆಪುಂಡು ಬಟ್ ನಮ್ಮ ಪ್ರೊಡ್ಯೂಸರ್ ಒಂಜಿ ಅಂಚ ಇಜ್ಜಾರ ಆ ಕ್ರಿಯೇಟಿವ್ಸ್ ನಡುಟು ಬರ್ಪುನೆ ಇಜ್ಜಾರ
ಅವು ನಿಕ್ಲೇ ಬಿಡ್ತು ನಾವು ನಿಕ್ಲ ಡಿಪಾರ್ಟ್ಮೆಂಟ್ ಐಟ್ ನಿಕ್ಲು ಬೆಸ್ಟ್ ಉಳ್ಳರು ನಿಕ್ಲು ಮಾತ್ರ ಪೆದಲ್ನಾಗ ಯಾನೊಂಜಿ ಬರ್ಪೆ ನಿಕ್ಲೇನು ಪತ್ತೊಂಡ್ರ ಆತೆ ನಿಕ್ಲು ಮಲ್ತೊಂದು ಪೋಲೆ ಯಾನುಲ್ಲ ಗಮನಿಸೊಂದು ಅಂದಂದು ದೂರಡು ಪೂರ ತೂವೊಂದು ಉಪ್ಪೇರೆ ಬಟ್ ಉಳ್ಳೇರ ಅಲ್ಪ ಸಾಧಾರಣ ಸ್ಲೋ ಆನಾಗ ಬರ್ಪೇರು ತಾನೇ ಸ್ಲೋ ಆಯ್ನಿ ಬರ್ಪುಣಾತೆ ಅವಳು ಲೆಕ್ಚರ್ ಅಂತ ಅವಳು ಲೆಚ್ಚರ ಮುಖ ಅಂಚ ಬೂಡು ಇಡೀ ನಮ್ಮ ಊರ್ದಿವಾಯ ಪಕ್ಕಡೆ ನಮ್ಮ ತುಳುವೇರ್ನ ಒಂಜಿ ಪಾತೆರೆ ಉಂಡು ನಮ್ಮ ದಾದಂಡಲ ಒಂಜಿ ತೊಂದರೆ ಅನ್ನಾಗ ದಾದಂಡಲ ಒಂಜಿ ಸಂಕಷ್ಟದ ಪರಿಸ್ಥಿತಿ ಗಡಿ ನಮ್ಮ ದೈವ ದೇವರನ್ನು ಪುರ ಎನ್ನು ಈ ಸಿನಿಮಾ ಅಂಚ ಗಡಿ ಎನ್ನು ಪರಿಸ್ಥಿತಿ ಅಲ್ಲ ಬೈದಿತ್ತು ದೇವರೇ ಒಂದೊಂದು ಯಾವ್ದು ಬಡ ವರ್ಷದ ವಿಷಯ ಬೇಟೆ ದಾಲೇಜ್ ವರ್ಷ ಒಂಜೆ ಹೌದಾ ಪಂಡ ಬಾಕಿದ ಮಾತ ಮ್ಯಾಟರ್ ನೀರೇ ಕಂಟ್ರೋಲ್ ಮನ್ನ ಕೆಪಾಸಿಟಿ ಉಂಡು ನಂಗೆ ಆ ಅಂಚಿನ ಟೀಮ್ ಉಂಡು ನಮ್ಮಡ ಅವೆಲ್ಲ ಕಂಟ್ರೋಲ್ ಮಾಡ್ಕೊಂಡು ಎಂಚಿನ ದಾದನ್ನ ತರ್ಪುಡ ಅವ್ರಿ ಬಟ್ ನೇನ್ ದಾದ ಮಲ್ಪನು ಮಾರೆ ಪ್ರಕೃತಿ ಆಯ್ತ ನೇಚರ್ ದಿದ್ರು ನಮ್ಮ ದಾಲತ್ತತೆ ಇದೊಂದು ಸಕ್ಸಸ್ ಬರ್ಪುಂಡತೆ ಇದು ಫಸ್ಟ್ ದ ವೆಂಚರ್ ಆ ವೆಂಚರ್ ವಿನ್ ಆಪುಂಡ ಜನಕ್ಕೂ ಎಕ್ಸೆಪ್ಟ್ ಅನ್ಪೇರ ಅಂದ್ ಮಂಡಿಡುಪುಂಡು ಬಟ್ ಒಂದು ಹ್ಯೂಜ್ ಸಕ್ಸಸ್ ಕೊರ್ನಾಗ ಕೆಲವರಿಗೆ ಮೆಲ್ಲ ಒಂಜಿ ಕೋಡ್ ಇಂಚೆಲಕೊಂಡು ಯಾನ್ ಗೆಂದಿಯ ಯಾನ್ ನನ್ನ ಮಂತಿನೇ ನಂಚಿನದೆಲ್ಲ ಬೈದು ಅಯ್ಯೋ ಇಜ್ಜಿ ಬ್ರೋ ಪೋಡಿಗೆನೆ ಜಾಸ್ತಿ ಪುನು ಇತ್ತ ಹೊರಗೆ ಎಂದನ್ನು ಪಣ್ಣೊಂಡತೆ ಪೋಡಿಗೆನೆ ಹಿಡಿದು ಜಾಸ್ತಿ ಆತಿನತ್ತಂದ ಹಿಡ್ದು ನೆಕ್ಸ್ಟ್ ಮಂತಿನ ಮುಲ್ಪ ಧೋನಿ ಒಂಜಿ ಮ್ಯಾಚ್ ಸಿಕ್ಸ್ ಹಾಕಿನ ನೆಕ್ಸ್ಟ್ ಮ್ಯಾಚ್ ಡಕ್ಔಟ್ ಆದ ಪೋಪಿನ ತೂತ ಚಾನ್ಸ್ ಇಜ್ಜಿ ಇತ ಎಡ್ಡೆ ಮೂವಿ ಮಂತದ್ಲ ನಮ್ಮ ಸೋಪುನ ಚಾನ್ಸಸ್ ಉಂಡು ಬ್ರೋ ಐಟ್ ದಾಲ ಅಂದು ಇಜ್ಜಿ ಬಟ್ ದೆನ್ ಸಕ್ಸಸ್ ಉಂಡು ಖುಷಿ ಉಂಡು ಅಂಚ ಪಂಡು ಕೊಂಬು ಬರೊಂದು ಪೋಂಡ ಮುಲ್ಪ ಬದುಕೇರ ಬಿಡಿ ಖಂಡಿತ ಏಪ ಎನ್ನ ಆಂಡ್ ಯಾನ್ ಆ ಲೆವೆಲ್ ಉಲ್ಲೆ ಅಂದ್ ಒರಿಗೆ ಎನ್ನುಂಡೆ ತುಲೆ ಅವರ್ ಈ ಫೀಲ್ಡ್ ಅಟ್ ಲೀಸ್ಟ್ ನನ್ನ ಆ ಲೆವೆಲ್ಡೆ ಉಲ್ಲೆ ಅಂದ್ ಎನ್ನುಂಡೆ ನೆಕ್ಸ್ಟ್ ಲೆವೆಲ್ ದಾದ ಪಂಡ ನನ್ನ ಬಲ್ಲೆದೆ ತುನುಡೆ ಆ ಲೆವೆಲ್ಗೆ ಬತ್ತಡ ಎನ್ನ ಆಂಡ್ ಯಾನ್ ಮಲ್ತಿನ ನನ್ನ ಪಿಕ್ಚರ್ ಬಂದಡ ಎಂಚಿನ ಮಲ್ಲ ಮರ ಕುಲ್ ಬುರ್ದ ನಮ್ಮ ದಾಲೆ ಮೂರನ್ ಕೌಲ್ತು ಅನ್ನ ಇಲ್ಲೆಲ್ಲ ಒಂದು ಆತನ ಎಸ್ ಇತ್ತೆ ಆಸ್ ಅ ಡೈರೆಕ್ಟರ್ ಅದು ಒಂಜಿ ಸಿನಿಮಾ ಬಂದಾಗ ಆ ಸಿನಿಮಾದ ಪಿರವೆ ಟೈಮ್ ಕೊರ್ದ ಅವಳು ಆಫೀಸ್ ಡೇ ಇಡೀ ದಿನ ಕುಲ್ಲೊಂದು ಜೆತ್ತೊಂದು ಇಲ್ಲಗೆ ಪೋಪು ಜರ ಹಿಂಗೆ ಐಡಿ ಹೆಚ್ಚಾಯ್ತ ಸಿನಿಮಾ ಡೈರೆಕ್ಟರ್ ನಕಲ್ ನಾನು ಬಂತೀನಿ ಇಲ್ಲದಕ್ಕಲ್ನ ಈ ಸಿನಿಮಾದ ಮೇಕಿಂಗ್ ಏತು ಕಾಲ್ಸ್ ಬರೊಂದು ಪುಂಡು ಇಲ್ಲಾಗ ಬರ್ಪನೆ ಇಜ್ಜ ಫಂಕ್ಷನ್ಗೆ ಬರ್ಪನೆ ಇಜ್ಜ ದಾದ ಮಾರ ಇಡೀ ದಿನ ಪಿಕ್ಚರ್ ಬನ್ನೊಂದು ಲಂಚ ಬರೀತದ ಬಿಗಿನಿಂಗ್ ಇರುತ್ತೆ ರಾಜ್ ಸನ್ಲೈಟ್ಸ್ ದುಂಬುರ್ಲ ಅವು ಒಂದು ಇತ್ತಿನಾನೆ ಬಟ್ ದೆನ್ ಇತ್ತೆ ಅಭ್ಯಾಸ ಆಯ್ತು ನಕ್ಲೆ ಫೀಲ್ಡ್ ಅವೇ ಖುಷಿ ಕೊರೊಂದು ಎನ್ನೆಲ್ಲ ಲಂಚನೆ ಉಳ್ಳಿರಿತ್ತ ಆಗ ಅವು ಖುಷಿ ಕೊರೊಂದುಂಡು ಬಂದ ನಂಗೆ ಆತೆ ಬೋಡುಪು ನಾಯ ಖುಷಿ ಡುಪ್ಪಡು ನಾಯ ಮಲ್ತು ನೋಡ ತಿನ್ನಲ್ಲ ರಾತ್ರಿ ಒಂಜಿ ಫೋನ್ ಬರ್ಪು ನಿಂಗೆ ಇಲ್ಲಡೆ ಬರ್ಪು ಜನ ಆತೆ ಅವೊಂಜಿ ಮಾತ್ರ ಹಿಂಗೆ ಉಪ್ಪುನು ಬರ್ಪು ಜನ ಬರ್ಪೆ ಬಂಡ ಒಂಜಿ ಲಾಕ್ ಪಾಡ್ವೇರು ಬರ್ಪುಜಿ ಬಂಡ 2 ಲಾಕ್ಲ ಪಾಡು ಜೆಪ್ಪೇರು ಇಲ್ಲು ಆಫೀಸ್ ಐತೆ ನಂಗೆ ಇತ್ತ ಮೂಲೆ ಅವೇ ಉಮಿಲ್ಪುರ ಫ್ರೆಂಡ್ಸ್ ಆತ ನಮ್ಮ ಎಸ್ ನಮ್ಮ ಸಂದರ್ಶನದ ಒಂಜಿ ಕೊನೆಯ ಹಂತಡುಲ್ಲ ಈ ಒಂಜಿ ಸಂದರ್ಭಡು ಒಂಜಿ ನಿರ್ದೇಶಕ್ಕೆ ಅದು ಇರ್ನ ಒಂಜಿ ಯಶಸ್ಸು ಇರ್ನ ಸಾಧ್ಯದವಾಡು ಮಸ್ತ್ ಜನತ ಪಾಲುಪ್ಪು ಅವು ಸೋತಿನ ಪಗ ಬೆರಿತಟ್ಟಿನಂಚಿನ ಗುರುಕುಲ ದಿಪ್ಪಡು ಎಡ್ಡೆ ದೋಸ್ತಿನ ಕುಲ ದಿಪ್ಪಡು ಅತನ ನಮ್ಮ ಫ್ರೆಂಡ್ಸ್ ಫ್ಯಾಮಿಲಿ ಅತನ ಮೆಂಬರ್ಸ್ ನ ಕುಲಿತೆ ನಮ್ಮ ಅಣ್ಣ ಮೇಗಿನ ದೊಡ್ಡಪ್ಪ ಚಿಕ್ಕಮ್ಮನ ಜೋಕುಲ್ ಸಮೇತ ಆದಿಪ್ಪಡು ಅಣ್ಣ ನಿಕ್ಕ ತಾಕತೊಂಡಿ ಮನ್ಪು ಮಾರ ಬಂಪಿನ ಏರೇನ್ ಮಾತು ಎನ್ನರು ಇಷ್ಟಪಡ್ಪಾರ ಈ ಸಂದರ್ಭ ಮಸ್ತ್ ಬಿಗಿನಿಂಗ್ ಇದ್ದೆ ಉಂಡು ಬ್ರೋ ಪ್ರತಿಯೊರಿಯೆಲ್ಲ ಸಾತ್ ಕೊರೊಂದು ಒರಿಯೊರಿಯ ಕೈ ಕೊರ್ದು ಪುಗೆಲ್ಡು ಕುಲ್ಲಾದ ಮಿತ್ತು ಕೊನೆಯನಕುಲು ನನ್ನೊಡನೆ ಪುಗೆಲ್ಡು ಕುಲ್ ನನ್ನೂರೇ ಮಿತ್ರದ ದೆರ್ತಿನಕುಲೆ ಇಂಕ ಸುರುಕಾದ ಎನ್ನ ಭೋಜಂಕಲೆ ಇನ್ನನು ರಂಗಭೂಮಿಗೆ ಕಂತಿನಾರು ಭೋಜಂಕಲ್ ರಂಗಭೂಮಿದ ಒಂಜಿ ನಟನೇನು ಒಂಜಿ ನಾಟಕನ ಹಿಂಗೆ ಕಲ್ಪಾದು ಕೊರ್ನಾರು ನಟನೇನು ಕಲ್ಪಾದು ಕೊರ್ನಾನು ನಮ್ಮ ಗುರು ಮಾಸ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಅರೆಗೇಪಲ ಭಾರಿ ಅದುಲ್ಲ ಯಾನು ರಂಗ ಕಂತಿನಾರು ಭೋಜಂಕಲ್ ಅಂಚನೆ ಹಿಡಿದು ಬೊಕ್ಕ ಹಿಂಗೆ ಕಾಮಿಡಿ ಟೈಮಿಂಗ್ ಒಂಜಿ ಸಟಲ್ ಕಾಮಿಡಿ ಬಟ್ ಒಂಜಿ ಸ್ಟೇಜ್ ಒಂಜಿ ಕಾಮಿಡಿ ಪಂಚಸ್ಲೇನು ಮಲ್ಪೆರ ಆವಡ್ ಅತ್ತೊಂಜಿ ಸಟಲ್ ವೇಟ್ ಪಂಚ್ ಮಲ್ಪುನ ಆವಡ್ ನೀನ್ ಪೂರ ಕಲ್ಪಾಯನಿಕ್ ವಿಸ್ಮಯ ವಿನಾಯಕನ್ ಒಟ್ಟಿಗೆ ಸ್ಟ್ಯಾಂಡಪ್ ಕಾಮಿಡೀಸ್ ಮಲ್ತುಂತ ಯಾನ್ ಆವಡ್ ವಿನೀತ್ ಆವಡ್ ಮೈಮ್ ಶೋಸ್ಲ ರಾಮಣ್ಣನೊಟ್ಟಿಗೆ ಮೈಮ್ ಶೋಸ್ಲ ಮಂತು ಅಂತ ನಮ್ಮ ವಿನಾಯಕಣ್ಣನೊಟ್ಟಿಗೆ ವೆದ್ ಡೈಲಾಗ್ ದ ಸ್ಟ್ಯಾಂಡಪ್ ಕಾಮಿಡೀಸ್ ಆವಂತಿ ನಮ್ಮ ಎಲ್ಲೆಲ್ಲಿ ಸ್ಕಿಟ್ ಮಲ್ತು ಅಂತ ಅಲ್ಪ ಕಾಮಿಡಿ ಟೈಮಿಂಗ್ಸ್ ಲೇನ್ ಕಲ್ಪಾಯಿ ನಂಗೆ ವಿನಾಯಕನ್ ಅಲ್ಪರ್ದು ಬೊಕ್ಕ ಯಾನ್ ಮಸ್ತ್ ಫಾಲೋ ಮಲ್ತೀನಿ ಆಕ್ಟಿಂಗ್ ಫಾಲೋ ಮಲ್ತೀನಿ ಯಾನ್ ಶೋಭರಾಜ್ ಶೋಭನ್ನನೇ ಫಾಲೋ ಮಲ್ತೊಂದಿರ್ತೀನಿ ನಾನು ಆಕ್ಟಿಂಗ್ ವೈಸ್ಡ್
ಐದು ಬೊಕ್ಕ ಇಂಕ್ ಡೈರೆಕ್ಷನ್ ಕಲ್ಪಾದು ಕೊರ್ನ ಜೈನ್ ಸರ್ ಈತ ಜನ ಇಂಕ ಪುಗೆಲ್ ಕೊರ್ದು ಇಡೆ ಮುಟ್ಟ ಕಂಪ್ಲೀಟ್ ಅಕ್ಲಿಗೊಂಡು ಮಲ್ಲ ನಮಸ್ಕಾರ ಅಕುಲು ಇಜ್ಜಿನ ಯಾನು ಈ ಜಾಗಡಿಜ್ಜ ಎಸ್ 31ನೇ ತಾರೀಕು ದಾನಿ ತುಳುನಾಡು ದೊರ್ಮೆ ಐತೊಟ್ಟಿಗೆ ದುಬೈ ಅಬುದಾಬಿ ಶಾರ್ಜಾ ಕುವೈಟ್ ಇಸ್ರೇಲ್ ಎನ್ನ ಬಕರ ಪೂರ ಪರದೇಶದ ಪೂರ ರಿಲೀಸ್ ಆವೊಂದುಂಡು ದಾದ ಪನ್ಪಾರ್ ಫೈನಲಿ ಜನಕ್ಲೆಗ್ ಒಂಜಿ ಪ್ರೀತಿಡ್ ನಿರ್ದೇಶಕರ್ನ ಲೆಪ್ಪೋಲೆ ಮೇಜರ್ಲಿ ನಂಗೆ ಪಿದೈ ಪೋಯರ ಬುರ್ಚಿ ತುಳುಟೇ ನಂಗೆ ಎಡ್ಡೆ ಪಿಕ್ಚರ್ ಮಲ್ತೊಂದು ನಮ್ಮ ಭಾಷೆಡೆ ಎಡ್ಡೆ ಪಿಕ್ಚರ್ ಮಲ್ತೊಂದು ಜೀವನ ದೆಪ್ಪುಲಿ ಅಂಡ್ ಸದ್ಯಗ ಪರಿಸ್ಥಿತಿ ಇಜ್ಜಿ ಪಂಡ ರಾಜ್ ಸೌಂಡ್ ಸನ್ಲೈಟ್ ಸೇರ್ 2 ವರ್ಷ ನಮ್ಮ ಪೊಡಿ ಹಿಡ್ದ್ವಿ ಬೇತೆ ಬೇಲೆ ಮಲ್ಪಂದೆ ಬಂಜಿ ಬಾಯಿ ಕಟ್ಟಿದ್ವಿ ಐತ ನಮ್ಮ ರಿಟರ್ನ್ ಪಿದೈ ದೆಪ್ಪುನೆ ತುಲೈ ಮೂಕುಡ ಬಾಯ್ಡ ಬೈದು ಐದು ಬೊಕ್ಕ ನನಗೆ ಮುಲ್ಪ ರೋಮ ಹೋಯ್ತು ಚೋಲಿ ಬರ್ಪಿಲ್ಲ ಪರಿಸ್ಥಿತಿ ಇತ್ತಿನಕುಲು ನಂಗೆ ಪರಿಸ್ಥಿತಿ ಕೂಡ ಕನ್ನಡನೇ ಮಲ್ತುಂಡ ಓಲ್ಲ ನಂಗೆ ಮಲ್ಲ ಸ್ಕೋಪ್ ಉಂಡ ಪನ್ಪಿನ ಅಂಚಿನ ಥಾಟ್ಸ್ಲು ಪೂರ ಬರ್ಪ ಅವು ದಾಯ ಬರ್ಪಿನಿ ಪಂಡ ಮುಲ್ಪ ರಿಕವರ್ ಆವೊಂದು ಎಡ್ಡೆ ಪಿಕ್ಚರ್ ಕೊರುಂಡಲ್ಲ ಉಪ್ಪುನ ಪಾಪ್ಯುಲೇಷನ್ ಅರ್ಧ ಜನ ಬತ್ತು ತೂಪುಜರು ಕಂಪ್ಲೇಂಟ್ ಇತ್ತು ನನ್ನ ವಿಷಯ ಬೇತ ಓಲ್ಲ ನಂಗೆ ನೆಗೆಟಿವ್ ತಿಕ್ಕೊಂದಿಜ್ಜ ತಾ ನೆಗೆಟಿವ್ ಪನೊಂದಿಜ್ಜರಿ ಎಲ್ಲ ಬುಕ್ ಮೈ ಶೋಡ್ಲ ನಂಗೆ 9.8 ನಮ್ಮ ಆತು ಸಾರ ಕಮೆಂಟೆಡ್ ನಮ್ಮ ಒಂಜಿ ಕಮೆಂಟೆಡ್ ಇಯರ ಇಟ್ಸ್ ಅ ನೈಸ್ ಮೂವಿ ಎಂದು ಬರೀತೀನಿ ಆ ನೈಸ್ ಮೂವಿಗೆ ಎನ್ಮ ಪಾಯಿಂಟ್ ಅದ ಅದನ್ನು ತಿಕ್ಕದನು ರೆಸ್ಟ್ ಎವ್ರಿಥಿಂಗ್ ಇಸ್ 10 ಎಡ್ಡೆ ಪಿಕ್ಚರ್ನ ನಿಂಕುಲ್ ತೂಯಾರೆ ಬತ್ತಜಾರು ಪನ್ಪಿನ ಬೇಜಾರು ನಮ್ಮ ಇಂಡಸ್ಟ್ರಿ ಬಿಡ್ದು ಪೋಪನ ಪನ್ಪಿನ ಬೇಜಾರು ಇಂಕ್ಲೆ ಬುರ್ಚಿ ಇಂಡಸ್ಟ್ರಿ ಬಿಡ್ದು ಪೋಯಾರೆ ಮೂಲೆ ತುಳುಟೆ ನಂಗೆ ಮಲ್ಲ ಎಡ್ಡೆಡ್ಡೆ ಮೂವೀಸ್ ಮಲ್ಪೊಲಿ ಬೇತೆ ಡೈಮೆನ್ಷನ್ ದ ಸಿನಿಮಾಸ್ ಮಲ್ಪೊಲಿ ಐಕ್ ನಂಗೆ ತುಳುವೆರ್ನ ಸಾತ್ ಪೂಡು ಏನವೇ ಪಂಡೈತೆ ಖಾಲಿ ಕುಡ್ಲಡುಪ್ಪುನ ಪಾಪ್ಯುಲೇಷನ್ದ ಅರ್ಧ ಬತ್ತನಲ್ಲ ನಮಗೆ ಗೆದ್ದುವ ಅಣ್ಣ ಬರೋಂದಿಜ್ಜರು ಟೆಲಿಗ್ರಾಮ್ ಐಟ್ ನೆಟ್ ಅವು ಪೆನ್ ಡ್ರೈವ್ ಬರ್ಕೊಂಡು ನೆಟ್ ಬರ್ಕೊಂಡು ಬಂದು ಡಿಪೆಂಡ್ ಆಪಾರ ಅಂಚೆ ಡಿಪೆಂಡ್ ಆನ್ ನಮ್ಮ ಇಂಡಸ್ಟ್ರಿಲ ಗ್ರೋ ಆಪುಜಿ ಎಡ್ಡೆ ಸಿನಿಮಾ ತಿಕ್ಕುಜಿಂದ ನಿಕುಲ್ ಕಂಪ್ಲೇಂಟ್ ಮಲ್ಪುನೇಕ್ಲ ನಮ್ಮ ಮಲ್ಪಂದೆ ಕುಲ್ಲು ನೆಕ್ಲ ಸಮ ಅದು ಬೋಪು ದಾಯಿ ನಿಕುಲ್ ಮಲ್ಲ ಲೆವೆಲ್ಡ್ ಬತ್ತರ್ಡ 10 ಲಕ್ಷ ಜನ ಸಿನಿಮಾ ತೂಯರ್ಡನಿ ನಾನಲ್ಲ ಎಂಚಿನ ಲೆವೆಲ್ಡ್ ಸಿನಿಮಾ ಕೊರಲಿನ ಬಜೆಟ್ ಹೊರನೆ ರೈಸ್ ಮಲ್ತುಂಡ ನಂಕಲ್ ಎಡ್ಡೆ ಸಿನಿಮಾ ಕೊರಲಿ ನಮ್ಮ ಬೇತೆ ನಿಕ್ಕು ಪೂಡೊಂದಿಜ್ಜಿ ನಮ್ಮ ಬೇತೆ ಲ್ಯಾಂಗ್ವೇಜ್ ಪೂಡೊಂದಿಜ್ಜಿ ಸೊ ತುಳುಟೆ ನಮ್ಮ ಎಡ್ಡೆಡ್ಡೆ ಪಿಕ್ಚರ್ ಕೋರೊಂದು ನಿಕಲ್ನೊಟ್ಟಿಗೆ ಉಪ್ಪು ಗ್ರೋ ಮಲ್ಪ ಸಿನಿಮಾ ಇಂಡಸ್ಟ್ರಿನ ಗ್ರೋ ಮಲ್ಪ ನಿಕಲ್ನ ಸಾತಿತ್ತು ದಯಮಲ್ತು ಸಪೋರ್ಟ್ ಮನ್ಪಲೆ ಪಿಕ್ಚರ್ ಎಡ್ಡೆತನ 4 ಜನಟ ಪನ್ಲೆ ಎಡ್ಡೆ ಜನ ಪಿಕ್ಚರ್ ನಿಕುಲ್ ಗೆಂದಾದು ಕೊರ್ಲೇನ್ ಯಾನ್ ನಿಕಲ್ಡ ಪನ್ಪುಜಿ ಆಂಡ ಭಾಷೆದ ಮಿತ್ತದ ಮೂಕೆಗೆ ಒರಾಳ್ನ ತುಯ್ಯರೆ ಬಲೆ ಆತೆ ಒರ ತುಯ್ಯರೆ ಬಲೆ ಬೊಕ್ಕ ಜಡ್ಜ್ಮೆಂಟ್ ನಿಕಲ್ನ ಒರ ತುಯ್ಯರೆ ಬಲೆ ನಿಕುಲ್ ಆತೆ ಎಸ್ ಸುದೀರ್ಘವಾದ ಒಂಜಿ ಗಂಟೆ ಬಾತೇರಿ ಗೊತ್ತೇ ಪುಜಿದಾಗ ಬಂದಾಗ ಆತು ಕ್ವಶನ್ಸ್ ಲೇನು ಪ್ರತಿ ವಿಷ ನೆಟ್ಟಲ ಕೇಂದ್ರ ನಮ್ಮ ಡಿವೈಡ್ ಮಂತದ್ದು ಬಹುಶಃ ಈ ಸಂದರ್ಶನ ತಗೊಂಡು ಪುನಃ ಜನಕ್ಲೆಗ್ಲ ಒಂಜಿ ಐಡಿಯಾ ಬತ್ತು ನಿರ್ದೇಶಕರ್ನ ಮಂಡ್ಯಡ್ ದಾದೊಂಡು ಅರೆಗ್ ದಾದ ಮಾತ ಪನಿಯರ್ ಎತ್ತಂಡ ಬಹುಶಃ ಅವನ್ ಪೂರ ಆರ್ನಿಗ್ಲಿಗೆ ಚಾಚು ತಪ್ಪ ಅಂದೆ ಬಾರಿ ಅರ್ಥಪೂರ್ಣವಾದ ತೆರಿಪದು ಕೊಡ್ತೇರು ಪಂದೆ ಅಂಕೆ ಎನಿಸೊಂದುಂಡು ರಾಹುಲ್ ನಿರ್ದೇಶನದ 2ನೇ ಸಿನಿಮಾ ಮಲ್ಲ ಮಟ್ಟದ ನಿಕಲ್ನ ಸಾಕಾರ ಬೋರ್ಡು ಮಲ್ಲ ಮಟ್ಟಿ ಎಂಚಾಂದ ನಿಕುಲ್ ಕೇನವರ ಬಂದಂಡ ಯಾನು ಪ್ರತಿ ಸಂದರ್ಶನಡ್ಲ ಪ್ರತಿ ರಿವ್ಯೂಸ್ ದೆಪ್ಪುನಗಲ್ಲ ಪನ್ಪಿನ ಅವೇನೆ ತುಳುವೆರಡ ಸುರುತವಾರಡ್ ಸಿನಿಮಾ ತುಯ್ಯರೆ ಬಲ್ಲೆ ತುಳುತ ಪಾಪ್ಯುಲೇಷನ್ ನಿಕುಲ್ ಮಾತೆರ್ಲ ಒಂಜಿ ಸಲ ಮಲ್ಲ ಮಟ್ಟದ ಸಿನಿಮಾ ತುಯ್ಯರೆ ಬತ್ತಂಡನೆ ಒಂಜಿ ಸಲಕ್ ನಮ್ಮ ಪಿಕ್ಚರ್ ದಕುಲ್ ಪಾರ್ದಿನ ಕಾಸು 100% ರಿಕವರಿ ಆಪು ಲಾಭದ ಬೊರ್ಚಿ ಪಾರ್ದಿನ ಕಾಸು ರಿಕವರಿ ಅಂಡನೆ ಸಿನಿಮಾ ಸಕ್ಸಸ್ ಅವು ಮನ್ಪೊಡು ಬಂದಂಡ ನಮ್ಮ ಕುಲ್ ಮಾತೆರ್ಲ ಒಂಜಿ ಸಲ ಸಿನಿಮಾ ಒಂದು ಓಡು ಬೊಕ ಈ ಸಿನಿಮಾನು ಒತ್ತುದು ತೂಲೆ ಧೈರ್ಯ ಉಂಡು ಒಂದು ಪನ್ಪಿಂದ ಬಂದಾಗ ನಿಕುಲ್ ಬುಡ್ತಿನ ಪೂರ ಕಂಟೆಂಟ್ ಲೈನ್ ಯೂಟ್ಯೂಬ್ ಬಿಡ್ಬೋದು ತೂಲೆ ವೈಭವ್ ಫ್ಲಿಕ್ಸ್ ಚಾನಲ್ ಉಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಯಿಂದ ಸರ್ಚ್ ಮಂತನಲ್ಲ ಸಾಂಗ್ಸ್ ಕಂಟೆಂಟ್ ಬರ್ಬೋದು ಕಂಟೆಂಟ್ ದ ಕ್ವಾಲಿಟಿ ಮೇಕಿಂಗ್ ವಾ ರೇಂಜ್ ಉಂಡು ತೂಲೆ ನಿಕ್ಲೆಗ್ ಕೊರ್ನ ₹1 ಒವೇ ರೀತಿದ ಮೋಸ ಇಜ್ಜಂದೆ ಬಂಜಾರ ತೆಲಿಕೆ ಎಡ್ಡೆ ಕಂಟೆಂಟ್ ಎಮೋಷನಲ್ ಒಟ್ಟಿಗೆ ಏರನ್ ಪೂರ ಲೆತೊಂದು ಬೈದರ ಅಕುಲು ತುಳು ಪಿಕ್ಚರ ಯಾನ್ ಬರ್ಪುಜಿ ಪೋಮಾರೆಂದು ಮನ್ಪುನಕುಲ್ಲ ಎಡ್ಡ ಸಿನಿಮಾಗ ಸಜೆಸ್ಟ್ ಮಂತ ಮಾರ ನಿನ್ನೊಟ್ಟಿಗೆ ಬತ್ತಿನೇಕ ಈ ಸಿನಿಮಾನು ಕುಡರ ನಮಬೋದು ಒಟ್ಟಿಗೆ ತೂಕ ಅಂದು ಪನೋಡು ಆ ಒಂಜಿ ಸಕ್ಸಸ್ ಅನ್ನು ಕೊರಡು ಇರೇಗ ಬಂಡದ ಎಂಕುಲು ಶುಭಾರೈ ಥ್ಯಾಂಕ್ ಯು ಒಂದು ನಿರ್ದೇಶಕರ ನಂಚಿನ ರಾಹುಲ್ ಅಮೀನರ್ನ ಪಾತೆರಾದಿತ್ತಂಡು ಈ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋನು ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಿಕಲ್ನ ಅಭಿಪ್ರಾಯ ದಾದಿತ್ತನ ಕಮೆಂಟ್ ಬಾಕ್ಸ್ ಓಪನ್ ಉಂಡು ಕಮೆಂಟ್ಸ್ ಮಂತೊಂದು ಪೋಲೆ ಅಂಚನೆ ನಮ್ಮ ಚಾನಲ್ 1 ಲಕ್ಷ ಸಬ್ಸ್ಕ್ರೈಬರ್ ದಂಚಿಗೆ ಪೋವೊಂದುಂಡು ಆಲ್ರೆಡಿ 91,000 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆತಂಡು ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ ತುಳು ಪಿಕ್ಚರ್ ಕಂಟೆಂಟ್ ಬೊಂಬಾಟ್ ಸಿನಿಮಾ ಚಾನಲ್ ಕಂಟಿನ್ಯೂಸ್ ಅದು ಬರೋದು ಪುಣ್ಣಿಕಲ ಮಾತಿರ ಸಾಕಾರ ಉಪ್ಪಾಡು ಪನ್ನೊಂದು ನಾನು ಈ ವಿಡಿಯೋ ನಿಮಗೆ ಎಂಡ್ ಮಂತಂದುಲ್ಲೆ ನಮಸ್ಕಾರ ಥ್ಯಾಂಕ್ ಯು